ಅಂಚಿನ ಒಂಜಿ ಕೋದಂಡ ಸಿರಿ ಬೈದೆ ಅಂಚಿನ ರಾಜನ ದೇವರು ಪರಿವಾರ ದೇವರು ಅನೇಕ ವರ್ಷ ಪಾಲ್ಗೊಂಡಿದ್ದು ಅಂಚಿನ ಕುಟುಂಬದಕ್ಲೆಲ್ಲ ಆ ದೇವರು ಒಳ್ಳೆ ಗೊತ್ತಿದ್ದಾನೆ ಕ್ರಮೇಣ ಕಾಲ ಕುಡಿದು ಬಂದಾಗ ಚಿಕ್ಕನೂರು ಪಾತ್ರ ಸತ್ಯ ಆಗ್ತದೆ ಕುಟುಂಬದಕ್ಕೂ ಮಾತ್ರ ಭಾರಿ ಬಂಗಡು 7 ವರ್ಷದ ಸತತ ಪ್ರಯತ್ನ ಮಾಡ್ತಾ ಏನು ಲಕ್ಕದು ಅಂತಂದರೆ ಕಡೆಗೆ ಬ್ರಹ್ಮ ಕಲಸಗಾನಗ ಕುಟುಂಬದೊಟ್ಟಿಗೆ ಊರ್ದಕ್ಕೆಲ್ಲ ಸೇರೊಂದು ಆ ಬ್ರಹ್ಮಕಲನ ಬಾರಿ ವಿಜನ್ಮನ ಮನ್ಕೊಡುವಂಥ ಸಂಕಲ್ಪ ಆ ಬ್ರಹ್ಮ ಕಲಸೋತ್ಸವ ಸಮಿತಿದಕ್ಕಲ್ಲ ಆ ಮೂಲಕ ದಿನ ಇದು ಇನ್ನು ದೇರಕಟ್ಟೆ ಅಯ್ಯಪ್ಪ ಸ್ವಾಮಿ ಕ್ಷೇತ್ರದ್ದು ಪೂರ್ವ ಅದು ಹೊರಕಾಣಿಕೆ ಹಸಿರು ಕಾಣಿಕೆ ಒಂದು ಭವ್ಯ ಆ ಶೋಭಾಯಾತ್ರೆಯನ್ನು ಇಲ್ಲಿ ಮುಂದೆ ಬಿದ್ದಾಡೋದಲ್ಲ ಈ ಪುತ್ತೂರು ದೇವರ ಸಾರಿ ಪ್ರಾರ್ಥನೆ ದೇವರೆಲ್ಲ ಪರಿವಾರ ದೇವರೆಲ್ಲ ಬಿದ್ದಾಡಿನ ಗೊಳಗಜ್ಜೆ ನಾಗದೇವರಂಚ ಕೊರಗಜ್ಜೆಲ್ಲ ಅದು ಇಂಥ ಭವ್ಯವಾದ ಶೋಭಾಯಾತ್ರೆ ಕೊರಡು ಆ ಯಾತ್ರೆಗೆ ರಕ್ಷಣೆ ಕೊರಡು ಅಂಚಿನ ಆಡೆ ಪೂಜೆ ಎತ್ತುದಾನಿಯದ ಪಕ್ಕ ಅವರು ನಡಪಿನ ವಿಧಿವಿಧಾನ ಬ್ರಹ್ಮ ಕಲಸೋತ್ಸವದಲ್ಲಿ ಕಾರ್ಯಕ್ರಮವನ್ನು ದೇವರ ಅಯ್ಯಪ್ಪ ಸ್ವಾಮಿ ಪೂರ್ಣ ಅನುಗ್ರಹ ತಂದು ಆ ಕಾರ್ಯಕ್ರಮ ಕೊರಲಾಣಿಗೆ ಅಂಚಿನ ಕುಟುಂಬದಕ್ಕೆಲ್ಲ ಊರದಕ್ಕೆಲ್ಲ ಶ್ರೇಯಸ್ಸಾಣಿಗೆ ಅನ್ನೋ ಪಾಲ್ಗೊಳ್ತೀವಿ ಆ ಅಯ್ಯಪ್ಪ ಸ್ವಾಮಿ ಸಾಮೂಹಿಕ ಪ್ರಾರ್ಥನೆದೊಟ್ಟಿಗೆ ಚಿತ್ತನ್ನು ಪಡೆದು ಹಸಿರು ಪುಟ ಕಾಣಿಕೆಯ ಶೋಭಾಯಾತ್ರೆ ನಡೆದುಕೊಂಡು
ಹೋದ ಕಾರ್ಯಕ್ರಮವನ್ನು ಪೂರ್ವ ದೇವರಕಟ್ಟ ಅಯ್ಯಪ್ಪ ಸ್ವಾಮಿನ ಅನುಗ್ರಹ ಪಡೆದು ದೀಪ ದಾರ ಹಾಕಿ ಆ ಯಾತ್ರೆಯನ್ನು ಬಿಡಾಡೋದು ಈ ಕಾರ್ಯಕ್ರಮ ಆಚರಿಸಿ ಸಕಲ ದುಡಿತ ಪ್ರತಿಷ್ಠಾನಿಗೆ ಎಡ್ಡಾಣಿಗೆ ಅನ್ಕೊಂಡು ನಮ್ಮ ನಂಬಿಕೆ ಆರಾಧ್ಯ ದೇವರು ಅಯ್ಯಪ್ಪ ಸ್ವಾಮಿ ಪರಿವಾರ ದೇವರಿಗೆ ಜನ ಸಾಂಗತ್ಯ ಕೊರಡಂಚನೆ ಏನಿರ್ತದೆ ಐತಾರು ಮಠ ನಡಪಂಚನ ಮಾತಾ ಧಾರ್ಮಿಕ ಅಂತಹ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಬೆಳ್ಳಿಮೈಸಾಗಿ ಕುರಿದು ಶ್ರೀದೇವರನ್ನ ಕೃತಿಗೆ ಪಾತ್ರನಾದ ಮುಂದೆ ಕುಟುಂಬಸ್ಥರ ಪರವಾದಂತೆ ಮಾತಾ ಸಂಗೀತನ ಪರವಾದಂತೆ ಭಿನ್ನಾನಂತಂದಿಲ್ಲ. ಶ್ರೀ ದೈವಗಳ ಪ್ರತಿಷ್ಠೆ, ಗೃಹ ಪ್ರವೇಶ ಮತ್ತು ಧರ್ಮ ದೈವಗಳ ಹಾಗೂ ಪರಿವಾರ ದೈವಗಳ ಪ್ರತಿಷ್ಠೆ ಮತ್ತು ಬ್ರಹ್ಮಕಲಶಾಭಿಷೇಕವು ಇದರ ವಿಜೃಂಭಣೆಯಿಂದ ನಡೆಯಲಿಕ್ಕಿದೆ.
ಸ್ವಾಗತವನ್ನು ನೀಡ್ತಾ ಇದ್ದೇವೆ. ಪರಶುರಾಮನ ಕುಸ್ತಿಯ ಈ ತುಳುನಾಡಿನಲ್ಲಿ ತಂದಲ್ಲಿ ಹಾಗೆ ಈ ಒಂದು ಕುರಿಕೋದಂಡ ಬೈದಬೇಡಿನವರು ಆರಾಧನೆ ಮಾಡಿಕೊಂಡು ಬಂದಿರುವ ಈ ಕುರಿಕೋದಂಡ ವೈದ್ಯರ ಶಂಕರ ವೈದ್ಯರ ಸಾನ್ನಿಧ್ಯದ ಗುರುಸ್ಥಾನದ ಮತ್ತು ಶ್ರೀ ನಾಗಬ್ರಹ್ಮ ಉಮಾವತಿಯಿಂದ ಮೈಸೂರಿನಾಯ ಮತ್ತು ಅನ್ನಪ್ರಸಂಗದಲ್ಲಿ ಮತ್ತು ಆತ್ಮೀಯ ಭಗವದ್ಭಕ್ತರೇ, ನಿಖಲ್ನ ಈ ಒಂದು ಪುಣ್ಯದ ಮಣ್ಣಿಡು ನಡಪುಣಂಚಿನ ಈ ದೈವದ ಪ್ರತಿಷ್ಠೆ ಧರ್ಮಸಂಖ್ಯೋತ್ಸವದ ಈ ಒಂದು ಬರುವಗಂಟದ ಕಾರ್ಯವು ಈ ದೈವಗಳಿಗೆ ಕಾಣಿಕೆ ರೂಪಗಳು ಅರ್ಪಣೆ ಮಾಡಿದ ಈ ಒಂದು ಬುಧ ಕಾಣಿಕೆದ ಮೆರವಣಿಗೆ ಈ ಎಲ್ಲ ಶನಿವಾರದ ರೈತರ ನಾಲ್ಕು ಮಾಸ ಪ್ರತಿಷ್ಠೆ ಧರ್ಮಸಂಖ್ಯೋತ್ಸವದ ಅಂಗವಾಗಿ ನಡೆದ ಒಂದು ಧಾರ್ಮಿಕ
ಕುಟುಂಬದ ದೈವಲದ ಪುನಃ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಸಂಭ್ರಮ ಸರಿಸುಮಾರು 500 ವರ್ಷದ ದುಂಬುದ ಇತಿಹಾಸ ಉಪ್ಪುನಂಚಿನ ಈ ಕುಟುಂಬದ ಕಾರ್ಮಿಕದ ಪುರುಷರಾದ ವೈದ್ಯರಾದ ಈ ಪರಿಸರ ಬಾಳದ ಬೆಳಗಿನಂಚಿನ ರಡ್ಡು ದೈವಿ ಪುರುಷರನೊಟ್ಟಿಗೆ ಈ ಸಾನ್ನಿಧ್ಯದ ಪರಿವಾರ ದೈವಲಿನ ಒಟ್ಟೊಟ್ಟಿಗೆ ನಮ್ಮೊಂದು ಬತ್ತಿನಂಚಿನ ಈ ಒಂಜಿ ಇಲ್ಲಡು ಸರಿಸುಮಾರು 500 ವರ್ಷದ ದುಂಬದ ಇತಿಹಾಸನು ನೆಂಪು ಮನ್ಪುನಂಚಿನ ಒಂಜಿ ಪುರ್ಲಕಂಠದ ಪ್ರತಿಷ್ಠದ ಕೆಲಸಲಾತಂಡು ಬ್ರಹ್ಮಕಲಶ ಆ ಪ್ರತಿಷ್ಠದ ಕೆಲಸಲು ಆಯರೆಂಡು ನನ್ನ ಮೂಜಿದಿನೊಟ್ಟು ನೆತ್ತ ಒಂಜಿ ಚಿಂತನೆದ ಧಾರ್ಮಿಕ ಸಭೆಲೇಸು ಒವೇ ಸಭೆಲೇಸು ಪುರ್ಲ ಆವಡುಂದಾಂಡ ದೈವ ದೇವರನ ಅನುಗ್ರಹ ಬೋಡು ಇತ್ತ ದೇವರನ ಪ್ರಾರ್ಥನೆ ನಂಗೆ ನಡಪಾದು ಕೊರೆಯರು ಅನ್ವಿತಾ ಚೌಟಬಕ ತೃಪ್ತಿ ವೈದ್ಯನಾಥ ಗಣನಾಯಕಂ ಗಣೇಶ್ವರಂ ಗಣನಾಯಕಂ ಗಣೇಶ್ವರಂ ಗೌರೀತನಯಂ ಗಜಾನನಂ ಗೌರೀತನಯಂ ಗಜಾನನಂ ಗಣನಾಯಕಂ ಗಣೇಶ್ವರಂ ಗಣನಾಯಕಂ ಮೂಷಿಕವಾಹನ ಶ್ರೀಗಣನಾಥಂ ಪಾಶಾಂಕುಶಧರ ಬಾಲಗಜಾನನಂ ಮೂಷಿಕವಾಹನ ಶ್ರೀಗಣನಾಥಂ ಪಾಶಾಂಕುಶಧರ ಬಾಲಗಜಾನನಂ ಆನಂದತಾಂಡವ ನರ್ತನ ಗಣಪತಿ ನರ್ತನ ಗಣಪತಿ. ನಮ್ಮ ಮಾತೆಯಲ್ಲ ದಿನನಿತ್ಯ ನೆನಪು ಮಲ್ಪುನಂಚಿಂತ ಒಂಜಿ ಅಪ್ಪೆನ ಒಂಜಿ ಆ ಸ್ವರೂಪನೆಯನ್ನು ಪಂಪಿನಂಚಿಂತ ವೇದಮೂರ್ತಿ ಬ್ರಹ್ಮಶ್ರೀ ಕಮಲಾದೇವಿ ಪ್ರಸಾದ ಸ್ರಣ್ಯವೆ ಬೇರೆ ಎಂಕಲ್ ಪೋದಲ್ಲೇ ಎಂಕಲ್ನ ಲೆಪ್ಪು ಭಾರಿ ಒಂಜಿ ಮೋಕೆದ ಪಾತೆರ್ದು ಎಂಕ್ಲೇನ ಅರ್ಧ ಒಂಜಿ ಇಲ್ಲಾಡು ಭಾರಿ ಶೋಕದೊಂಜಿ ಆತಿಥ್ಯ ಕೊಡ್ದು ಖಂಡಿತವಾದ ಇಂಚಿನ ಕಾರ್ಯ ಮಗು ಬರ್ಪೆ ಬತ್ತದ ಆ ಕ್ಷೇತ್ರಕ್ಕೆ ಗೋಡಾಪಿನ ಸಲಹೆಯನ್ನು ಕೊರ್ಪೆ ಮಾರ್ಗದರ್ಶನ ಕೊರ್ಪೆ ಖಂಡಿತ ನಿಖಲು ಪೋಡೆಚ್ಚಿ ಸಂಪೂರ್ಣ ಮಾರ್ಗದರ್ಶನಕ್ಕೆ ಯಾನು ಉಲ್ಲೆ ಪಂಪಿನ ಒಂಜಿ ಅಭಯದೊಟ್ಟಿಗೆ ಇನಿ ಆರು ಪಂಡಿಲ ಕನೆ ಈ ಕ್ಷೇತ್ರಕ್ಕೆ ಬೈದರು ಈ ಬತ್ತಿನೇದಾದ ಈ ಕ್ಷೇತ್ರ ಒಂಜಿ ಭೂಮಿ ಭಾವನಾ ಅನ್ನಲ್ಲ ಯಾನು ಪಂಡ್ರೆಗೆ ಇಚ್ಛೆ ಪಡ್ಪೆ ಅಂಚೆನೆ ಅಧ್ಯಕ್ಷತೆ ಸ್ಥಾನಡು ನಮ್ಮ ಇನಿ ಸಮಾರಂಭದ ಅಧ್ಯಕ್ಷತೆನೆ ರಾಜೇಶ್ ರೈ ಕೋಟೆಕಾರ್ ಹೊತ್ತು ಉದ್ಯಮಿ ಅಂಚೆನೆ ಕೊಂಡನ ಶ್ರೀ ಪಿಲಿಚಾಮುಂಡಿ ಮುಂಡತ್ತ ಬಂಟ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರು ಮೇರ್ಲ ಹಲವು ಧಾರ್ಮಿಕ ಅವಾರ್ಡು ಕೆಲವೊಂದು ಸಂಘ ಸಂಸ್ಥೆದ ಅವಾರ್ಡು ಮಸ್ತ್ ಕೆಲವು ಕಾರ್ಯಕ್ರಮಗಳಿಗೆ ಇಂಚನೆ ತನ್ನ ಬೆರಿಸಾಯನ್ನು ಕೊಟ್ಟು ಪ್ರೋತ್ಸಾಹ ಗುರುಪಿನಂಚಿದ್ದ ವ್ಯಕ್ತಿ ಇನಿಗೆ ನಮಗೆ ನಮ್ಮ ಅಧ್ಯಕ್ಷತೆಯಿಂದ ತಂದು ಅರವಂಜಿ ಆ ಗೌರವ ಸ್ಥಾನವನ್ನು ಒಂಜಿ ಅಲಂಕರಿಸಿ ನಮ್ಮನ ಒಂಜಿ ಭಾಗ್ಯ ಪಡೆದು ಅರೆಲ್ಲ ನಮ್ಮ ಈ ಕುಟುಂಬದ ಪರವಾದ ಅಂಚೆನೆ ಗ್ರಾಮಸ್ಥನ ಪರವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚೆನೆ ಧಾರ್ಮಿಕ ಉಪನ್ಯಾಸ ಶ್ರೀಕೃಷ್ಣ ಶಿವಕೃಪಾ ಕುಂಜತ್ತೂರು ಉದ್ಯಮಿ ಧರ್ಮ ಜಾಗೃತಿ ಅಭಿಯಾನ ಬಳಗದ ಸ್ಥಾಪಕರು ಮಂಜೇಶ್ವರ ಅವತಂಡ ಮಲ್ಲಪಿನ್ಯರಾದ ನಮ್ಮ KT ಸುವರ್ಣಿಯರು ಸಾಧಾರಣ ನಮ್ಮ ಪ್ರಕಾರ ಅರಣ್ಯ ಪುತ್ರಕ್ಕೆ ಏನೇನು ನಗಲಿಜ್ಜೇರು KT ಸುವರ್ಣಿಯರು ಬಂದ ಒಂಜಿ ಸಂಘಟನೆ ಒಂಜಿ ಅರಣ್ಯ ಬಲವಾದ ಕೈ ಪನ್ವಲಿ ಆರು ಬೊಕ್ಕಿನವನು ಮತ್ತು ಒಗ್ಗೂಡು ಪಂಪಿನ ಒಂಜಿ ಅಭಿಪ್ರಾಯ ಈ ಊರುಡ್ಲ ಉಂಡು ಪರ ಊರು ಪೋಯಿನಲ್ಪಲ ಯಾರನೊಟ್ಟಿಗೆ ಕೆಲವು ಕಡೆ ಕೆಲಸ ಮಾಡ್ತೀನಿ ಎಂಗ ಅನುಭವದುಂಡು ಅಂಚನೆ ಅವೇ ಪ್ರಕಾರ ಆರು ಜಿಲ್ಲಾ ಧಾರ್ಮಿಕ ಪರಿಷತ್ತದ ಮಾಜಿ ಸದಸ್ಯರಾದಿದ್ದರು ಬಿಲ್ಲವ ವೇದಿಕೆ ಕೇಂದ್ರೀಯ ಉಪಸಮಿತಿ ಅಧ್ಯಕ್ಷರಾದಿದ್ದರು ಅಂಚಿನ ಒಂಜಿ ಗೌರವ ಅಂತ ವ್ಯಕ್ತಿ ನಮ್ಮ ವೇದಿಕೆ ಉಳ್ಳೇರು ಇನ್ನು ಮಾತ್ರ ನಂಗೆ ಹೆಮ್ಮೆಯ ಒಂದು ಸಂಗತಿ ಅರೆಗಳ ಎಂಗಳ ಕುಟುಂಬದ ಪರವಾದ ಗ್ರಾಮಸ್ಥರ ಪರವಾದ ಈ ಕ್ಷೇತ್ರ ಪರವಾದ ಯಾನು ಎದ್ಕೊಂಡ್ವೆ
ಒಂಜಿ ಶಾಲೆ ಪಾಡ್ದು ಪೂತ ಮಾಲೆ ಪಾಡ್ದು ಫಲ ಪುರ್ಪ ಕೊಡ್ದು ಭಕ್ತಿ ನಮನೋಡು ಅರೇನು ಎದ್ಕೊಂದು ಅವ್ರನ್ನ ಆಶೀರ್ವಾದನ ಪಡೆಯೋಡು ಬಣ್ಣದಕ್ಕೆ ಏನದಿಲ್ಲ ನಂಗೆ ಒವೇ ಬೇಲೆ ದುಂಡು ಪೋಡಾಣ ಅಂಚಿನ ಪೂಜ್ಯರ್ನ ಆಶೀರ್ವಾದ ಅನುಗ್ರಹ ಅಗತ್ಯ. ನಮ್ಮ ಕುಟುಂಬದ ಈ ಒಂದು ಅಭಿವೃದ್ಧಿ ಕಾರ್ಯ ನಿರಂತರ ಆವಡು ಆ ಕುಟುಂಬದ ದೈವಗಳ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಬೊಕ್ಕ ಈ ಕುಟುಂಬ ನಿರಂತರ ಅಭಿಷೇಕ ರಾಜೇಶ್ ರೈ ಕೋಟೆಕಾರ್ ಗೊತ್ತು. ಈ ಮೇರೆಗೆ ನಮ್ಮ ಸಮಿತಿದ ಪ್ರಮುಖರು ಶ್ರೀಯುತ ದಯಾನಂದ ಕೊಲ್ಯ ಈ ಮೇರೆ ಬತ್ತದ ಸ್ವಾಗತ ಗೌರವ ಕೊರಡು ಬಣ್ಣದಕ್ಕೆ ಏನಂದ್ರೆ ಶ್ರೀಯುತ ದಯಾನಂದ ಕೊಲ್ಯ ನಮ್ಮ ಲೇಸದ ಗುರ್ಕಾರ್ಮೆನ್ ವಹಿಸುన్నారు. ಕೊಂಡಾಣ ಶ್ರೀ ಪಿಲಿಚಾಮುಂಡಿ ಮುಂಡತ್ತಾಯ ಮಂಡ ದೇವಸ್ಥಾನದ ಆಡಳಿತ ಮುಕ್ತ ಸೇರಲು ಶ್ರೀಯುತ ರಾಜೇಶ್ ರೈ ಕೋಟೆಕಾರ್ ಗೊತ್ತು. ಆರು ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊಡ್ದು ಈ ಒಂದು ಕುಟುಂಬದ ಕಾರ್ಯಕ್ರಮಕ್ಕೂ ಮಾತಾಡಿತಿದ್ದ ಸಹಕಾರ ಕೊಡ್ದು ಈ ಗುರ್ಕಾರ್ಮೆನ್ ವಹಿಸಂದರೆ ಅವರಿಗೆ ಮಾತರ್ನಲ್ಲ ಪರವಾದ ಉಡಲ್ ದಿಂಜಿದಿ ಸ್ವಾಗತ. ಅಂಚನೆ ಲೇಸುಡು ಮಲ್ಲ ಬಿನ್ನರಾದ ನಮ್ಮೊಟ್ಟಿಗೆ ಒಪ್ಪುನಂಚಿನಾರು ಧಾರ್ಮಿಕ ಉಪನ್ಯಾಸ ಕೊರ್ಪುನಾರು ಧರ್ಮಜ ಸಂದೀಪ್ ಉಳ್ಳಾಲ ಬೈ ಇಮೇರು ಬತ್ತದ ಸ್ವಾಗತ ಗೌರವ ಕೊರಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ಅಂಜನೆ ದುಂಬಾಗಿ ಶ್ರೀಯುತ ಯಶೋಧರ್ ಪಜೀರ್ ಇಮೇರು ತಯಾರಾದ ಪಡು ಶ್ರೀಯುತ ಯಶೋಧರ್ ಪಜೀರ್ ದುಂಬಾಗೆ ತಯಾರಾದ ಪಡು ಶ್ರೀಯುತ ಕೃಷ್ಣ ಶಿವಕೃಪಾ ಕುಂಜತ್ತೂರು ನಿರರ್ಗಳ ಗಂಟೆಗಟ್ಟಲೆ ಪಾತ್ರನಂಚಿನ ಒಂಜಿ ಎಡ್ಡೆ ವಾಗ್ಮಿ ಧಾರ್ಮಿಕವಾದ ಸಂದೇಶ ಕೊರ್ಪುನಂಚಿನ ಒಂಜಿ ತಾಕತ್ತೆತ್ತಿನಾರು 50 ಹೆಚ್ಚ ಇಂಚಿತ್ತಿನ ಕ್ಷೇತ್ರಗಳನ್ನು ಪುನರುತ್ಥಾನ ಮಂದದು ಬ್ರಹ್ಮಕಲಶ ಮಂದಿನಂಚಿನ ಆ ಒಂಜಿ ಕೀರ್ತಿಲ ಅರೆಗೊಂಡು ಅರೆಗೆ ಬಿಲ್ಲವ ವೇದಿಕೆದ ಕೇಂದ್ರೀಯ ಸಮಿತಿದ ಅಧ್ಯಕ್ಷರಾದ ಧಾರ್ಮಿಕ ಕ್ಷೇತ್ರಗಳಿಗೆ ಸಾಮಾಜಿಕವಾದ ನಿರಂತರ ಕೊಡುಗೆಯನ್ನು ಸಹಾಯ ಕೊರ್ಪುನಾರು ಮಲ್ಲ ಬಿನ್ನರಾದೇನಿ ನಮ್ಮೊಟ್ಟಿಗೆ ಲೇಸಡಿ ಈ ಒಂದು ಕುಟುಂಬದ ಕಾರ್ಯಕ್ರಮಗಳ ಸಹಕಾರ ಕೊಡ್ತಾರೆ. ಅವರಿಗೆ ಮಾತನಾಡಲ ಪರವಾದ ಗುಡಗಿ ಸ್ವಾಗತ. ಶಿರಡಿ ಸಾಯಿಬಾಬಾ ಮಂದಿರ ಕೋಟೆಕಾರ್ ಮಾಡೂರ್ದ ಅಯ್ಯಪ್ಪ ಮಂದಿರ ಇಂಚಿತ್ತಿನ ಅವೇತೋ ಮಂದಿರಗಳನ್ನು ಮುತಾಲಿಕೆಡುಂತದ್ದು ಕಟ್ಟಾಯಿನಾರು ಐಕೆ ಸಹಾಯ ಕೊರನಾರು ಶ್ರೀಯುತ KP ಸುರೇಶ್ ಧಾರ್ಮಿಕವಾದ ಓಲ್ ಬೇಲ ಪುಂಡಲ ಅರ್ನೊಂಜಿ ಕೊಡುಗೆ ಉಂಡೆ ಅವರಿಗೆ ಮಾತಿರಲ್ಲ ಪರವಾದ ಉಡಲ್ ನಿಜಿ ಸ್ವಾಗತ. ಸೊಲ್ಮೇಲು ಶ್ರೀಯುತ ಕಿರಣ್ ನೋಡಿ ಅಂಚನೆ ಚಂದ್ರಹಾಸ್ ಅಡ್ಡೆ ಅಂತ ಆರ್ಲ ನಮ್ಮಾರೆ ಕ್ರೈಸ್ತರಾದ 38 ವರ್ಷ ರೋಟರಿ ಕ್ಲಬ್ ಮಂಗಳೂರು ಸೆಂಟ್ರಲ್ದ ಅಧ್ಯಕ್ಷರು ಉಳ್ಳಾಲವರ ಪಟ್ಟಣ ಸಂಘದ ಮಾಜಿ ಅಧ್ಯಕ್ಷರು ಇಂಚ ಅವೇತೋ ಸಂಘ ಸಂಸ್ಥೆಗಳಿಗೆ ನಿರಂತರ ಸಂಪರ್ಕ ಸೇವೆಯನ್ನು ಸಂದಾಯಿನಾರು ಅವರಿಗೆ ನಮ್ಮ ಉಡಲ್ ನಿಂದಿದೆ ಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗೆ ಸಿರಿ ಕೋದಂಡ ಬೈದ್ಯರ ಬೀಡು ಕುಟುಂಬ ಟ್ರಸ್ಟ್ ನಾರಾಯಣ ಕನೀರ್ ತೋಟ ಅರೆಗಳ ನಮ್ಮರೆ ಅಣ್ಣಲ ನಮ್ಮ ಲೇಸಗತ್ತಿಗೆದ ಸಂಪ್ರದಾಯದ ಪ್ರಕಾರ ಅವರನ್ನು ಸ್ವಾಗತ ಮಂತೊಂದು ಅರೆಗೆ ಶ್ರೀಯುತ ಸಂತೋಷ್ ಮರೋಳಿ ಈ ಮೇರೆ ಬತ್ತದ ಸ್ವಾಗತ ಗೌರವ ಕೊರಡು. ಸಂತೋಷ್ ಮರೋಳಿ ಇಜ್ಜರಿಂದ ಶ್ರೀಯುತ ಮಾಧವ ಆರಿಕಾಡಿ ವೈದ್ಯನಾಥ ನಗರ ಸಂತೋಷ್ ಮರೋಳಿ ಒಳ್ಳೆಯರು ನಮ್ಮ ಸಿರಿ ಕೋದಂಡ ವೈದ್ಯರ ಬೀಡು ಕುಟುಂಬ ಟ್ರಸ್ಟ್ನ ಅಧ್ಯಕ್ಷರಾದ ಈ ಒಂಜಿ ಕೊರ್ಲಕಂಠದ ಧರ್ಮ ಚಾವಡಿ ದೇವಸ್ಥಾನದ ಪುನರ್ ಪ್ರತಿಷ್ಠೆಗೆ ತನ್ನ ನಿಷ್ಠದ ಸೇವೆ ಸಂದಾಯಿನಾರು ಕುಟುಂಬದ ಅವೊಂಜಿ ಮುತಾಲಿಕೆಡುಂತದ ಕುಟುಂಬದಲ್ಲಿ ಒಟ್ಟು ಮಂತಿನಾರು ಶ್ರೀಯುತ ನಾರಾಯಣ ಕನೀರ್ ತೋಟ ಅವರಿಗೆ ಸ್ವಾಗತ. ಅಂಚನೆ ಮುತಾಲಿಕೆಡುಂತದು ಸೇವೆ ಸಂದಾಯಿನಾರು ತನ್ನ ನಿಷ್ಠದ ಸೇವೆಡು ಈ ಒಂಜಿ ಪೊರ್ಲಕಂಠದ ಇಲ್ಲದ ಧರ್ಮ ಚಾವಡಿ ಇದು ಪೊರ್ಲುಡು ಕರೆದಿರ್ತಂತಾರೆ ಸಗಾಯ ಕೊರ್ನೇಟು ಶ್ರೀಯುತ ಬಿ ಸುಂದರ ಪಾದಮನೆ ಆರ್ಲ ನಮ್ಮರಾದೊಲ್ಲೇರು ಅರೆಗಳ ಪೊರ್ಲಕಂಠದ ಈ ಒಂಜಿ ಲೇಸಗಟ್ಟಿಗೆಡು ಉಡಲಿದ್ದೀವಿ ಸ್ವಾಗತ. ಅಂಚನೆ ಈ ಕಾರ್ಯಕ್ರಮ ಇದು ಪೊರ್ಲವಾಡನಾಡನೆ ಕೊಂಚ ಮಾರ್ಗದರ್ಶನ ಕೊರ್ನಾರು ನಮ್ಮ ಕೈತಲ್ದ ಶ್ರೀ ಅಯ್ಯಪ್ಪ ದೇವಸ್ಥಾನದ ಗುರುಸ್ವಾಮಿಲು ಶ್ರೀಯುತ ವಿಶ್ವನಾಥ ಕಾಯರ್ ಬಳಿಕೆ ಅರೆಲ್ಲ ಮಾತನಾಡಲ ಪರವಾದ ಶ್ರೀಯುತ ರಂಜಿತ್ ಎಯ್ಯಾಡಿ ಈ ಮೇರೆ ಬತ್ತದ ಸ್ವಾಗತ ಕೊರಡು ಅನ್ನೋದಕ್ಕೆ ಏನೊಂದಿಲ್ಲ ಶ್ರೀಯುತ ರಂಜಿತ್ ಎಯ್ಯಾಡಿ ಶ್ರೀಯುತ ವಿಶ್ವನಾಥ್ ಕಾಯರ್ ಬಳಿಕೆ ಸರಿಸುಮಾರು ಹಂತು ಇಲ್ಲಿ ಕೂಡ 40 ವರ್ಷ ಹೆಚ್ಚಾಂಡು ಗುರುಸ್ವಾಮಿ ಆದ ಕೈತಲ್ದ ಅಯ್ಯಪ್ಪ ದೇವಸ್ಥಾನದ ಸೇವೆ ಸಂದ ಒಂದು 45 ವರ್ಷದ ಆ ಒಂದು ಗುರುಸ್ವಾಮಿ ಆದ ಸೇವೆ ಸಂದ ಒಂದು ಅಯ್ಯಪ್ಪನ ಯಾತ್ರೆ ಮಂತ್ರಗಳಿಗೆ ಮಾರ್ಗದರ್ಶನ ಕೊರೊಂದು ಧಾರ್ಮಿಕವಾದ ಮಾತ ರೀತಿಯ ಧರ್ಮ ಆ ಒಂದು ಮಾರ್ಗದರ್ಶನ ಕೊರೊಂದು ಇಂಚಿತ್ತಿನ ಕ್ಷೇತ್ರಗಳಿಗೆ ತನ್ನ ಮಾರ್ಗದರ್ಶನ ಕೊರಪಿನಾರು ಅರೆಗಳ ಸ್ವಾಗತ ಗೌರವ ಸೋಲ್ಮೇಲು ಶ್ರೀಯುತ ರಂಜಿತ್ ಅಯ್ಯಾಡಿ. ಅಂಚನೆ ಈ ಒಂಜಿ ಕುಟುಂಬದ ಟ್ರಸ್ಟ್ದ ಉಪಾಧ್ಯಕ್ಷರು ಶ್ರೀಮತಿ ಚಂದ್ರಾವತಿ ಮರೋಡಿ ಈ ಮೇರೆಲ್ಲ ಮಾತಾಡಲ ಪರವಾದ ಸ್ವಾಗತ ಮಂತೊಂದು ಈ ಮೇರೆಗೆ ನಮ್ಮ ಟ್ರಸ್ಟ್ದ ಕೋಶಾಧಿಕಾರಿ ಶ್ರೀಮತಿ ಲತಾ ಈ ಮೇರೆ ಬತ್ತದ ಸ್ವಾಗತ ಗೌರವ ಕೊರಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಟ್ರಸ್ಟ್ದ ಕೋಶಾಧಿಕಾರಿ ಶ್ರೀಮತಿ ಲತಾ. ಸಿರಿ ಕೋದಂಡ ಬೈದ್ಯರ ಬೀಡು ಕುಟುಂಬ ಟ್ರಸ್ಟ್ ರಿಜಿಸ್ಟರ್ಡ್
ನೆತ್ತ ಉಪಾಧ್ಯಕ್ಷರಾದ ಈ ಒಂದು ಧರ್ಮ ಚಾವಡಿ ಧರ್ಮ ದೈವಲದ ಪರ್ಲಕಂಠದ ಈ ನಿಲ ಸಾನ್ನಿಧ್ಯ ಇದು ಪೊರ್ಲಾವಡನಾಡ ಉಪಾಧ್ಯಕ್ಷರಾದ ಬೆರಿ ಸಗಾಯ ಒಂತದು ಸಗಾಯ ಮಂತಿನಾರು ಶ್ರೀಮತಿ ಚಂದ್ರವತಿ ಮರಳಿ ಇಮರಿಗೆ ಶ್ರೀಮತಿ ಲತಾ ಇಮರ ಬತ್ತದ ಶಾಲಕು ಪಾಡ್ದು ಬಚ್ಚಿನ ಬಜ್ಜೆ ಕೊಡ್ದು ನಮ್ಮ ತುಳುನಾಡದ ಸಂಪ್ರದಾಯದ ಪ್ರಕಾರ ಎದುಕೊಂದು ಅವರಿಗೆ ಸ್ವಾಗತ ಗೌರವ ಕೊರಡು ಬಣ್ಣದ ಕೇಳೋದಿಲ್ಲ. ಅಂಚನೆ ಈ ಕ್ಷೇತ್ರ ಉಪಸ್ಥಿತಿ ಕೇವಲ ಕೆಲವು ಜನ ಮಾತ್ರ ಆಡ ಕ್ಷೇತ್ರಕ್ಕೂ ಸಹಾಯ ಮಂತಿನಗಳು ಈ ನೆಟ್ಟು ಮಸ್ತ್ ಜನ ಒಳ್ಳೆ ರೈಟ್ ವೇದಿಕೆ ಎದುರು ನಿಕ್ಕಲು ತಿನ್ನಗಳು ಪೂರ ಒಂಜಿ ರೀತಿಯ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಕೊಡುಗೆ ಕೊರನಗಳು ಸಹಾಯ ಮಂತಿನಗಳು. ಈ ಒಂಜಿ ಜಾಗ ಬಾರಿ ಪುರಾತನಡು ಸಾಧಾರಣ ಒಂಜಿ 400-500 ವರ್ಷಗೂ ದುಂಬೆ ಈ ಮನೆ ವೈದ್ಯ ಕುಟುಂಬ ಮರ್ದು ಕೊರ್ಪುನ ಒಂಜಿ ಮನೆತನ ಅಂಚನೆ ಕೃಷಿ ಮುಖ್ಯ ಕಸಬಾದ ಇತ್ತಿನ ಈ ಜಾಗಡ್ ಈ ಇಲ್ಲಡೆ ಸಂಬಂಧವಾದ ಸಾಧಾರಣ 80-90 ಎಕರೆ ಪ್ರದೇಶನು ಈ ಮನೆತನಡು ಇತ್ತಂಡು. ಈ ಮನೆತನ ಬಿಲ್ಲವೆರದ ಒಂಜಿ ಬರಿ ಪನ್ಪೇರು ಐಟ್ ಕರ್ಕೇರ ಪನ್ಪಿನ ಒಂಜಿ ಕುಟುಂಬ ದುಂಬುಡೆ ಇಂದು ಒಂಜಿ ಮರ್ದು ಕೊರ್ಪುನಂಚಿನ ಊರುಡು ಸೀಕ್ ಬತ್ತಂಡ ಮರ್ದು ಕೊರ್ಪುನಂಚಿನ ಕುಟುಂಬ ಅಪಗ ಕೆಲವರಿಗೆ ಏನೇರೆ ಈ 400 ವರ್ಷಗೂ ದುಂಬುದ ವಿಷಯ ಹಿರಿಗೆಂಚ ಗೊತ್ತು ಒಂದು ಐಕೆ ಕಾರಣ ಉಂಡು ಎಂಕಲ್ನ ಹಿರಿಯಕಲು ಪನ್ಪುನ ಕಥೆಂದು ಪಂಡೊಂದಿತ್ತನ ಕೇಂದ್ರ ಅಂಚೆನೆ ಐಕಿದ ಸರಿಯಾದ ಐತ ಕುರುಹುಲು ಮೂಲು ತೋಜಂದಿತ್ತಂಡು ಮೂಜನದಾದ ಎಂಕಲು ಮೂಲು ಅಷ್ಟಮಂಗಳ ಪ್ರಶ್ನೆ ದಿನಾಗ ಐತ ಸತ್ಯ ಎಂಕಲಿಗೆ ಗೊತ್ತಾಂಡು. ಈ ಮರ್ದು ಕೊರ್ಪುನ ಈ ಕುಟುಂಬಡು ಬಾರಿ ಸುರುತ ವ್ಯಕ್ತಿಯೇ ಕೋದಂಡ ಸಿರಿ ಬೈದೇರು ಬೇರೆ ಹುಟ್ಟುಡು ಸೂದ್ರೆ ಅಂಡಲ ಅರ್ನ ನಿಯಮಡು ಆರು ಪ್ರಾಣಿಯರ ಲೆಕ್ಕ ಮಧುಮಾಂಸ ಇಜ್ಜಂದೆ ಆರು ಅಂಚನೆ ಒಂಜಿ ಸನ್ಯಾಸಿ ಲೆಕ್ಕ ಒಂಜಿ ಮುಲ್ತದ ಆರು ಮುಲ್ತ ನಮ್ಮ ಕದ್ರಿ ನಾಥ ಪಂಥ ಪನ್ನಗ ಜೋಗಿ ಅಕಲ್ಡ ಮಂತ್ರ ದೀಕ್ಷೆ ತಂತು ಆರು ಬಾರಿ ಉದಾರ್ಗ ಪೋಪೇರು ಅಂಚನೆ ಆರು ಊರು ಮರ್ದು ಕೊರೊಂದು ಈ ಊರದ ಹೆಚ್ಚಿನ ನ್ಯಾಯಾಲಯನ ತೀರ್ಮಾನ ಮಲ್ತೊಂದು ಮೂಲು ಈ ಜಾಗಡು ಬಾರಿ ಪುದರ್ದಿ ತಂದು ನಾರು ಪಂಡದು ಹಿರಿಯಕಲು ಪನೊಂದಿತ್ತೇರು ಆರು ಇನಿ ಎಂಕ್ಲೆಗೆ ಆರು ಗುರುವಾದ ತೋಜಿದು ಬೈದೇರು ಆರು ಈ ಜಾಗಡು ಈ ದೈವಲೆನ ಪ್ರತಿಷ್ಠೆ ಮಲ್ತದು ನಮ್ಮೊಂದು ಆರು ಬಾರಿ ಪುದರ್ ಪಡಿತೇರು ಅಂಚನೆ ಆರು ಕೆಲವು ಶರ್ತಲೆಡು ಗೆಂದಿದ್ದು ದುಂಬುದ ರಾಜೇರ್ ನಕಲ್ನ ಕಾಲುಡು ಆರು ಮೂಲು ಸಾಧಾರಣ ಹೆಚ್ಚಿನ ಜಾಗನ ಆರು ಉಂಬಳಿ ಪಡೆ ಹೊಂದೇರು 5 ಬೊಕ್ಕ ಐಟ್ ಪುದರ್ ರಡ್ನೆ ಎಂದೇಟು ತಂಕರ ವೈದ್ಯ ಬಂಡದು ಪುದರ್ಕೆ ಎಂದಿತ್ತೇರು ಆರೆಲ್ಲ ರಡ್ನೆ ಗುರು ಬಂಡದು ಎಂಕಲು ಸ್ವೀಕಾರ ಮಲ್ತದ ಅರ್ನ ಕಾಲಡು ಕೊಂಡಾನಡು ಅರ್ನ ಇನಿಗೆಲ್ಲ ಲೆಪ್ಪುಂಡು ಆರು ಕೊಂಡಾನಡು ಕೆಲವು ಸೇವೆಯನ್ನು ಮಲ್ತೊಂದಿತ್ತೇರು ದಾದ ಪಂಡಂಡ ಒಂಜಿ 7ನೇ ನವರಾತ್ರಿದ ಟೈಮಡು 7ನೇ ಪೂಜೆ ಬೊಕ್ಕ ಗಂಧ ಪ್ರಸಾದದ ಒಂಜಿ ಉಸ್ತುವಾರಿ ಅಂಚನೆ ದೊಂಪದ ಅವು ಇನಿಗಲ ಈ ಕುಟುಂಬ 5 ಬೊಕ್ಕ ದೂರ ಆಂಡಲ್ಲ ಐನೆ ಎಂಕುಲು ಇನಿಲ ನಡಪ ಒಂದು ಬೈದ ಎಂಕುಲು ನೆಟ್ಟು ಮಕ್ಕಳ ಕಟ್ಟಡು ಬೈದ ಪನ್ನಗ ಈ ಮನೆತನದ ಒಂಜಿ ಯಜಮಾನಿಯನ ಮಗೆ ಅದು ಎನ್ನ ಅಜ್ಜರಿತ್ತೇರು
ಅಂಚ ಆ ಮೂಲ ಕುಟುಂಬ ಸಾಧಾರಣ 80-90 ವರ್ಷಗೂ ದುಂಬು ಈ ಜಾಗಲೇನು ಪೂರ ಪರಾಧೀನ ಜಾಗಲು ಪೂರ ಪರಾಧೀನ ಅಂದರೆ ಅವು ಈ ಮೂಲ ವಾಸುದೋಷನ ಅಥವಾ ಬೇತೆ ಎಂಚಿನೇ ಅದುಪ್ಪು ಆಂಡ ಹೊರಗು ಈ ಅಡಿಸ್ಥಳಲ್ಲ ಅಕಲು ಅಡವು ಪಾಡ್ದು ಈ ಪ್ರದೇಶನೇ ಬಿಡ್ದು ದೂರ ಆತೇರು ಆಂಡ ಈ 7ನೇ ಪೂಜೆ ಎಂಕಲ್ನೆಲ್ಲ ಕೈ ತತ್ತದು ಬೇತೆ ಕಳ್ದೆತ್ತಂಡು ಆ 7ನೇ ಪೂಜೆದ ಕೊಂಡಾನೋಡು ಎಂಕಳನೆ ನಿಕ್ಕುಲೆ ಐನು ವಯಸ್ಸಲ್ಲೇ ಬಂಡೇರು ಅಪ್ಪಗೆ ಯಾನ್ ಬಂಡೆ ಅವು ಹೊರ ಕೈ ತತ್ತಿನ ನನಾವು ಎಂಕುಲು ಸಂದವಾಡುಂದಾಂಡ ಈ ಜಾಗ ಕೂಡ ಅಭಿವೃದ್ಧಿ ಆದ ಜೀರ್ಣೋದ್ಧಾರ ಆದ ಅವು ಬ್ರಹ್ಮಕಲಶ ಬಂದೆ ಎಂಕುಲು ಯಾನ್ ಐನು ವಯಸ್ಸರೆ ತಯಾರಿಜ್ಜಿ ಆ ಕುಟುಂಬ ಕೂಡ ಮಿತ್ತು ಬರಡು 5 ಬೊಕ್ಕ ಎಂಕುಲು ರಡ್ಡು ಪಾರ್ಟಿರ್ದು ವರಿ ಎಂಕುಲಡಿಗೆ ಬರ್ಪ ಪಂಡದು ಇನಿ ಈ ಕುಟುಂಬನು ಒಟ್ಟು ಮಲ್ತದು ಈ ಸ್ಥಿತಿಗೆ ಬೈದಂಡು ನಿಕಲು ಮಾತ ತೂವೊಂದುಲ್ಲಾರು ಲೆಕ್ಕ ಈ ಬ್ರಹ್ಮಕಲ ಜೀರ್ಣೋದ್ಧಾರಕ್ಕೂ ತುಂಬು ಈ ಪ್ರದೇಶ ಬೊಕ್ಕ ಮಿತ್ತದ ಸುತ್ತಮುತ್ತಲು ಕಾಡು ದಿಂಜಿದು ಯಾನೆ ಎಲ್ಲಿಯಪ್ಪನಗ ಮೂಲು ದುವೆ ಕ್ಷೇತ್ರಡು ಪಿಲಿ ಬತ್ತದು ಕತ್ತಲನಗ ಕೊರೆತೊಂದು ಇಡೀ ಮುಲ್ಪ ಇಲ್ಲುಲ್ದಲ್ಲ ಜಾಂಡು ಖಾಲಿ ಕಾಡು ಪ್ರಾಣಿಲ್ಲನೆ ಬಂಜಿಂದು ಮೂಲು ಕೊರೆತೊಂದಿತ್ತಂಡು ತನಗ ಆ ಪಿಲಿಚಾಮಂಡಿ ದೈವಲ ಮೂಲು ಉಂಡು ತದನಂತರ ಇತ್ತ ಆನೆ ಅಕುಲು ವೈದ್ಯರು ಅಥವಾ ಮರ್ದು ಕೊರ್ಪುನ ಕುಟುಂಬ ಎಂಚ ಇತ್ತಂಡು ಅಂಚೆನೆ ಇನಿ ಸುತ್ತಮುತ್ತ ಆಸ್ಪತ್ರೆನೇ ದಿಂಜಿದುಂಡು ಇನಿಲ ಊರುಗು ಮರ್ದು ಕೊರ್ಪನೇ ಒಂಜಿ ಪ್ರದೇಶ ಆದುಂಡು ಅವತ್ತಂದೆ ಈ ಗುರುನ ನಮ್ಮ ವರ್ಣನೆಯನ್ನು ಮಲ್ತಂದು ಪಂಡ ಈ ಸಮಯ ಯಾವಂದು ಇಂದುವೆ ಕೈತಲು ಒಂಜಿ ಶಿವಾಲಯ ಸಾಧಾರಣ ಒಂಜರ ಕಿಲೋಮೀಟರ್ ದೂರೋಡು ಇಂದುವೆ ಬೈಲುದ ತರೆಟ್ ಒಂಜಿ ಶಿವಾಲಯ ಇತ್ತಂಡು ರಾಜರ್ನ ಕಾಲದ ದುಂಬುಗು ಅವೇ ಶಿವಾಲಯ ಈ ಗ್ರಾಮದೇವರಾದಿತ್ತನಿಗೆ ಅಪ್ಪಗ ಅಡೆಗಿಲ್ಲ ಇಡೆಗಿಲ್ಲ ಏರು ಈ ಕೋದಂಡ ಬೈದಿರಗಿಲ್ಲ ಬೇರೆ ಬಾರಿ ಅಡೆಗೆ ಇಂಚಿನ ಸಂಬಂಧ ಇತ್ತಂಡು ಅವಳು 6 ಇಂಚಿನ ಒಂಜಿ ಪಂತ ಆದ 6 ಅಲ್ತರ್ದು ರಡ್ಡು ಕಲ್ಲನ್ನು ಇಡೆಗೆ ದಕ್ಕಿಯರಿಗೆ ಪನಗ ಒಂಜಿ ದುಂಬು ಈ ಆನೆಗೆ ತಿಂಡಿ ದೀಪಂದ ಒಂಜಿ ಕಲ್ಲ ಮರ ಎಂದಿತ್ತನಿಗೆ ಆ ಮರಯಿನ ಅಲ್ಪ ಆಯ್ಕಿದ್ದಾಲ ಒಂಜಿ 15 ಜನ ಸೇರ್ಂಡಲ ಐನು ದೆರ್ಪೆರ ಒಂದನಂಚಿನ ಒಂಜಿ ಸೊತ್ತು ಐನು ಉಳ್ಳಾಳಗು ಕೊಂದು ಬಂದು ಪಂಡದು ಅವಳು ಪ್ರಯತ್ನ ನಡತಂತಂದು ಅಪ್ಪ ಗಂಭೀರ ಪನ್ಪೇರಿಗೆ ಯಾನು ಕೊಂದು ಬೋಪೆ ಐನು ಎನ್ನ ತರೆಕ್ ದೀಲಿ ನಿಕಲು ಪಂಡದು ಅಪ್ಪ ಮಾತೆರಗಲ ಆಶ್ಚರ್ಯ ಪಂಡು ಆವು ತೂಕ ಅಪ್ಪಗ ಈ ಇಂದೇನು ಯಾನಿಂದೇನು ಕೊಂದೋದು ಅಡಿ ಎತ್ತಂದಂಡ ಎಂಕ್ ನೆಟ್ಟು ಕೊಟ್ಟಿಗೆಲ್ಲ ಪಾಯಸಲ ಕೊರಡು ಅಂತ ಸೈ ಕೊರ್ಕ ಪಂಡದು ಪಂಡೇರು ಅಂಚಂ ಬೇರೆಗೆ ತರಕ ದೀಯರು ಬೇರೆ ಪತ್ತೊಂದು ಪೋಯರು ಅಲ್ತು ಬತ್ತದು ಯಾನ್ ಅಪಗನೆ ಯಾರು ಕೇಂದ್ರಿಗೆ ಈ ಯಾನಿಂದ ಈ ಕಾರ್ಯನ ಮಲ್ತಂಡ ನಿಕ್ಕಲು ಎಂಕ್ ದಾದ ಕೊರ್ಪಾರ ಅಂದೆ ಅಪ್ಪ ನಿಕ್ಕ ದಾದ ಬೋಡು ಒಂದು ಅಪ್ಪಗೆ ಯಾನು ಒಂಜಿ ರಡ್ಡು ಕಲ್ಲು ದಕ್ಕುವೆ ಆ ಕಲ್ಲು ದಾತ ಅವು ಓಡೆ ಪೂರ್ರು ಅಡೆಮುಟ್ಟದ ಭೂಮಿ ಎಂಕ್ ಉಮ್ಮಳಿ ಕೊರಡು ಒಂದು ಕೇಂದ್ರಿಗೆ ಅಂಚನೆ ಈ ರಡ್ಡು ಕಲ್ಲುನು ದಕ್ಕದು 1 ಕಿಲೋಮೀಟರ್ ದಕ್ಕನ ಕಲ್ಲು ಎನ್ನ ತೋಟದ ಬರಿಟುಂಡು ಅಪಗ ಯಾನು ಮೂಲು ಪ್ರಶ್ನೆ ಕೇಂಡೆ ಈ ಒಂಜಿ ಮನುಷ್ಯ ಆತ್ಮಲ್ಲ ಕಲ್ಲುನು 1 ಕಿಲೋಮೀಟರ್ ದಕ್ಕುನ ಇಂದೇನು ಏರ್ಲ ನಮ್ಮನ ವಿಷಯನ ಅಂದೆ ಅಪಗ ಪ್ರಶ್ನೆದಾರ ಬಂಡೇರು ಅವು 6 ದಕ್ಕಂಡಲ ಐನು ಕೊಂದು ಬೈದು ನಕಲು 6
ಗೊತ್ತಿಜ್ಜಂಡು ಹಿರಿಯ ಕಲೆಗಳ ಗೊತ್ತಿದ್ದ ಅಕಲ್ ಪನ್ಪುನಲ್ಲಿ ಅನ್ಕೇಂದಿಜಿ ಅಪ್ಪ ದಪ್ಪನಗ ಬರೋರ ಆ ಕಲ್ಲಿಗೆ ಕೊಟ್ಟುಡ ಹಾಕದನ್ನ ಐಟ್ ಕಲೆ ಕೂಡ ಇನಿಗಳ ಉಂಡು ಅಂಚಾದೆ ಆ ಅಪ್ಪಗ ಅವು ಎಂಚ ಬತ್ತನ ಅಂದ್ಕೊಂಡೆ ಅಪಗಾರ ಮಂತಿರ್ತದ ಬಿಡಿಯರು ಆ ಸತ್ಯಲ್ನ ಶಕ್ತಿಡು ಅವು ಕೊಂಗೊತ್ತದು ರಾಕೆಟ್ ಬೈದಲೆಕ್ಕ ಬೈದನ ಅಂದು ಅಂಚ ದುಂಬುದ ಈ ಹಿನ್ನೆಲೆಯನ್ನು ಪನೊಡೊಂದಂಡ ಐಕ್ ಮಸ್ತ್ ಕೆಲವು ಆಧಾರಗಳು ಕೂಡ ಹಾಕೊಂಡು ಇಜ್ರೈಲ್ ಮನುಷ್ಯರ್ಲ ನಂಬುಜೇರು ಅರ್ನ ಕತೆ ಬೇತಲ ಮಸ್ತುಂಡು ಆರು ಎಂಚಿನ ಮರ್ದು ಕೊರಿಯರ್ಡಲ್ಲ ಆ ಸೀಕ್ ಗುಣ ಹೊಂದಿತ್ತನಿಗೆ ಕೆಲವು ಸರ್ತಿ ಆರು ಒಂಜಿ ಸರ್ತಿ ಅರೇನೆ ಅರ್ನ ಇಂದು ಈ ಪುದರ್ ತಡೆರ್ತೀರ ನಂಜಿಡು ಒಂಜಿ ತಿಗಡಿಗಲ್ಲಿ ತಂದ್ಬೋದು ಈ ಕರ್ಪು ಪನ್ನಗ ಒಂಜಿ ಗೂವೆಲ್ ತೊಡ್ದು ಐಕ ನುಗ್ಗದು ಬಾಡಿಯರಿಗೆ ಐನು ಮುಚ್ಚಿಯರಿಗೆ ಮುಚ್ಚಿದು ಒಂದ ಸಮಯ ಪೋನಾಗ ಆ ಮುಚ್ಚಿನ ಕಲ್ನ ಮೇಟಿ ಅಂಚಿನ ಒಂಜಿ ಮಲ್ಲ ಬಾಪಂಡಿಗೆ ಅಪ್ಪಗ ಆರು ಮೆಕ್ಕಲೆಗೆ ಪ್ರಶ್ನೆ ಅಡಿಕೆನಾಗ ಐಕ್ ಇಂಚಿನ ಅರ್ನ ಮರ್ದ ತಂದೆ ಬೇತೆಯರ್ಲ ನಡಪುಜಿಂದ ಅಪ್ಪಗ ಬೇರೆ ಅಂತನಾಗ ಬೇರೆ ಆ ಗೂವೆಲ್ದವಲೈ ಅಟ್ಟೆ ಕೈ ಕೊಳ್ಳೋಡು ಯೋಗ ಹೊಡಿತೀರಿಗೆ ಮಿಕ್ಕಳಿಗೆ ಆಶ್ಚರ್ಯ ಹಾಕೊಂಡು ಅರೆ ಮಿತ್ತು ಬರ್ತೀರಿ ಅರ್ನ ಕೈಕಾರು ಬರ್ತೀರಿ ಎಂಗಳನ್ನ ತಪ್ಪ ಅಂಡು ಬಂಡೀರಿ ಎಂಕ್ಲೆಗೆ ಆರು ಒಂಜಿ ಪೆಲಕಾಯಿ ಕೊಂದಲ್ಲ ತುಳುವನ ಪೆಲಕಾಯಿ ಅಂಚಾಕಲ್ ಪೆಲಕಾಯಿ ಕೊಂದತ್ತೀರಿಗೆ ಆ ಪೆಲಕಾಯಿನ ಮಂತೆ ತಿಂದಿರಿಗೆ ಈ ಕೂಂಜಿನ ಕೊಂದೋದು ನಿಕ್ಕಲು ಪೂಜಿಲ್ಲ ಎಂದು ಆ ಪೂಜೆ ಬಿಟ್ಟಿಗೆ ಆ ಸೀಕ ಗುಣವನಿಗೆ ಅಂಚ ಆರು ಎಂಚಿನ ಕೊಂಡಲ ಆ ವೈದ್ಯನಾಥನು ವೈದ್ಯರು ಬಂಡ ವೈದ್ಯನಾಥನು ಪ್ರಾರ್ಥಿಸದಾಕಲು ಒಂಜಿ ಗಿಡ ಮೂಲಿಕೆದ ಬೇರ ಕೊರ್ಪುನ ಕೆಲವು ಪದ್ಧತಿಲಿ ಇತ್ತನಿಗೆ ಪನಗೆ ಗ್ಯಾ ಆಂಡಲ ಸತ್ಯ ಅಂಚ ಅವು ಗುಣ ಆಂಡು ವಿಶೇಷ ಒಂಜಿ ಆಂಡು ಒಂಜಿ ದೈವ ಮೇಯ್ಟ್ ಬತ್ತದು ಆ ಅರ್ನ ದುಂಬುದ ಗ್ರಂಥಲೇನು ಈ ಪ್ರಶ್ನೆ ಬೈದಂಡು ಎಂಚ ಬಂದಾಗ ಅರ್ನ ಗ್ರಂಥಲು ಭಾರಿ ವಿಶೇಷವಾಯಿನ ತಾಳೆಗಾರಿ ಗ್ರಂಥಲು ಇತ್ತಂಡು ಐನು ಈ ಕುಟುಂಬದಕಲು ಬೇತೆ ಬೇತೆ ಒಂಜಿ ನೂಲು ಪಾಡ್ನಾರು ಬೊಕ್ಕೊಂಜಿ ಸ್ವದಾಚ ಬಾಂಧವ್ಯರು ಬೊಕ್ಕೊಂಜಿ ರಡ್ಡು ಮೂಜಿ ಜನಕ್ಕೂ ಪಟ್ಟದು ಬೋತುನೊಂದು ಅಂಚ ಎಂಕ್ಲೆಗೆ ಅವು ಪ್ರಶ್ನೆ ಬೈದನ ಗೊತ್ತಿತ್ತಂಡು ಆಂಡ ಅವು ಸತ್ಯನ ಸುಳ್ಳ ಬಂಡದು ಗೊತ್ತಾಯ್ಜಿ ಅಂಚ ಅವು ಒಂಜಿ ಹುಡುಗ ಮೇಯ್ಟ್ ಬತ್ತದು ಗುರುನ ತಾಳೆಗರಿತ ಗ್ರಂಥನು ಒಂಜೇನು ಇನೋಳಿದಕಲ್ನ ಮುಖಾಂತರ ಅವು ಹಂಚಿ ಪೋತುಂಡು ಅವು ಇತ್ತೆ ಒಂಜಿ ಬಾಣಿರ್ನ ಕೈಟುಂಡು ಪಂಡದು ಬಂಡು ಐತ ಒಟ್ಟಿಗೆನೆ ಎಲ್ಲ ಪೋತೆ ಪಂಡದು ಅಪ್ಪಗ ಅವು ಪೋಂಡ ಇತ್ತೆ ಐನ ಎಂಕುಲೆಂಚ ಕೊಂದು ಬರ್ಪನಿ ಪಂಡದಕ್ಕೆ ಎನ್ನಾಗ ಅಪ್ಪಗ ಯಾನೆ ಕೊಂದು ಬರ್ಪೆ ಪಂಡದ ಅಭಯ ಕೊಡ್ಕೊಂಡು ಇತ್ತ ಅವಳ ಒಂಜಿ ಬತ್ತಂಡ ಅವು ನೂದಕ್ಕೆ ನೂದು ಸತ್ಯ ಅಂದು ಪಂಪನೆಕ್ ಒಪ್ಪಿನೆಕ್ ದಾಲ ಸಂಶಯ ಅಜ್ಜಿ ಅಂಚನೆ ಅರ್ನ ಹಲವಾರು ಕಥೆಗಳು ಮತ್ತು ವಿಶೇಷವಾದ ಉಂಡು ಆರು ಬಾರಿ ಒಂಜಿ ಶಕ್ತಿಶಾಲಿಯಾದ ಸಿದ್ಧಿ ಪುರುಷ ಅದು ಬದುಕದೇರು ಅಂಚನೆ ಈ ಇನಿ ಅರ್ನ ಬೊಕ್ಕ ಆರು ನಮ್ಮದಿಂಚಿನ ದೈವಲೇನು ಈ ಕರ್ಕೇರ ಕುಟುಂಬ ಒಟ್ಟು ಸೇರ್ದು ಇನಿ ಒಂತೆ ಜಾಗನ ಪಡೆಯೊಂದು ಜೀರ್ಣೋದ್ಧಾರ ಮಲ್ತದು ಆಂಡ ಜೀರ್ಣೋದ್ಧಾರ ಅವು ನನ್ನಲ ಪೂರ್ಣ ಆತನಂದಿ ಅನ್ಪನೆ ಅಂಚಾದು ಈ ಹಿಂದಕ್ಕೆ ಎಂಕಲ್ನ ಮಸ್ತ್ ಜನ ಮುಲು ಬೇರೆ ಪಂಡೇರು ಮಾತಾರ್ನಲ್ಲ ಪುದರ್ ಮುಲು ವೈದ್ಯನಾಥ ನಗರದ ಸುರೇಶ್ ಶೆಟ್ರು ಪುರುಷೋತ್ತಮರು ಬೊಕ್ಕ ಅಂಚನೆ ಮನಿಯಾನಿ ಎಂಕಲೆ ಮುಖ್ಯವಾದ ಈ KP ಸುರೇಶರು ಎಂಕ್ ಭಾರಿ ಧೈರ್ಯ ಕೊಡ್ತು ಐತ ಒಟ್ಟಿಗೆ ಎಂಕ್ ಮೆಗ್ಯಾದು ಉಲ್ಲೇರು ಗುರುಸ್ವಾಮಿ ಆರ್ಲ ಆರು ಯಾನ ಲೆಪ್ಪನಗ ಬತ್ತದು ಎಂಕ್ ಸಂಪೂರ್ಣ ಸಹಕಾರ ಕೊರ್ದು ಈ ವ್ಯವಸ್ಥೆಗೆ ಪೂರ ಎಂಕ್ ಹೆಚ್ಚಿನ ಒಂಜಿ ಜ್ಞಾನ ಉಂಡು ಅನ್ನಪನೆ ಈ ವಿಷಯ ಆನ್ಲೇನು ಪೂರ ಆರು ನಿರ್ವಹಿಸಿದ್ದೇರು
ಅಂಚಾದು ಅಕ್ಕಲಿಗೆ ಪೂರ ಅಂಚನೆ ಕುಟುಂಬದ ಕುಲ್ಲ ಇತ್ತ ಈ ಬ್ರಹ್ಮಕಲಸದ ಕಮಿಟಿ ಮಲ್ಪನಾಗ ಈ ವಾ ಕೆಲಸ ಆದಿಜ್ಜನು ಆ ಟೈಮಡು ಊರುದಗಳು ಬರ್ತದೆ ಈ ಬ್ರಹ್ಮಕಲಸದ ಅಧ್ಯಕ್ಷರಾವಡಂದ ಬೇತೆಯರ್ಲ ಒಂದು ಈ ನಮ್ಮ ಚಂದ್ರಸದ್ದೆ ಆಡಿ ಅಂತ ಇರು ಬೊಕ್ಕ ಕೃಷ್ಣ ಶೆಟ್ಟಿ ತಾಮಾರು ಬೇಕಲು ಮಾತಾ ಸೇರ್ರು ಏನನ್ನ ಪತದಿಯರು ಇದಕ್ಕೆ ಈರಿಯತ್ತಂದ ಬೇತೆಯರು ಇರ್ದಲ್ಲ ಸರಿಯಾದ ಜನ ಇಜ್ಜಿ ಈರಿಂದೇನು ಪೂರ್ಣ ಮಲ್ಪಡೊಂದು ಅಂಚನೆ ಪಂಡಿಲೆತ್ತು ಅಕಲು ಎಂಕ್ ಪೂರ ರೀತಿಯಿಲ್ಲ ಈ ಊರದಕಲು ಕುಟುಂಬದಕಲು ಸಾಕಾರ ಕೊರಿಯರು ಆ ಕುಟುಂಬದಕುಲ್ಲ ದುಮ್ಮು ಬರಂದನಕಲು ಇಡೀ ಬರಂದನಕುಲ್ಲ ಎಂಕ್ ಆ ಸ್ಥಾನಕ್ಕೆ ಕೊರಿಪೆಟ್ಟಿಗೆ ಅಕಲು ಪೂರ ಬತ್ತದು ಅಕಲ್ನ ಶಕ್ತಿ ಮೀರಿದು ಕಾಸನು ಬೇಟೆ ವ್ಯವಸ್ಥೆಯನ್ನು ಮತ ಕೊರ್ದು ನೆಕ್ ಈ ಇಡ ಮುಟ್ಟಾರ ಸಾಕಾರ ಮಲ್ತಿದ್ದೇರು ಐದು ಮರಪೆರಜ್ಜಿ ಇಂದು ಎನ್ನ ಒರಿಯನ ನೆಟ್ ಆಯಿನ ಕೆಲಸತ್ತು ನನಲ ಪೂರ ಕೊರ್ದು ಸೋತಿನಕಲ್ಲ ಕೂಡ ಸಾಲನ ಮೂಲನ ಮಲ್ತದ್ದು ಕೊರ್ದು ಪೆರ್ಲ ಯಾವು ಆಂಡ ಅಂದು ಒಂಜಿ ಬ್ರಹ್ಮ ಕೆಲಸ ಆವಡು ಬಂಡದು ಅಂಚಾದು ಈ ನೆಕ್ ಸಾಕಾರ ಕೊರ್ನ ಮಾತೆರೆಗಿಲ್ಲ ಎನ್ನ ಹೃದಯ ತುಂಬಿನ ಸಂದ ಒಂದು ಯಾನ್ ಈ ಒಂಜಿ ಪಾತೆರನು ಸಾಧಾರಣ ದರ್ಬರ ತೀರಂದಿನ ರಡ್ಡು ಕಲ್ಲುನು 1.5 ಕಿಲೋಮೀಟರ್ ದೂರಗೂ ತಕ್ಕಿದ ತಂಕದ ತಾಮರ್ತೆಯನ್ನು ತೋಜಾಯಿನಂಚಿನ ಕುಟುಂಬ ಇಂದು ಅಂಚಿನ ತಂಕದ ತಾಮರ್ತೆ ಈ ಕುಟುಂಬಕ್ಕೆ ಕುಡೋರ ಬರಪ್ಪ ಬರಡು ಬಂದ್ಬಿಡಂಚಿನ ಆ ಒಂಜಿ ಆಶಯದೊಟ್ಟಿಗೆ ಮಾತೆಲ್ಲ ರೇಸು ಗದ್ದಿಗೆಡಿತ್ತಿರಂಚಿನ ಗುರ್ಕಾರ್ ನಿರ್ವಹಿಸಿನಂಚಿನ ಶ್ರೀತ ರಾಜೇಶ್ ಶ್ರೀಕೋಟಗರ್ ಮುತ್ತು ಮಾತ ಮಲ್ಲ ಬೆನ್ನಿರ್ನಕ್ಕೆ ಒಟ್ಟು ಸೇರ್ದು ಮಾತೆರ್ಲ ಒಟ್ಟು ಸೇರ್ನವಳು 10 ಮುತ್ತೊಂದು ಬಂದೇರು 10 ಜನ ನಮ್ಮಿನಂಚಿನ ಜಾಗೇಡು ಶಕ್ತಿ ಸಾನ್ನಿಧ್ಯ ಬರ್ಪುಡು ಬಂದೇರು ಅಂಚಿತ್ತಿನ ಆ ಒಂಜಿ ಹಿರಿಯರು ಆರಾಧನೆ ಮಂತಂದು ಒಂಜಿ ಕಾಲಗಟ್ಟೋಡು ಅಯ್ಯಂತರಾಯನಂಚಿನ ಈ ಒಂಜಿ ಕುಟುಂಬದ ಧರ್ಮ ಚವಡಿದ ಇಲ್ಲು ಧರ್ಮ ದೈವಲ್ಲ ಪ್ರತಿಷ್ಠೆ ಇತ್ತೆ ನಮ್ಮ ಕಾಲಡು ಅವೊಂದೊಂದು ಒಂದು ಯೋಗ ಪಂಡೊಂದು ಏನೊಂದು ಆ ಯೋಗನು ಆ ಸಿರಿಕೋದಂಡ ಬೈದ್ಯರು ಬಗ ತಂಕರ ಬೈದ್ಯರು ನಮ್ಮ ಕಾಲದು ಅನುಗ್ರಹ ಮಂತು ಕೊಡ್ತೇರು ಆ ನಮ್ಮದು ಬೈದ್ಯರಂಚಿನ ಶ್ರೀ ನಾಗಬ್ರಹ್ಮ ದೇವರು ಧೂಮಾವತಿ ಬಂಟ ಮೈಸಂದಾಯ ಬಿಲಿ ಚಾಮುಂಡಿ ಅಣ್ಣಪ್ಪ ಬಂಜಿರ್ಲಿ ಬಗ ಪರಿವಾರ ದೈವನು ಈ ಒಂಜಿ ಯೋಗನು ನಮ್ಮ ಪಾಲದು ಒದಗಾದು ಕೊಡ್ತೇನೆ ಅವು ನಿರಂತರ ಈ ಕುಟುಂಬದ ಅಭಿವೃದ್ಧಿಗೆ ಆ ಧರ್ಮ ದೈವನ ಸಹಾಯ ಕೊಡು ಕುಟುಂಬದ ಪುರುಷರನ್ನ ಆ ಒಂದು ಮೂಲ ಪುರುಷರನ್ನ ಸಹಾಯ ವೈದ್ಯನಾಗನಾಗ್ತದ ನಗರೋಗಿಯ ನೀನು ಬಂದಾಗ ಹೆಂಗ ಗೊತ್ತಾನಿ ಮೂಲೊಂಜಿ ಮರ್ದು ಕೊರ್ಪಿನ ದೇವರು ಬೇತೇನೇ ಉಳ್ಳೇರು ಐತ ಅವರ ಮೂಳು ಮೂಜತ್ತು ನನ್ನ 10 ಆಸ್ಪತ್ರೆ ಅಂಡಲ ಮೂಲು ವಿಶೇಷವಾದ ಈಕ ಅನುಗ್ರಹ ಹಾಪಣಂದು ಗೊತ್ತಾನಿ ಎಂಕಿನಿ ದಯಬಂಡ ಇಂಚಿನ ಒಂಜಿ ಮರ್ದು ಕೊರ್ಪಿನ ಒಂಜಿ ವೈದ್ಯನಾಥನ ಒಂಜಿ ವಿಶೇಷ ಸಾನ್ನಿಧ್ಯ ಒಂಜಿ ಕಡಿಟ್ಟು ಉಂಡು ಪಣ್ಣಂದ ಅಂಡ ಐಕೆ ಏತಮಲ್ಲ ಒಂಜಿ ಸಾನ್ನಿಧ್ಯ ಒಪ್ಪುತ್ತುಲೆ ಐಕೆ ದುಂಬುದಾಕಲು ದೈವ ದೇವರೇನು ದೈವ ದೇವರಂದು ಪಣಂದ ಸತ್ಯಳು ಒಂದು ಪಣಪಿನಿ ಸತ್ಯ ಪಂಡ ನಮ್ಮ ಸಂಸ್ಕೃತ ಶಾಸ್ತ್ರೋಡು ಎಂಚ ಪಂಡ್ಪೇರು ಪಂಡ ಶಶ್ವತ ಏಕಪ್ರಕಾರೇಣ ತಿಷ್ಟತಿ ಒಂಜೇ ಶಶ್ವತ ಪಂಡ ಶಾಶ್ವತ ಒಂಜೇ ಲೆಕ್ಕ ಏಕಪ್ರಕಾರೇಣ ಒಂಜೇ ಲೆಕ್ಕ ಇತ್ತನೆಕ್ಕ ಮಾತ್ರ ಸತ್ಯ ಪಣಪಿನಿ ಇನಿ ಒಂಜಿ ನಮನಿ ಎಲ್ಲೆ ಒಂಜಿ ನಮನಿ ಐತಲ್ಲೊಂಜಿ ನಮನ ಐಕ ಸತ್ಯ ಅಂತ ಪಣಪೂಜೇರು ಒಂಜೇ ಲೆಕ್ಕ ಇತ್ತಂಡ ಮಾತ್ರ ಐಕ ಸತ್ಯ ಪಣಪಿನಿ ಆ ಸತ್ಯ ಪಮಣ ಪುದಾರಗಿ ಏತು ಮಹತ್ವ ಉಂಡು ಎಂದು ಪಣದು ಇಂದೇನು ನಮ್ಮ ತೂದು ಕಲ್ಪೋಡು ಐತಾವರ ಈ ವೈದ್ಯನಾಥೆ ಆತು ಒಂಜಿ ವಿಶೇಷವಾದ ಸಾನ್ನಿಧ್ಯೋಡು ಇತ್ತನೆ ತಾವರ ನಂಗೆ ತುಲ್ಲೆ ದೇವರ ಬತ್ತದು ನಮ್ಮ ಏನು ಮಸ್ತ್ ಕಾರ್ಣಿಕಡು ಇಲ್ಲ ಅಂದು ಆ ದೇವರೆಲ್ಲ ಪಣಪೂಜೇರು ಯಾಯ ಪಂಡ ನಮ್ಮ ಶಾಸ್ತ್ರ ಪಣಪಣ ಅಂಚನೆ ಪರೋಕ್ಷ ಪ್ರಿಯಾ ವೈದೇವಾಹ ಪ್ರತ್ಯಕ್ಷ ದ್ವಿಷಃ ಅಂದ್ ಪರೋಕ್ಷನೇ ಅಕ್ಲೆಗೆ ಪ್ರತ್ಯಕ್ಷವಾದ ಎದುರೆದುರೇ ದೇವರು ವಾಕಾಡೆಲ್ಲ ಪಣಪೂಜೇರು ಅಕ್ಲೆಗೆ ಪ್ರತ್ಯಕ್ಷ ಪಣಪನ ಆ ಪೂಜೆ ಅಕ್ಲೆಗೆ ಅಕ್ಲು ಪಿರಪದೇ ಸೂಚನೆ ಕೊರೋ ಒಂದು ಬರ್ಪಿನಿ ಅವೇನು ನಮ್ಮ ದೇವ ಸಂದೇಶ ಅಂತೇಳಿ ಒಂದು ನಮ್ಮ ವ್ಯವಹಾರ ಮಲ್ತಾಡ ನಮ್ಮ ಬುದ್ಧಿವಂತರು ಎಂದು ಲೆಕ್ಕ ಅಂಚ ಇನಿ ವೈದ್ಯನಾಥೆ ಯಾನು ಕಾರಣಕಡುಲ್ಲೆ ಅಂದು ಆ ಕಾಲಡುಲ್ಲ ವೈದ್ಯನಾಥೆ ಪಣಪೂಜೆ ಅಂಡ ಕಾರಣಕಡೇ ಉಲ್ಲೇ ಪಣಪಿನೇನು ನಮ್ಮ ಸೂಚನೆಡು ಊಹೆಡು ನಮ್ಮ ತರ್ಕಡು ನಮ್ಮ ಅವೇನು ನಿಘಂಟು ಮಲ್ತಾಡ ಅವು ನಿಜವಾನ ನಮ್ಮ ದೇವ ಸಾನ್ನಿಧ್ಯನ ಒಪ್ಪುನಕ್ಕ ದೈವ ಸಾನ್ನಿಧ್ಯನ ಒಪ್ಪುನಕ್ಕ ನಿಜವಾದ ನಿಕ್ಲು ಏಪಲ್ಲವ ಈ ಕುಟುಂಬದಾಕಲು ಪಿರಜಾರಡೆ ವೈದ್ಯನಾಥೆ ನಿತ್ಯವಾದ 3 ಸಾನ್ನಿಧ್ಯಡುಲ್ಲೆ ಏಪಲ್ಲ ಒಂದು ಮದ್ದು ಕೊರ್ಪಿನ ಊರೇ ಆಯ್ತು ಅವರ ಅವೇನು ವಿಶೇಷ ಆರಾಧನೆ ಮಲ್ತೊಂದು ಬಲೆ ಅವಳು ಕೊರ್ಪಿನ ಡಾಕ್ಟರ್ನ ಆಕಲು ಲೌಕಿಕ ವೈದ್ಯರನ್ನ ಆಕಲು
ನಂಗೆ ಲೌಕಿಕ ವೈದ್ಯರು ಇನಿ ಕೊರುವೇರು ಎಲ್ಲೇ ಪೋವೇರಾಕ್ಲು ಅಂಡ ನಂಗೆ ಶಾಶ್ವತವಾದ ಕೊರ್ಪಿನ ನಂಗೆ ವೈದ್ಯರು ಬೋಡು ಅವು ಬೋಡು ಅಂದಾಂಡು ಇಡೇಗೆ ಬರೋಡು ಬೆತ್ತು ಅಡೆ ಬೋರೆ ಆಪುಜಿ ಅಂಚಿನ ಒಂಜಿ ವಿಶೇಷ ಸಾನ್ನಿಧ್ಯವು ನಮ್ಮ ಕೈ ಮುಗಿಯೊಂದು ಯಾನ ಮಸ್ತ್ ಸಮಾರಂಭಡು ಭಾಗವಹಿಸಾದ ಉಪರಯಾವು ಅಂಡ ಎಂಕ್ ಬ್ರಹ್ಮಕಲಶದ ಅಂಚಿನ ಒಂಜಿ ಕಾರ್ಯಕ್ರಮಡು ಭಾಗವಹಿಸಾರೆ ಮಸ್ತ್ ಇಷ್ಟ ದಾಯಪಂಡ ನಮ್ಮ ದೇವರೆಲ್ಲ ನಮ್ಮನ್ನ ತೂಪಿನ ಒಂಜಿ ತತ್ವ ಉಂಡು ನಮ್ಮ ಶಾಸ್ತ್ರ ಉಂಡು ಎಂಚ ಪಂಡ ಬಿಂಬ ಪ್ರತಿಬಿಂಬ ಭಾವ ಅಂತ ದೇವರು ಪಂಡ ಬಿಂಬ ನಮ್ಮ ಪ್ರತಿಬಿಂಬ ದೇವರತ್ತಾವರ ನಂಗೆ ಬಿಂಬ ಬರ್ಪಿನಿ ಆಯ್ತು ಅವರ ಇತ್ತ ದಾದಾತನ ಪಂಡ ಒಂಜಿ ಕಾಲಡು ಯಾನಿ ಎಲ್ಲೆಪ್ಪನಾಗ ಮಸ್ತ್ ಕಷ್ಟದ ಕಾಲ ಏರಡಲ ಕಾಸು ಪಣ್ಪಣ ಇಜ್ಜಿ ಏತೋ ಕಡೆಟ್ಟು ಈ ಬ್ರಹ್ಮಕಲಶ ಪಣಪಿನ ಒಂಜಿ ಕಾರ್ಯಕ್ರಮನೇ ನಮ್ಮ ತೂವೊಂದು ಪರಯಾವ್ ನಿಕ್ಲು ಕೇಂದು ಪರಮುನ ಕುಡುಪುಡು ಬಾರಿ ಗೌಜಿದ ಬ್ರಹ್ಮಕಲಶ ಅಂಡು ಈ ನಿಮ್ಮುಟ ಹಾಕಲ ಇತಿಹಾಸಡು ದಾಖಲೆಜ್ಜಿಗೆ ಬ್ರಹ್ಮಕಲಶ ಆತಿನಕ್ಕೆ ದಾಖಲೆಜ್ಜಿಗೆ ದಾಯಪಂಡ ಬ್ರಹ್ಮಕಲಶ ಪಣಪಿನ ಒಂಜಿ ಆವಡುಂದ ಅಂಡ ಮಸ್ತ್ ಖರ್ಚಿದ ಆ ಕಾಲಡು ನಮ್ಮ ಕೃಷಿಕೇರ ಇತ್ತೀನಿ ಕೃಷಿಕೇರಡ ವಿಶೇಷವಾನ ಸಂಪತ್ತಿತ್ತಜಿ ಆಂಡ ಈ ಕಾಲ ಅಂಚತ್ತು ಮಾತೆರಡ ಶ್ರೀಮಂತಿಕೊಂಡು ಮಾತೆರಡ ಹೆಚ್ಚಿದಗಳ ಸಂಪತ್ತುಂಡು ಆಂಡ ಈ ಬ್ರಹ್ಮಕಲಶ ಪಣಪಿನ ಒಂಜಿ ನಮ್ಮ ಮಲ್ಪರೆ ಪೋನೆತ್ತ ಅವರ ದಾನೆ ಅಣ್ಣ ಪಂಡ ಮಸ್ತ್ ದೈವಸ್ಥಾನ ಇನಿ ಶಿಲಾಮಯ ಅಂಡು ವಾ ಕಾವಗುಲ ಒಂಜಿ ಅವು ಒಂಜಿ ನಷ್ಟಾವಂತಿನ ಸ್ಥಿತಿಗೆ ಬರೋದುಂಡು ಆಯ್ತು ಅವರ ದೇವಿರ ಗಟ್ಟಿಯ ಒಂದು ಲೇರು ದೇವಿರ ಗಟ್ಟಿಯಾರಡ ನಮ್ಮ ರಡ್ಡೆ ಪನೊಂದಿಜ್ಜಿ ನಮ್ಮ ಗಟ್ಟಿಯಾಪ ಅಂದು ಬಿಂಬ ಗಟ್ಟಿ ಅಂಡ ಪ್ರತಿಬಿಂಬ ಗಟ್ಟಿ ಆವಡಿ ಅವು ಲಾಯ್ಕೊಪ್ಪುಂಡೆ ಆಯ್ತು ಅವರ ದೇವರು ದೈವಲು ಇನ್ನು ನನಾತ್ ಗಟ್ಟಿ ಆವಡು ಅಪ್ಪನಾಗ ನಮ್ಮ ಅಕಲ ಪ್ರತಿಬಿಂಬ ಈಗ ನಮ್ಮ ಏಪಲ್ಲ ಗಟ್ಟಿ ಆಪ ರಡ್ಡೆ ದಾದ ಪಂಡ ನಮ್ಮ ಗಳಿಸಾವ ನಮ್ಮ ಸಂಪತ್ತು ಶೇಖರಣೆ ಮಲ್ಪವ ಆ ಶೇಖರವಾಂಚಿ ಸಂಪತ್ತು ಗೆಡ್ಡೆ ವಿನಿಯೋಗ ಬೋಡು ಇಜ್ಜಿಂದ ಅಂಡ ಅವು ಆಯ್ತ ವಿನಿಯೋಗ ಹಾಳಾನಂತ ಅಂಡ ಅವು ಹಾಳಾದು ಹೋಗ್ಕೊಂಡು ಬಕ್ಕ ನಮ್ಮ ಮಸ್ತ್ ದಾಸ್ತಾನ ಮತ್ತೊಂದು ಪೋಯಡಲ್ಲ ಅವು ಹಾಳಾದು ಹೋಗ್ಕೊಂಡು ಒಂಜಿ ನೀರು ತಕ್ಕ ಒಂಜಿ ನೀರನ್ನು ನಮ್ಮ ಮಸ್ತ್ ದಾಸ್ತಾನ ಮಲ್ತದು ಅವಕ್ಕೆ ಹರಿವು ಕೊರಿಜಂಡ ಆ ನೀರ್ಲ ಎಲ್ಲ ಹಾಳಾದಿ ಹೋಗಿನಿ ಅದಕ್ಕೆ ನಮ್ಮ ಸರಿಯಾನ ಹರಿವು ಕೊರಡು ಅಪನಗ ಮಾತ್ರ ವಿಶೇಷವಾನ ಒಂಜಿ ಸಂಪತ್ತಿಗೆ ಬೆಲೆ ಬರ್ಪಿನಿ ನಮ್ಮ ಸಂಪತ್ತು ಒಟ್ಟು ಮಲ್ತದ ಅವು ಎಂಚ ಅವಿನ ಈಗ ವಿನಿಯೋಗ ಕೊರಿಜಡ ಎಂತ ಹಾಳಾಪುಂಡು ಪಡ್ಮನೆಕ್ ಮುರಾಣಿ ನಮ್ಮ ನೋಟು ಬ್ಯಾನ ನನಗೆ ಉದಾಹರಣೆ ಏತೋ ಜನದ ಸಂಪತ್ತು ಹಾಕೋದು ಒಡೆಗಲ ಅವಿನ ಹರಿವು ಕೊರಂದೆ ಸಂಪತ್ತು ದಾಸ್ತಾನ ಮಲ್ತಿನೆತ್ತವರ ಆಕಳು ಆ ನೋಟು ಬ್ಯಾನಾಗ ಅವನ್ ತುದೆಕ್ಕ ಒಡೆಕ ದಕ್ಕುಣ ಸ್ಥಿತಿ ಬತ್ತಂಡು ಒಂಜಿ ವೇಳೆ ಆ ಸಂಪತ್ತನ್ನು ಎಡ್ಡೆತ್ನಕ್ಕೆ ಇಂಚಿನ ಕ್ಷೇತ್ರೊಳಗೆ ಕೊರತೆಯಿಂದ ಅಂಡ ಹೆಚ್ಚಿನ ಒಂಜಿ ಆ ವಿನಿಯೋಗ ಬೈದು ಇನಿಗೆ ನಮ್ಮ ವಿಶೇಷವಾದ ನಮ್ಮ ತುಳುನಾಡು ದುಡ್ಡು ದಕ್ಕಿದಿನ ಒಂಜಿ ಉದಾಹರಣೆ ಭಾರಿ ಕಡಿಮೆ ದಯಪಂಡ ನಮ್ಮ ಇಂಚಿನ ಒಂಜಿ ವಿಶೇಷ ಬ್ರಹ್ಮಕಲಶದ ನೆಕ್ಕ ನಮ್ಮ ವಿನಿಯೋಗ ಮಲ್ಪುವ ಅವಳು ಬೊಂಬಾಯಿಡ ನೆಟ್ಟ ಪೋದು ಎತೋ ಶ್ರೀಮಂತರು ಅಕಲ್ನ ವ್ಯಾಪಾರ ಮಲ್ಪೇರು ಇನಿಗೆ ಆ ವ್ಯಾಪಾರ ಮಲ್ತದ್ದು ಎಡ್ಡೆ ರೀತಿಯ ವಿನಿಯೋಗ ಮಲ್ಪೇರು ಆಯ್ತು ಅವರ ಈತ ದೇವಸ್ಥಾನಗಳು ವಿಶೇಷವಾದ ಇನಿಗೆ ಪ್ರಭಾವ ಬರಂದುಂಡು ಅವು ಎಡ್ಡೆ ಆನ ಕೆಲಸ ನಮ್ಮ ದಯಪಂಡ ಒಂಜಿ ಬ್ರಹ್ಮಕಲಶ ನಮ್ಮ ದಾಯಿ ಇಷ್ಟಪುಡ್ಪ ಪಂಡ ಅಂಡ ತುಲೆ ಬ್ರಹ್ಮಕಲಶ ಆಪುಂಡು ತಂತ್ರಿದಾರ ಏರ ಬತ್ತದು ಅವಲ್ತ ಎಡ್ಡೆ ರೀತಿದ ಮುಕ್ಳು ಬತ್ತದು ಅಭಿಷೇಕ ಮಲ್ಪೇರು ಅಭಿಷೇಕ ಮಲ್ಪನಾಗ ಒಂಜಿ ಪ್ರಾರ್ಥನೆ ಉಂಡು ದಾದಾನ ಪಂಡ ಕಡೆಯಕ್ಕೆ ನಮ್ಮ ಎಂಚ ನನ್ನ ಮಿತ್ತಿಗೆ ಎಂಚ ಅವೇನು ಮಲ್ತೊಂದು ಬರ್ಪ ಅಪನಗ ಪ್ರಾರ್ಥನೆ ಪನ್ನಾಗ ಒಂಜಿ ಎಡ್ಡೆ ಪಾತೆರೆ ಉಂಡು ಲೋಕಾನುಗ್ರಹ ಹೇತ್ವರ್ಥಂ ಸ್ಥಿರೀಭವ ಸುಖಾಯಿನಃ ಯಾನ ಮಂತ ಕಡೆಟ್ಲ ಒಂದೇನು ಪಣಪೆ ಎಂಕೆ ಎಡ್ಡೆ ಒಂಜಿ ಮನಸ್ಸಿಗೆ ಸಂತೋಷಗೊಳ್ಳ ಒಂಜಿ ಪಾತೆರೋ ನಮ್ಮ ಬ್ರಹ್ಮಕಲಶ ಮಲ್ಪುನು ಇನಿ ಈ ವೈದ್ಯನಾಥ ನಗರಗೂ ಇದೆಲ್ಲ ಒಂಜಿ ಬ್ರಹ್ಮಕಲಶ ಹಾಪುಂಡು ಆ ದೇವರಿನ ನಕ್ಲಿಗೆ ಬ್ರಹ್ಮಕಲಶ ಹಾಪುಂಡು ಬ್ರಹ್ಮಕಲಶ ಅನಗ ಈ ವೈದ್ಯನಾಥ ನಗರಗೂ ಅಥವಾ ಈ ದೇರಳ ಕಟ್ಟದ ಪ್ರದೇಶಕ್ಕೂ ಎಡ್ಡೆ ಆವಡು ಅರ್ಥ ನಮ್ಮ ಎಪಲ್ಲ ನಮ್ಮ ಪ್ರಾರ್ಥನೆ ಮಲ್ಪುಂಡು ಲೋಕಾನುಗ್ರಹ ಹೇತ್ವರ್ಥಂ ಇನಿ ಎಲ್ಲ ವೈದ್ಯನಾಥನ ಮನೊಂಜಿ ದೈವನ ಎಲ್ಲ ಪ್ರತಿಷ್ಠೆ ಆನಂದ ಅಂಡ ಖಾಲಿ ಈ ಗ್ರಾಮಗೂ ಎಡ್ಡೆ ಆವಡು ಅತ್ತ ನಮ್ಮ ಸಂಕಲ್ಪ ಏತು ಶೋಕದ ತೂಲೆ ಲೋಕಾನುಗ್ರಹ ಹೇತ್ವರ್ಥಂ ಲೋಕಗೆ ಎಡ್ಡೆ ಆವಡ ಅಂತ ನಮ್ಮ ಪ್ರಾರ್ಥನೆ ನಮ್ಮ ಹಿಂದೂ ಧರ್ಮದ ಒಂಜಿ ಎಂಚಿನ ಒಂಜಿ ವಿಶಿಷ್ಟವಾದ ಒಂಜಿ ಕಲ್ಪನೆ ಬಂಡ ಲೋಕಾನುಗ್ರಹ ಹೇತ್ವರ್ಥಂ ಈ ಬಲ ಈ ಸಾನ್ನಿಧ್ಯಗೂ ಬಲ ಒಯ್ಕ್ ಲೋಕಗೆ ಎಡ್ಡೆ ಮಲ್ಪರೆ ಬಲ ಐವಕ್ಕ ಪ್ರಾರ್ಥನೆ ಉಂಡು ಶೋಕುಂಡು ಪಂಡ ಮಾಭೂತ್ ಪ್ರಜಾವಿರೋಧ
ದೇವರೇ ಈತ ಈ ಜಾಗಕ್ಕೆ ಬತ್ತದು ಈ ದಾದ ಮಲ್ಪೋಡು ಬಂಡ ಪ್ರಜೆಕ್ಲಿಡ ವಿರೋಧ ಬರನ್ನಕ್ಕತೂಲ ಒಂಜಿ ದೇವಸ್ಥಾನದ ಒಂಜಿ ನಮ್ಮ ಕಮಿಟಿ ಅವು ಪೈಟೇ ಎತ್ತೂ ಗಲಾಟೆ ನಮ್ಮ ತೂಪ ನಮ್ಮ ಪ್ರಾರ್ಥನೆ ಮಲ್ಪಡ ದಾದ ಮಲ್ಪೋಡು ಬಂಡ ಪ್ರಜೆಕ್ಲಿಡ ವಿರೋಧ ಬರಂದೆಪ್ಪಡು ಖಾಲಿ ಕಮಿಟಿ ಮತ್ತು ಇಡೀ ನಮ್ಮ ಜನ ಸೇರುವ ಕುಟುಂಬ ಸೇರುವ ಆಕ್ಲಿಡ ವಿರೋಧ ಬರಂದೆ ನನಾಂತ ಹಿಂಗೆ ಎಡ್ಡೆ ಕಾರ್ಯನ ಮಲ್ಪಡಕ್ಕ ಆವಡು ಅಂತ ನಮ್ಮ ಪ್ರಾರ್ಥನೆ ಮಲ್ಪ ಆಯ್ತು ಅವರ ಈ ಬ್ರಹ್ಮಕಲಶ ನಮ್ಮ ಅಪನಬರ ಆವಡು ಪಣ್ಪಿನ 16 ವರ್ಷಗಳ ಆವಡು ಒಂದು ಸಂಕಲ್ಪ ಕರೆಕ್ಟ್ 16 ವರ್ಷಕ್ಕೂ ಬ್ರಹ್ಮಕಲಶ ಆವಡೆ ಪಣ್ಪಿನಿ ದಯಪಂಡಿಂಚಿನ ಪ್ರಾರ್ಥನೆ ನಮ್ಮಟ ಉಂಡು ಆಯ್ತು ಅವರ ಈ 16 ವರ್ಷ ಅನಗ ನಮ್ಮಟಲ ಜೀರ್ಣಾವಸ್ಥೆ ಬರ್ಪುಂಡು ನಮ್ಮ ಕೇತೋ ಅಭಿಪ್ರಾಯ ಭೇದ ಬರ್ಪುಂಡು ಆಂಡ ಬ್ರಹ್ಮಕಲಶಾನಗ ಏತಿ ಎಡ್ಡೆ ಪಣ್ಪೇರ ಪಂಡ ಏನು ಹೆಚ್ಚಿದ ಬ್ರಹ್ಮಕಲಶದ ಅವಳು ತೂತೆ ಅವಳು ನಮ್ಮ ದುಡ್ಡು ಕೊರ್ದು ಕೂಲಿ ಕೊರ್ದು ಕೆಲಸ ಆಪಣೆ ಜಾಸ್ತಿ ಶ್ರಮದಾನ ಆಪುಂಡು ಎಷ್ಟೋ ಜನ ಬದುದು ತಂಕಲ ಊರು ಪಂಡದ್ದು ರಾತ್ರಿ ಬಗೆಯಲ್ಲಿ ಬೆನ್ಪೇರು ಮುರಾಣಿ ನಮ್ಮ ಮೇರ್ನ ಒಂಜಿ ಭಜನಾ ಮಂದಿರದಕ್ಕೆ ಪೋ ಯಾರು ಪಣಪಿನ ಪಾತೆರ ಕೇಳಲಾಗ ಹೆಂಗೆ ಆಚಾರ ಎತ್ತೋ ಕೆಲವೇ ದಿನೊಟ್ಟು ಆ ಭಜನಾ ಮಂದಿರ ಮಿತ್ತು ಬರ್ಪುಂಡು ದಾಯ ಪಂಡ ಕಾಸು ಕೊರ್ದು ಕೂಲಿ ಕೊರ್ದು ನಮ್ಮ ಮಲ್ಪುಂಡ ಅಣ್ಣ ನಮ್ಮ ಸಂಪಾದನೆ ಮಲ್ತನ ಯಾವುಜಿ ಅಂಡ ಉಲ್ತ ಊರ್ದಾಗ್ಲು ಪೂರ ಶ್ರಮದಾನ ಕೊರನಾಗ ಅವು ಭಾರಿ ಬೇಗ ಮಿತ್ತು ಬರ್ಪುಂಡು ಅಂಚಿನ ಜನಕ್ಲೆಗೆ ವಿಶೇಷವಾದ ತಂಕ್ಲೇನು ಆ ನೆಕ್ಕು ತೊಡಕು ನಾಂಚಿತ್ತೆ ಮನೋಭಾವನ ಸೃಷ್ಟಿ ಮಲ್ತನ ಕಾಪುಂಡು ಆಯ್ತಾರ ಬ್ರಹ್ಮಕಲಶ 16 ವರ್ಷಕ್ಕೆ ಆವಡೇ ಮಾತ ಜಾಗಡ್ಲ ಎಂಕ್ ಇನಿ ಮಸ್ತ್ ಬ್ರಹ್ಮಕಲಶೋಡು ಏನು ಭಾಗವಹಿಸೋದು ಪರ್ಯಾವು ಇನಿ ಎಂಕ್ ಈ ಬ್ರಹ್ಮಕಲಶೋಡು ದಾಯ ಭಾಗವಹಿಸೋರ ವಿಶೇಷ ಆಸಕ್ತಿ ಪಂಡ ನನ್ನ ಕೆಲವೇ ದಿನೊಟ್ಟು ನಮ್ಮ ನಾಡು ಓಟು ಬರ್ರೆಂಡು ನಮ್ಮ ಇಂಚಿನಕ್ಕೆ ಈ ಪಕ್ಷಗೆ ಪಾಡ್ಲಿ ಪಣಪಿನ ನಮ್ಮ ಇರಾದೆ ಹತ್ತು ನಮ್ಮ ಆ ಎಡ್ಡೆ ರೀತಿ ಈ ಬ್ರಹ್ಮಕಲಶದ ದೈವಡ ಪ್ರಾರ್ಥನೆ ಮಲ್ಪುಂಡು ಪಂಡ ಎಡ್ಡೆ ರಾಜಕಾರಣ ನಂಗೆ ಬರಡು ಎಡ್ಡೆ ರಾಜಕಾರಣ ಪಂಡ ಅಂತ ಎಂಚ ಕೇಳುವರ ನಮ್ಮ ಒಂಜಿ ಕಾಲೋಡು ನಮ್ಮ ರಾಜಕಾರಣ ಎಂಚೈತನಂತ ಪಂಡ ನಮ್ಮ ಶಾಸ್ತ್ರೊಳೆನ ನಮ್ಮ ಪುರಾಣನೆಲ್ಲ ಓದುಂಡ ಗೊತ್ತಾಪುಂಡು ನಂಗೆ ನಿಂಗೆ ಕೊಂಚ ಉದಾಹರಣೆ ಕೊರ್ಪೆ ದಿಲೀಪೆ ಪಣಪಿನ ಒಂಜಿ ರಾಮಾಯಣದ ಕಾಲೋಡು ಬರ್ಪಿನ ಒಂಜಿ ಮಹಾರಾಜೆ ರಾಮತ್ತು ಒಂಜಿ ಮೂಜಿ ತಲೆಪಾರು ಇಂಚಿದ ರಾಜೆ ಆಗ ಎಷ್ಟೋ ವರ್ಷ ಕಾಲ ಆಗ ಜೋಕುಲ ಅದು ಪೂಜೆ ನಂದಿನಿ ಪಣಪಿನ ಒಂಜಿ ಪೆತ್ತನ ವಿಶೇಷವಾದ ಪೂಜೆ ಮಲ್ತದ್ದು ಐಟ ಆಗ ಒಂಜಿ ಮಗೆ ಪುಟ್ವೆ ಪುತ್ರೋತ್ಸವ ಆಪುಂಡು ರಾಜಗೆ ಪುತ್ರೋತ್ಸವ ಆವಡೆ ದಯಪಂಡ ರಾಜತ್ ಬೆತ್ತೊರಿ ರಾಜ ಅಡಿ ಬರೋಡೆ ಅರಾಜಕತೆ ಬತ್ತನಂದಾಣ ಏತು ವಿಕೋಪ ಬರ್ಪುಂಡು ನಮ್ಮ ಕಣ್ಣು ಆಯ್ತಾರ ರಾಜಗೆ ಭಾರಿ ಖುಷಿ ಆಪುಂಡು ಪುತ್ರೋತ್ಸವ ಅನ್ನು ಪಂಡದು ಮಂತ್ರಿಲ್ ನಾಗ್ಲೇನು ಲೆಪ್ಪೆ ಲೆತ್ತದು ಪಣಪೆ ಇನಿ ಎನ್ನ ಮಗೆ ಪುಟ್ಟನ ಲೆಕ್ಕೋಡು ಏರ್ಲ ಜೈಲ್ಡ್ ಏರ್ಲೊಪ್ಪರೆ ಬಲ್ಲಿ ಸೆರೆಮನಿಟ್ಟು ಏರ್ಲೊಪ್ಪಲ್ಲಿ ಆಕ್ಲಿನ ಮಾತ ಬಿಡುಗಡೆ ಮಲ್ಪಲ ಅಂದು ರಾಜ ಆಜ್ಞೆ ಮಲ್ಪೆಗೆ ಅಪ್ಪನಾಗ ಮಂತ್ರಿಲ್ ನಾಗ್ಲ ಪಣಪೇರಿಗೆ ಸೆರೆಮನಿಟ್ಟು ಜೈಲ್ಡ್ ಒಂಜಿ ವ್ಯಕ್ತಿ ಇಜ್ಜಿ ನಿಕ್ಲೆಗೆ ಆಶ್ಚರ್ಯವು ಒಂಜಿ ವ್ಯಕ್ತಿ ಇಜ್ಜಿ ಪಂಡ ಆ ಕಾಲೊಳಚನ ಅರ್ಥ ಹೆಂಚನ ಪಣ ದಾಂಡ ಏರ್ಲ ತಪ್ಪು ಮಲ್ತನೇನು ಒಂಜಿ ಎರೆಸ್ಟ್ ಮಲ್ತತ್ತು ಲೆತ್ತಂಬೋಪಿನಾಕ್ಲಿ ಇಜ್ಜಿ ಇಂದು ಪಂಪಿನ ಯೋಚನೆ ಮಲ್ಪನಿಕ್ಲೆ ಹತ್ತು ತಪ್ಪು ಮಲ್ಪನಾಕ್ಲೆ ಇತ್ತಿಜ್ಜಿ ದಾಯೆ ತಪ್ಪು ನಾಲ್ಕು ಮಲ್ತ ರಾಜ ತಪ್ಪು ಮಲ್ಪುಜೆ ರಾಜ ಇಡ್ಡ ರೀತಿ ರಾಜಕಾರಣ ಮಲ್ಪೆ ತಪ್ಪು ಮಲ್ತನಾಕ್ಲಿಗೆ ಅಪನನೇ ಶಿಕ್ಷೆ ಹಾಕೊಂಡು ಐತ ಅವರ ಮಂತ್ರಿಗೆಲ್ಲ ನಮ್ಮ ತಪ್ಪು ಮಲ್ಪರಬಲ್ಲಿ ಪಂಪಿನ ಒಂಜಿ ಭಾವನ ಆ ಸಂದರ್ಭಡು ಆ ರಾಜೆ ಸೃಷ್ಟಿಸಾನೆತ್ತ ಅವರ ಯಥಾ ರಾಜ ತಥಾ ಪ್ರಜಾ ಎಂಚ ರಾಜನ ಅಂಚನೆ ಪ್ರಜೆಗಳು ಉಪ್ಪುಡು ಪಣಪಿನ ಒಂಜಿ ಭಾವನ ಆ ಕಾಲುಡ ಮಹಾರಾಜ ಸೃಷ್ಟಿ ಮಲ್ತಿನೆತ್ತ ಅವರ ಇಡೀ ಲೋಕನೇ ಡ್ಯಾನ್ ಇನಿ ನಮ್ಮ ದಾದ ಮಲ್ಪುಡು ಪಂಡ ನಮ್ಮ ದೇವರ ಪ್ರಾರ್ಥನೆ ಮಲ್ಪುಡು ಎಂಜಿನ ಪಂಡ ಎಲ್ಲ ಅಂಜಿ ಬರ್ಪಿನ ಆ ವಿಶಿಷ್ಟ ರಾಜಕಾರಣ ಅದು ಎಡ್ಡೆಡ್ಡೆ ಜನಕುಲು ಆರಿಸಾವುದು ಬರಡೆ ಆಕ್ಲಿಗೆ ಎಡ್ಡೆ ರೀತಿಯ ಅನುಗ್ರಹ ವೈದ್ಯನಾಥೆ ಕೊರಡೆ ವೈದ್ಯನಾಥೆ ಪಂಡ ಕಾಲೇ ಸೀಕಿಗೆ ಮಾತ್ರ ಮರೆದು ಕೊರ್ಪಿನತ್ತು ಸೀಕ್ ನಮ್ಮ ಶರೀರಕ್ಕೆ ಬರ್ಪುಣಲ್ಲ ಉಂಡು ಮನಸ್ಸಿಗೆ ಬರ್ಪುಣಲ್ಲ ಸೀಕುಂಡು ನಮ್ಮ ದುಷ್ಟವಾನ ಚಿಂತನೆ ಕೆಟ್ಟವಾಗಿ ಚಿಂತನೆ ಬರ್ಪುಣ ಒಂಜಿ ಅವಲ ಒಂಜಿ ಸೀಕೆ ನಂಗೆ ನಮ್ಮ ಅಮ್ಮೇರು ಒಂಜಿ ಶ್ರೇಷ್ಠವಾನ ಒಂಜಿ ಜ್ಞಾನಿಗಳು ಒಂಜಿ ಪಾತ್ರ ಪಣ್ತೀರ ಎಂಜ ಪಂಡ ಒಂಜಿ ಮನೋವೈದ್ಯ ಒರಿ ಪಣ್ತಿನ ಪಾತ್ರ ಒರಿಯಾಗಿ ಕಾಸು ಬತ್ತಿ ಕೂಡಲೇ ಆಗ ಒಂಜಿ ಸೀಕ್ ಬರ್ಪುಂಡಿಗೆ ಈಗ ಹುಬ್ರೀಸ್ ಸಿಂಡ್ರೋಮ್ ಪಂಡು ಬೇರಿಗೆ ಇಂಗ್ಲೀಷ್ ಒಂಜಿ ಮನೋ ಆಗ ಎಂಜಿನ ಪಂಡ ತಾನು ಭಾರಿ ಮಲ್ಲ ಮಣ್ಣಿಡು ಹೋಗ್ತೀನಿ ಒಂದುಲ ಒಂಜಿ ಸೀಕೆ ಆಯ್ತಾ ಅವರ ಈ ವೈದ್ಯನಾಥ ಜಾಗ ಪಂಡ ಅಂಚಿನ ಸೀಕುಳು ಇತ್ತುಂಡಲ ಗುಣ ಮಲ್ಪಡು ಅಪ್ಪನಗ ಏರಗಲ ಹಾಳು ಭಾವನೆ ಬರ್ಪೋಜಿ ಎಡ್ಡೆ ಭಾವನೆ ಬರ್ಪುಂಡು ಆಯ್ತಾ ಅವರ ಎಡ್ಡೆ ಭಾವನೆ ನಾ ವೈದ್ಯನಾಥೆ ಕೊರಡೆ ಎಡ್ಡೆ ರಾಜಕಾರಣ ಎಲ್ಲ ಅಂಜಿ ಬರಡೆ ಬತ್ತುಂಡ ನಂಗೆ ದಾದಾವಡು
ನವನೇ ಅರ್ಸಾದ ಬರ್ಪಿಂಜಿತ್ತಿ ಆ ವ್ಯಕ್ತಿಗಳು ಆಕಲೆ ಗೆಡ್ಡೆ ರೀತಿದ ಮನೋಭಾವ ಬತ್ತನಂದಾಂಡ ನಂಗೆ ಬೆಕ್ಕದಾದ ಬೋಡು ಲೋಕ ಸುಭಿಕ್ಷೆ ಎಂದ ಅರ್ಥ ಆಯ್ತು. ಅವರ ಆ ವೈದ್ಯನಾದಾಗೆಲ್ಲ ನೀವು ಬ್ರಹ್ಮಕಲಶಾನಾಗ ಮಾತ್ಯರ ಪಾತ್ರ ಪ್ರಾರ್ಥನೆ ಮಲ್ಪಡು ನಂಗೆ ಗೆಡ್ಡೆ ರಾಜಕಾರಣ ಬಡೆ ಈ ಲೋಕ ಸುಭಿಕ್ಷೆ ಆವಡೆ ಮಾತೆರೆಗಲ ಆ ಭಗವಂತೆ ಎಡ್ಡೆ ರೀತಿದ ಬುದ್ಧಿ ನಿರ್ಮಂತ ಕೊರಡು ನನಾತ್ ಇಂಚಿನ ಬ್ರಹ್ಮಕಲಶಗಳು ಅಜೀರ್ಣವಾಂಚಿ ಸ್ಥಿತಿ ಇತ್ತಿನ ಮಸ್ತ್ ದೇವರ ನಾಕ್ಲು ಎಡ್ಡೆ ರೀತಿದ ಸ್ಥಿತಿಗೆ ಬರಡು ದಯಬಂಡ ಎಡ್ಡೆಡ್ಡೆ ಬ್ರಹ್ಮಕಲಶಗಳು ಸುತ್ತಿ ಸುಬತ್ತಂದ್ರೆ ಆ ಸಂದರ್ಭ ಉಂಡು ಏತು ಮಂತ ನಾಡಿಡ್ಲ ಎಡ್ಡೆ ಭಾವನೆ ಇಂಚಿನ ಎಡ್ಡೆ ಸಭೆ ದಯಪಂಡ ಸಭಾ ಸಂದೇಶಗಳು ನಮ್ಮ ದಯಪಂಡ ದುಂಬುದಾಕಳು ಸಭ್ಯತೆ ಅಂತ ಬೈದಿನ ಶಬ್ದ ಸಭೆಟ್ ಬತ್ತಿನಾಕ್ಲೆ ಕುಳ್ನಾಕ್ಲೆಗೆ ಸಭ್ಯರು ಪಣ್ಪಿನಿ ಸಭ್ಯ ಪಂಡ ಎಡ್ಡೆ ನಡವಳಿಕೆ ಇತ್ತಿನ ಎಂದು ಪಂಡ ಸಭೆಟ್ ಭಾಗವಹಿಸ ಅಂದು ಸಭಾ ಸಂದೇಶನ ನಮ್ಮ ರೂಢಿಸ ಒಂದು ಮಲ್ತನ್ನ ಮಾತ್ರ ಆಗ್ಲೇ ಸಭ್ಯ ಪಣ್ಪಿನಿ ಅಂಜಿನ ಸಭ್ಯತೆ ಮಾಂತಿರಳ ರೂಢಿಸಾವಡು ಎಂಕಲ ಆರಾಧ್ಯ ದೇವರ ಅಂಜಿತಿ ಕಟಿಗೆ ದುರ್ಗಾ ಪರಮೇಶ್ವರಿ ಮಾತೆರೆಗಲ ಆಯುರ ಆರೋಗ್ಯ ಐಶ್ವರ್ಯನ್ನು ಕುರಿದು ಎಲ್ಲ ಅಂಜಿದ ಬ್ರಹ್ಮಕಲಶ ವೈಭವಡ ಆವಡು ನಿತ್ಯ ನಿರಂತರ ಮೂಳು ಬೇಗಾರೆ ಪಾಡ್ದು ನಿದ್ರೆ ಬಿಡ್ತು ದೊಂಬು ಬಿಡ್ತು ಬೆಂದನಕ್ಕೆ ಮಾಂತ ಉಪ್ಪಿರತ್ತೆ ಇಂದು ಹೊರೆಕಾಣಿಕೆ ಆದ ನನಗೆ ಅರ್ಧಾಂಶ ಜನ ಪೋಪೇರಿ ಅಂಡ ಮುಲ್ಪ ಇಂಕ ಭಾರಿ ಸಂತೋಷ ದಾಯ ಬಂಡ ತಪ್ಪರ ನಿಲಿಕೆ ಕುಟುಂಬದಕ್ಕೆಲ್ಲ ಊರ್ದಕ್ಕೆಲ್ಲ ಕುಳ್ಳುದಾರ ಐಕ್ಯ ಅನ್ನಿಕ್ಲಿಗೆ ಅಭಿನಂದನೆ ಸಲ್ಲಿಸೋಣ ತುಂಬಾ ಸತ್ಸಂಗ ದಾಯ ಬೋಡು ಕೇಂಡ ಬಂಜಿದ ಬಡವ್ದು ನಮ್ಮ ದೇವರ ಕೊರ್ನಂಚಿನ ಬಲವಸ್ತು ತಿನ್ಪ ನುಪ್ಪು ತಿನ್ಪ ನಮ್ಮ ಬಂಜಿದ ಇಂಜುಂಡು ಇನಿ ಹಸ್ರಣ್ಣರ್ನ ಆಶೀರ್ವಾದ ನೋಡಿ ಏತು ವಿಚಾರ ನಿಕ್ಲಿಕ್ಕೆ ತಿಕ್ಕಂಡೆ ಏತು ಜ್ಞಾನ ತಿಕ್ಕಂಡೆ ಅದಕ್ಕೆ ಸತ್ಸಂಗ ಅಂತ ಬಂದ್ಪೇರು ಎಂಕ ಮೂಲ ಧಾರ್ಮಿಕ ಪಾತ್ರ ಕೊಡ್ತೇವೆ ಮತ್ತೆ ಅರ್ಥಂಚಿನ ಅಂದ ಕೇಂಡ ಮೂಲಿಪ್ಪು ನಂಚಿನ ದೈವ ದೇವರು ಹಿರಿಯಾಕಲ್ನ ವಿಚಾರವನ್ನು ನಮ್ಮ ತೆರೆಯೊಂದು ನಮ್ಮ ಇದ್ದದ ಜೋಕುಲು ತೆರೀದು ಆ ದೈವ ದೇವರನ್ನ ಆರಾಧನೆ ಮಲ್ಪನಾಗ ಐಕ್ ಪರಿಪೂರ್ಣ ಅನುಗ್ರಹ ಬರ್ಪುಡು ಐಕೋಸ್ಕರ ಇಂಚಿನ ವೇದಿಕೆ ಸತ್ಸಂಗ ಮಲ್ಪನೆ ಬಂದುಳೆ ಮೂಲು ವೈದ್ಯನಾಥೆ ಬೊಕ್ಕ ಧೂಮಾವತಿ ಬಂಟೆ ಮೈಸಂದಾಯಿ ಪಿಡಿಚಾಮುಂಡಿ ಅಪ್ಪೆ ಬೊಕ್ಕ ಪಂಜುರ್ಲಿ ಇನಿ ಅನೇಕ ದೈವಳುಲ್ಲ ನಾಗದೇವರು ಅಪ್ಪಗ ಇನಿ ಏರಾಡಲ ನಮ್ಮ ಇತ್ತದ ಜೋಕುಲ ಕೇಂಡ ನಿನ್ನ ಕುಟುಂಬದ ದೈವವಮ್ಮ ನಿಮ್ಮ ಕುಟುಂಬದ ದೇವರ ಒಂದು ಕೇಂಡ ನಮ್ಮ ಜೋಕುಲಿಗೆ ಇನ್ನು ಪನೀರ ಗೊತ್ತುಂಡಿ ದಾನೆ ಗೊತ್ತುಂಡಿ ಆ ದೈವದ ಪುದರ್ನ ನೆನಪು ದೀಪು ನಂಚಿನ ಅತನ ಆ ದೈವದ ಆಚರಣಾನಗ ಇನ್ನು ತೂಪು ನಂಚಿನ ಅತನ ಅವಳು ಇತ್ತದಕ್ಕೆ ಭಾಗವಹಿಸೈತೆ ಕೈ ಮುಗಿಪು ನಂಚಿನ ಆಯ್ತ ಪ್ರಸಾದ ಪಡೆವನ್ ನಂಚಿನ ಆಯ್ತ ಪುಣ್ಯ ಪಡೆವನ್ ನಂಚಿನ ಆ ನಮ್ಮ ಹಿರಿಯಾಕ್ಲಗಿತ್ತು ನಂಚಿನ ಆ ನಿಯಮದಾದ ಉಂಡ ಐನ ಇತ್ತದ ನಮ್ಮ ಈ ಶಾಲದ ಎಜುಕೇಶನ್ ಪಡೆ ನಂಚಿನ ಜೋಕುಲು ಆ ಬಗೆಟ್ ಚಿಂತನೆ ಮಲ್ಪುಜರಿ ಆ ಬಗೆಟ್ ಐನ ತೆರಿಯೋಡು ಬನ್ಪುನ ಭಾವನೆಲ್ಲ ಇತ್ತದ ಜೋಕುಂಡ ಇಪ್ಪುಜಿ ಐಕೋಸ್ಕರ ಈ ಸತ್ಸಂಗ ಬೋರ್ಡು ಮೂನು ಸಿರಿಕೋದಂಡ ಬೈದಿಯನ್ನು ಪನ್ಪುನ ಆರಿತ್ತೇರೆ ಆರೆ ಮರ್ದು ಕೊರೊಂದಿದ್ದೇರೆ ಈ ಆರು ಮರ್ದು ಕೊರ್ಪುನ ಪರಿಸರದ ಹತ್ರ ಇನಿ ಮುಲ್ಪ ಮರ್ದೇ ಕೊರ್ಪುನಂಚಿನ ಆಸ್ಪತ್ರೆ ಉಂಡಾದನ್ನು ಬೇಕಾಡು ನಮ್ಮ ಸುಂದರಣ್ಣೆ ಪಂಡೇರು ಆಯ್ತ ಒಟ್ಟಿಗೆ ಹಸ್ರಣ್ಣೆರ್ಲ ಪಂಡೇರು ಬಂದುಳೆ ಈ ವೈದ್ಯನಾಥನ ಆರಾಧನೆ ಮಲ್ಪೋಡ್ನಾಂಡ ನಾಥ ಪಂಥದಕ್ಕೆಲ್ಲ ಮೂಲವಾಯಿ ನಂಚಿನ ಐಕ್ ಆಧಾರ ಉಪ್ಪುಡು ಎನ್ನ ಅನಿಸಿಕೆ ಪಂಪನ ಪ್ರಕಾರ ದಾದ ಅಂದ ಕೇಂಡ ಈ ಸಿರಿಗೋದಂಡ ವೈದ್ಯನು ಪಂಪನ ಆರು ನಾಥ ಪಂಥದಕ್ಕೆಲ್ಲ ದೀಕ್ಷೆ ಪಡೆತೇರು ಬೇಕಾಡ ಆರು ಪಂಡೇರು ಈ ಪರಿಸರಡು ಒಲ್ಪಡ್ದು ಪ್ರಾರಂಭ ಆಗ್ಬಿಡುದು ಬಂಡ ಮುಳಗಿ ತಂಕರ ವೈದ್ಯನು ಪಂಪನಾರ್ಲ ಇತ್ತೇರೆ ವೈದ್ಯನಾಥ ಇತಿಹಾಸ ಇಂತೆ ಪ್ರಾರಂಭ ಆಪಣದು ಬಂಡ ಅನಾದಿ ಕಾಲುಡು ದೈವದೇವರು ದೈವಾದಿ ಬಂಡ ಎಂಚಿನ ಅಂದ ಕೆಂಡ ಮೂಲು ವೈದ್ಯನಾಥ ಎಂದು ಬಂಡ ಈಶ್ವರ ದೇವಿರಿ ಧೂಮಾವತಿ ಎಂದು ಕೆಂಡ ಅವು ಪಾರ್ವತಿ ದೇವಿ ಪಂಜುರ್ಲಿ ಎಂದು ಕೆಂಡ ಅವು ವಿಷ್ಣು ದೇವಿರಿ ಬೊಕ್ಕ ಇದು ಪೂರ ಯದಾ ಯದಾಯ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನವ ಧರ್ಮಸ್ಯ ತದಾತ್ಮಾನಾಂ ಸೃಜಾಮ್ಯಹಂ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ ಎಂದು ಬಂದಿರು ಪರಮಾತ್ಮೆ ಆಯ್ತು ಅರ್ಥ ಹೆಂಚಿನ ಒಂದು ಕೇಂಡ ಯುಗಾಂತರಡು ದೇವತ್ವ ಕಳೆದು ದೈವದ ನಮ್ಮ ಮಾನವರ ಉಂಡಾನಗ ಪೂರ ದೇವರ್ಲ ದೈವದ ರೂಪ ಪಡೆದು ಜಗತ್ತಿಗೆ ಬರ್ತದೆ ಇಡೀ ನಮ್ಮ ಮಾನವರಿಂದ ಧರ್ಮ ರಕ್ಷಣೆ ಮಲ್ಪರೆಗೋಸ್ಕರ ಬೈದನಂಚಿನ ದೈವ ಮಾ ಅಂತ ದೇವರಿ ಇನಿ ಮಲರಾಯದ ಪನ್ಪನ ದೇವರಿ ಈಶ್ವರ ಅಂದಿಂದಾಂಡ ಧೂಮಾವತಿಯಿಂದ ಪನ್ಪನಂಚಿನ ದೈವ ಧೂಮ್ರಾಕ್ಷನ ವಧೆ ಮಲ್ತದೆ ಮಾತ ದುಷ್ಟ ದಾನವರನ್ನು ವಧೆ ಮಲ್ತದ ಅನಗ ಧೂಮ್ರಾಕ್ಷನ ವಧೆ ಮಲ್ತಿದ ಬೊಕ್ಕ ದೈವದ ರೂಪಡು ಧೂಮಾವತಿ ಆದ ಭೂಮಿಗೆ ಬತ್ತನಾರೆಂದು ಇತಿಹಾಸ ಪನ್ಪಡು
ವೈದ್ಯನಾಥೇನು ಪನ್ಪುಂಡು ಪಿಲಿಚಾಮುಂಡಿನ ಬಂಡ ಚಂಡಮುಂಡಿರನ ಮಾತ ವಧೆ ಮಲ್ತದ ಪಿಲಿಯೇ ತಾನು ದೈವತ್ವದ ರೂಪಾದ ಪಡೆಯಿನಂಚಿನ ದೇವಿ ಪಿಲಿಚಾಮುಂಡಿ ಎಂದು ಪನ್ಪುಂಡು ಇತಿಹಾಸ ಅಂಚಾದ ಈ ಮಾಂತ ದೈವಲ ಇದು ದೇವೇರಿ ಅನೇಕ ದುಷ್ಟ ದಾನವೇಣ ಮಾತ ಮರ್ದನ ಮಲ್ತದ ಅನಗ ಅಪ್ಪೆ ಅವು ಪಿಲಿಚಾಮುಂಡಿ ಆದ ಚಂಡಮುಂಡೆರನ ವಧೆ ಮಲ್ತದ ಐದು ಬಕ್ಕ ಆ ಪಿಲಿಲ ದೇವಿ ರೂಪಾದ ಪಡೆಯಿನಂಚಿನ ಆ ದೇವಿ ಅವು ಪಿಲಿಚಾಮುಂಡಿ ಎಂದು ಪನ್ಪುಂಡು ಬಂದುಲ ಮುಲ್ಪ ಕೋಟೆಕ್ಕಾರಂದು ಪನ್ಪುನಂಚಿನ ಜಾಗೆಡೆ ತಂಕರು ಬೈದಿ ಪನ್ಪುನಾರಿ ಇತ್ತೇರೆ ತಂಕರು ಬೈದಿನ ಧರ್ಮ ತೂದು 4 ಜನ ಪುರುಷರು ಬಂಡ ಜೋಗಿನಕಲು ಬರ್ಪೇರಿ ಜೋಗಿನಕಲು ಬದ್ದದು ತನ್ನ ಇಲ್ಲಡೆ ಬನ್ನಗ ತಂಕರು ಬೈದಿನ ಧರ್ಮ ತೂದು ತನ್ನ ಇಲ್ಲಡೆ ಬನ್ನಗ ತಂಕರು ಬೈದಿದಿ ಒಂಜಿ ಪುಂಡಿ ಅರಿನ ಹಾಕ್ಲಿಕ್ಕೆ ದಾನ ಕೊರ್ಪೇರಿ ಒಂಜಿ ಪುಂಡಿ ಅರಿನ ದಾನ ಕೊರ್ನಾಗ ಹಾಕಲು ಪನ್ಪೇರಿ ಅಪ್ಪೇರೆ ಎಂಕುಲು ಪುಂಡಿಯರಿ ಭಿಕ್ಷೆಗೆ ಬೈದನಕಲು ಹತ್ತು ಎಂಕುಲು ಧರ್ಮ ವರಿಪೇರೆ ಬೈದನಕಲು ಈರಿ ಅರಿಪಾಡೊಂದುಳ್ಳ ರತ್ತ ಐಡ್ದ ಐನು ಪುಂಡಿ ಅರಿನ ಎಂಕ್ಲಿಕ್ಕೆ ಕೊರ್ಲಿ ಎಂದು ಪನ್ಪೇರೆ ಐನು ಪುಂಡಿ ಅರಿದೆತ್ತದು ಅಕಲ್ ಅಲ್ಪ ನುಪ್ಪು ಬೈಪಾದು ಅಕಲ್ ಬಂಜರ ಉಂಡುದು ಆನಿ ರಾತ್ರಿ ಇತ್ತದು ಮನದನಿ ಕಾಂಡ ಕೇನ್ವೇರಿ ತಂಕರು ಬೈದಿದಿ ನಿ ಕೇತ ಜೋಕುಲು ಒಂದು ಕೇನ್ವೇರೆ ಅಪ್ಪೆ ಪನ್ಪುನು ಎಂಕೊಂಜಿ ಮಗೆ ಸಿದ್ಧಮರ್ದನ ಬೈದಿ ಎಂದು ಪನ್ಪೇರೆ ತಂಕರು ಬೈದಿದಿ ಅಪಗಾಡ ಅಕಲ್ ಪನ್ಪೇರೆ ಎಂಕು ಕೇರಳದ ಊರಿಗೂ ಪೋಪ ಎಂಕುಲು ಬನ್ನಾಡೆ ಮುಟ್ಟಗಲ ನಿನ್ನ ಮಗಕ್ಕೆ ಮದ್ಮೆ ಮಲ್ಪೆರೆ ಬಲ್ಲಿ ಪನ್ಪೇರೆ ಒಂದು ವೈದ್ಯನಾಥನ ಈ ಕಥೆಯನ್ನು ದಾಯ ಬಂದೆ ಎಂದು ಕೇಂಡ ಒಂದು 4-5 ವರ್ಷಕ್ಕೂ ತುಂಬು ಯಾನು ಮಣಿಪಾಲಗೆ ಪೋದು ಬನ್ನಗ ಒಂಜಿ ತಿಕ್ಕಡು ಸಾಧಾರಣ ನಮ್ಮ ಸುರತ್ ಕರಡಿದ್ರೆ ಒಂತೆ ಅಂಚಿ ಬಯ್ಯದ ಬರ್ತೋಡು ಒಂಜಿ ಅಪ್ಪೆ ಬಕ್ಕ ಒಂಜಿ ಮಗೆ ಒಂಜಿ ಸಾದಿಡು ತಿಕ್ವೇರೆ ಸಾಧಾರಣ ಪೊರ್ತು ಕಂತ ಆತಂಡೆ ಬಂದುಳೆ ಯಾನಕ್ಲೇನು ಬರಿಟಿಯನ್ನು ದಾದಕ ಉಂಟಾಯಿ ನಾಯನಿಗೆ ಒಂಚಿ ಪೋಪನೆ ಬನ್ನ ಕುಡ್ಲಾಗ ಪೋಪನೆ ಪಂಡೇರಿ ಕಾರ್ಡ್ ಕುಲ್ಲ ಒಂದು ಬತ್ತೆ ಅಜ್ಜಿ ಅಪ್ಪೆ ಪಿರಾವುಕುಲ್ಲುಂಡು ಮಗೆಯನ್ನ ಕಾರ್ದ ಎದುರು ಕುಲ್ಲಿಯರೆ ಒಂದು ಸತ್ಯ ಕಥೆ ಕುಲ್ಲುದಾನಗ ನಿಕಲು ಒಂಚಿ ಪೋಯಿನಕಲು ಕೇಂಡೆ ಎಂಕಲ್ನ ಕುಟುಂಬದ ದೈವ ದೇವರನ್ನ ಉತ್ಸವ ಇತ್ತಿನ ಈಕೆ ಪೋಯಿನಕಲ ಮಾತ ಕರಿದು ಬನ್ನಾಗ ಇದು ಪುರ್ತಾಳಂದು ಕೇಂಡೆ ಒಂಜಿ ಚೂರು ಬಂದ ಇಂಕೊಂತ ಅಧಿಕ ಪ್ರಸಂಗ ಜಾಸ್ತಿ ಗುರ್ತೈಜಿನೆಲ್ಲ ಜನ ಕೊಟ್ಟ ಪಾತ್ರ ಒಂಜಿ ಅಭ್ಯಾಸ ಜಾಸ್ತಿ ಯಾನಿಗೆಂಡೆ ಅಂದಮ್ಮ ಅಮ್ಮ ನಿಕ್ಲನ ಕುಟುಂಬದ ದೈವ ಒಂದು ಕೇಂಡೆ ಅಪ್ಪೆಗೆ ದಾದನ ಅರ್ಥ ಆಗಿ ಮಗಟ ಕೇಂಡೆ ನಿಮ್ಮ ಕುಟುಂಬದ ದೈವವು ಒಂದು ಆಯ್ ದಾದಕವೇನೊಂದು ಕ್ರಿಕೆಟ್ ನಡದು ನಿಂತಿನ ಸಂದರ್ಭ ಆಯ್ ಕೆಬಿಕ ದಿದಿತ್ತೆ ಬಾಲೆ ಕಾಲೇಜಿಗೆ ಪೋಪನ ಹುಡುಗಿ ಎಂಕಲ್ಲ ಕುಟುಂಬದ ದೈವ ಒಂದು ಕೇಂಡ ಆಯ್ ಬಂಡ ಸಚಿನ್ ತೆಂಡೂಲ್ಕರ್ ಬಂದು ಯಾನಂದೇನು ಈ ಕಥೆನ ದೈವದೇವರನ ಕಥೆನೇ ನಾನು ದಾಯ ಬಂತೆ ಎಂದು ಗೊತ್ತುಂಡ ಆ ಬಾಲೆಗೆ ಕುಟುಂಬದ ದೈವದೇವರಡೆ ಬೋದಿತ್ತುಂಡಲ್ಲ ಆ ಬಾಲೆ ಕುಟುಂಬದ ದೈವದೇವರಲ್ಲಿ ಪ್ರಧಾನ ಆಗ್ಬಿಟ್ಟು ಆ ಬಾಲೆ ತೂತುನಿ ಘಟನೆ ಎಂದು ವಿಷಯ ಒಪ್ಪನೆ ಒಂದು ಇನಿ 500 ವರ್ಷಕ್ಕೂ ತುಂಬ ನಾಸಾಯಿನಂಚಿನ ಈ ಪುಣ್ಯದ ಮಣ್ಣದ ಆರಾಧನೆ ಮಲ್ಪನಂಚಿನ ಪುಣ್ಯ ಇತ್ತದ ತಲೆಮಾರ್ಗ ತಿಕ್ಕೊಂಡು ಮೂಲು ಏರು ಒಂಜಿ ಬಾಲ ಒಂಜಿ ಕೊಟ್ಟು ಮನ್ನದೆತ್ತದ ಏರು ಒಂಜಿ ಬಾಲ ಒಂಜಿ ನುಪ್ಪು ವೈಪಾದ ಏರಗಾಣಜಿ ಬಾಜಲ್ಲಿ ಕೊಡ್ತುಂಡ ಏರು ಒಂಜಿ ಅಪ್ಪನಕ್ಕಲ್ ಬತ್ತ ಮೂಲು ಬೇಲೆ ಮಲ್ತದಾರ ಏರು ಮೂಲು ಬೆಗರಿ ಪಾಡ್ದಾರ ನಿಕ್ಕಲಗ ನಂಕು ತಿಕ್ಕನ ಪುಣ್ಯ ಜನ್ಮ ಜನ್ಮಾಂತರದ ಪುಣ್ಯ ದಾಯ ಬಂಡ 5 ವರ್ಷದ ಮೂದಕ್ಕಾಗಿ ತಿಕ್ಕಿದಿಜಿ ನನ್ನ ಜೀರ್ಣೋದ್ಧಾರ ಆಯ್ಬೊಕ್ಕ ನನದಾದಲ ಬೇಲೆ ಆ ಪುಣ್ಯದ ಅಣ್ಣ ಪ್ರಧಾನವಾದ ದೈವದೇವರನ್ನ ಏರನೇಟ್ ಭಾಗವಹಿಸಿಜೇರ ಅಕಲಿಗೆ ಆ ಯೋಗ ಹೆಜ್ಜೆ ದಾಯನ ಬಂಡ ವಾ ತಲೆಮಾರಿಗೊಂದು ತಿಕ್ಕುಂಡ ಅವು ಪುಣ್ಯ ಎಕಡೆ ಸುಂದರಣ್ಣಂಜಿ ಪಂಡಿರಿ ಆರ ಕುಟುಂಬದಾರನ ಆರ್ನ ಅಜ್ಜರ ಕುಟುಂಬದಾರ ಅದೇ ಇರ್ನ ಅಜ್ಜರ ಕುಟುಂಬದಾರ ಎರಡು ಮೂಲು ನೇತೃತ್ವ ವಹಿಸೋಡು ಯಾನು ಗುರಿಕಾರ ಆವಿಡ ಪಂಡದ ಮಾತಾರ್ಲ ಪಂಡೇರಿ ಚಂದ್ರಾಶ್ರಯಿಗಳು ಬೇಕು ಮಾತಾರ್ಲ ಪಂಡೇರಿ ಪಂಡೇರಿ ದಾಯ ಗೊತ್ತುಂಡೆ ಒಂಜಿ ಕುಟುಂಬದ ಒಂಜಿ 1000 ಜನ ಇತ್ತುಂಡ ಒಂಜಿ ಊರುಡೊಂಜಿ 10,000 ಜನ ಇತ್ತುಂಡ 10,000 ಜನ 1,000 ಜನಕ್ಕಲ್ಲ ಒಂಜಿ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಮಂಕನ ಯೋಗ ತಿಕ್ಕೊಂಡು ಪನಿಯರಾಪುಜಿ 1,00,000 ಜನ ಏರಗಂಡ ಒರಿಯಾಗ ಯೋಗ ಕೊರ್ದುಪ್ಪೇರು ದೇವೇರೆ ಒಂದು ಇತಿಹಾಸ ಮಾತಾಡ ಕೊರ್ದುಪ್ಪೇರ ತುಳೆ ಬಡವೆ ಶ್ರೀಮಂತೆ ಬಕ್ಕ ರೂಪ ಇತ್ತನಾಯೇ ರೂಪ ಇಜ್ಜಂಗನಾಯೇ ಇದು ಮಾತ ಭಗವಂತನ ಸೃಷ್ಟಿ ಒರಡ ಬೋಡ್ತನಾದ ಕಾಸು ಉಪ್ಪುಂಡು ಬೋಡ್ತನಾದ ಸಂಪತ್ತು ಉಪ್ಪುಂಡು ದಾಲ ಕೊರತೆ ಉಪ್ಪುಜಿ ತುಕ ಆಯಬತ್ತೊಂಜಿ ಊರ್ದು ಒಂಜಿ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ಪಡಿ ಆಯಬತ್ತೊಂಜಿ ಊರುದು ಬೋದು ಒಂಜಿ ದೇವರದೊಂಜಿ ಪತ್ತಿಗಳ ಅರಿಗೋರಡುದುಕ ದಾಯ ಗೊತ್ತುಂಡೆ ಏರೆಗೆ ಮಾತ ತಿಕ್ಕುದುಂಡ ಅನ್ನ ಯೋಗ ಏರೆಗೆ ಮಾತ ಭಾಗ್ಯ ತಿಕ್ಕುಂಡ ಏತು ದೊಂಬುಡು ನಿಕ್ಕಲ ಬೆಗರೆ ಬೂರ್ದುಂಡ ಏತು ನಿಕ್ಕಲ ಕಷ್ಟ ಬೈದ
ನಮ್ಮ ಸುರೇಶನ್ನ ಒಳ್ಳೆಯರು, ಗುರುಸ್ವಾಮಿ ಒಳ್ಳೆಯರು, ವಿದ್ಯಾಧರನ್ ಒಳ್ಳೆಯರು. ಎಂಕುಲ್ಲದಾಲ ಶ್ರೀಮಂತಿಕೆ ಮಿತ್ತು ಪೋಯಿನಕ್ಲ ಒಂಜಿ ಕೃಷಿ ಕುಟುಂಬ ಬತ್ತನಾಕಲ ಎಂಕುಲು ಮಲ್ಲ ಎನ್ನ ಪಪ್ಪ ಅಮ್ಮೆಂಬಲ ನಟ್ಟಿಲ್ಲುದಾರು ಅಮ್ಮೆಂಬಲ ನಟ್ಟಿಲ್ಲು ಬಂಡದೊಂಡು ಮಲ್ಪ ಬಾರಿ ಮಲ್ಲ ದೈವ ದೇವರನ್ನ ಸಾನಪ್ಪು ನಂಚನ ಆಂಡ ಇದು ಮಾತ ಯೋಗಾರು ನಾನು ಬಂದ ರೂಪ ಇಜ್ಜಿನಾಡ ಕಾಸಿತ್ತದೊಂದು ಜೀರ್ಣೋದ್ಧಾರ ಮಲ್ಪರ ಆಪಜಿ ಅಗೋಚರವಾದಿತ್ತು ನಂಚನ ಪಿಲಿ ಇತ್ತು ನಂಚನ ಈ ಜಾಗೆಡೆ ನಾಗೆ ದುಂಡೆ ಇತ್ತೇರ ಅಂದತೆ ನಾಗಾರಾಧನೆ ಮೂಲ ಅವಂದೇ ಇತ್ತು ಅಂದತೆ ನಾಗೆ ಇತ್ತು ನಾನಾವಡ ನಾಗೆಲ್ಲ ಪ್ರತಿಷ್ಠೆ ನಾಗೆ ಪ್ರತಿಷ್ಠೆ ಆಗ್ತದೆ ಬಂದುಳೆ ಈ ತಿಕ್ಕಿನ ಭಾಗ್ಯ ನಿಖಿನ ಬಾಲ ನಿಖಿನ ಜೋಕುಲಿ ಏರಾಡಲ ಬತ್ತದಿತ್ತೇರನಾಡ ಎಲ್ಲಂಗೆ ಪ್ರತಿಷ್ಠಾಪನ ಸಂದರ್ಭ ಮುಲ್ಪ ಇತ್ತೇರನಾಡ ಆ ಪದನಾದಿ ಕಾಲದಿಂಜಾದ ತಂತ್ರಿ ಕೊರ್ಪುರಂಜನ ಪ್ರಸಾದ ಪಡೆಯುವಂಚಿನ ಭಾಗ್ಯ ನಿಖಲಗಿತ್ತನಾಡ ಅವು ಜನ್ಮ ಜನ್ಮಾಂತರದ ಪುಣ್ಯ ಫಲ ಒಂದಿ ಗೊತ್ತಿಪ್ಪಡು ಕಾಸಿತ್ತು ನನಗೆ ಬೋಡ್ತನಾದ ಬಂಗಾರ ತೆಪ್ಪೋಲಿ ಇಲ್ಲದೆ ಬೋಡ್ತನಾದ 40 ಲಕ್ಷದ ಕಾರು ತೆಪ್ಪೋಲಿ ರಡ್ಡು ಮಾಲಿಗೆದ ಇಲ್ಲು ಕಟ್ಟೋಲಿ ನಮ್ಮಡೆ ಇತ್ತ ನಂಚಿನ ಸಂಪತ್ತಿನ ಭಗವಂತಗೆ ಕೊರದು ನಮ್ಮ ಕುಟುಂಬದ ದೈವ, ನಮ್ಮ ಗ್ರಾಮದ ದೈವ, ನಮ್ಮ ಗ್ರಾಮದ ದೇವರೇ ನೆಕ್ಕ ನಂಗೆ ಭಾಗವಹಿಸೋಡು ನಾಡ ಮಲ್ಲ ಪುಣ್ಯ ಫಲ ತಾಯಿ ಗೊತ್ತುಂಡೆ ಕಾರುಲ ಒಂಜಿ ಕಾರುಡು ಇಜ್ಜಂದೆ ಆವು ಮಾಲಿಗದ ಇಲ್ಲಲ ಒಂಜಿ ಕಾರುಡು ಇಜ್ಜಂದೆ ಆವು ಪೆಟ್ಟಿಗಡಿತನ ಬಂಗಾರಲ ಇಜ್ಜಂದೆ ಆವು ಭಗವಂತನ ಸಾನ್ನಿಧ್ಯಗ ಮಲ್ಪನಂಚಿನ ಪುಣ್ಯದ ಬಲ, ಭಗವಂತನ ಸಾನ್ನಿಧ್ಯಗ ಸಮರ್ಪಣೆ ಮಲ್ಪನಂಚಿನ ಸಂಪತ್ತು, ಬಡವರಿಗೆ ದಾನ ಮಲ್ಪನಂಚಿನ ಭಾಗ್ಯ ತಿಕ್ಕಂಡ ಅವು ಓಡೆಲ ಪೋಪುಜಿ ಬಂದುಳೆ ಸಂಪತ್ತು ಮಾತಲ ಪೋ ಮಡದಿ ಬಾರಲು ಮಂಚ ಬಾರದು ಕಂಚು ಕನ್ನಡಿ ಬಾರದು ಏರ್ಲ ಬರ್ಪುಜರಿ ಕಡೆಗೆ ಬೋನಗ ಬುಡದಿ ಜೋಕುಲು ಬಂಗಾರು ಕಾರು ಬಂಗುಳೆ ಮಲ್ಲ ಆಸ್ತಿ ತೋಟ ಒಂಜಿಲ ಬರ್ಪುಜಿ ಬಂದುಳೆ ನಮ್ಮೊಟ್ಟಿಗೆ ಬರ್ಪುನ ಗೊತ್ತುಂಡೆ ನಮ್ಮ ಕುಟುಂಬದ ದೇವರು, ನಮ್ಮ ಗ್ರಾಮದ ದೇವರು, ನಮ್ಮ ಗ್ರಾಮದ ದೈವಳು ಒಂಜಿ ಓಲಾಡ ಒಂಜಿ ಬಡ ಬಾಲ ಇತ್ತು ಲೈಕ್ ಸಹಕಾರ ಮಲ್ಪುನ ಒಂಜಿ ಬಾಲಗೆ ವಿದ್ಯೆ ಕಲ್ಪರ ಸಹಾಯ ಮಲ್ಪುನ ಒಂಜಿ ಅಸೌಖ್ಯ ಸಹಾಯ ಮಲ್ಪುನ ಒಂದು ಮಾತ ನಮ್ಮ ಬ್ಯಾಂಕ್ ದಿನ ಮಲ್ಲ ಮಿತ್ ಬ್ಯಾಂಕ್ ದೀಪನ ಡಿಪಾಸಿಟ್ ಬಂದುಳೆ ಬಾಕಿದ ಬ್ಯಾಂಕ್ ಮಾತ ಖರ್ಚು ಮಲ್ಪುವ ಖರ್ಚು ಮಲ್ಪಂದರೆ ಶಾಶ್ವತವಾದವರಿವು ನಂಚಿನ ಡಿಪಾಸಿಟ್ ಒಂದು ಕೇಂದ್ರ ಬಂದುಳೆ ಅವು ತಾಯಿ ಗೊತ್ತುಂಡೆ ಕಾಸಿತ್ತು ನಕಲು ಬೋಡ್ತನಾ ತುಪ್ಪೇರು ಕುಟುಂಬ ಬೋಡ್ತನಾ ತುಪ್ಪೇರು ಊರುಡ್ಲ ಕೊರ್ಪು ನಂಚಿನ ಮನಸ್ಸು ಬರ್ಪುಜಿ ಗೇಟೆಡ್ ಪಾಡುವೇರು ನಾಯಿಗಳಿದೆ ಎಚ್ಚರಿಕೆ ಎಂದು ಪಾಡುವೇರು ಗೇಟೆಡ್ ಬೋರ್ಡು ಬಂದುಳಿ ನಿಕ್ಲಿ ಗೊತ್ತು ಪಡು ಯಾನು ಜಾಗೆ ಪನ್ಪುಜಿ ಒಂಜಿ ವ್ಯಕ್ತಿ ಇಲ್ಲದ ಕಂಪೌಂಡ್ ಆಲ್ಗೆ 3 ಕೋಟಿ ಖರ್ಚು ಮಂತುಂಡೆ ಇಲ್ಲಿಗೆ ಏತ ಖರ್ಚು ಮಂತುಂಟೆ ಯಾನು ಬೇತೆ ಪನುಡು ಜೊತೆ ಗೇಟೆಡ್ ಪಾಡಿಯರು ನಾಯಿಗಳಿವೆ ಎಚ್ಚರಿಕೆ ಎಂದು ಪಾಡಿಯರು ಬಂದುಳೆ ಬೊಂಬಾಯಿಡು ಮಲ್ಲ ಮಲ್ಲ ಹೋಟೆಲ್ ಅದನ್ನ ಬೋಡ್ತನಾತ ಸಂಪತ್ತಿತ್ತಂಡ್ರಿ ಆಂಡ ವಾರದೊರ ಬರ್ತದೆ ಇಲ್ಲಡೆ ಬರೊಂದಿತ್ತೇರೆ ನಾಯಿ ಜಿಲ್ಲ ನಾಯಿಗೆ ನುಪ್ಪು ಬಾವುಡತ್ತೆ ಗೇಟು ಬೋರ್ಡ್ ಮಾತ್ರ ಉಪ್ಪುನೆ ಆಂಡ ಕಡೆ ಕಾಜನకు ದಾನೆ ಅಂಡ್ ಗೊತ್ತುಂಡೆ ವಾ ಡಾಕ್ಟರ್ಗಳ ಸುಮಾರು ಮಲ್ಪರ ಆವಂದು ನಂಚಿನ ವಾ ಡಾಕ್ಟರ್ಗಳ ಪರಿಹಾರ ಮಲ್ಪರ ಆವಂದು ನಂಚಿನ ರೋಗ ಬತ್ತಿಲ್ಲಿ ಬಂದುಳೆ ಆ ಸಂದರ್ಭ ಆರ್ನ ಬ್ಯಾಂಕ್ ಇಡ್ತಾರ ಡಿಪಾಸಿಟ್ ಆರ್ನ ಬಂಗಾರದ ಕಡತ ಆರ್ನ ಎದುರು ದಿಂಡ ಆರ್ ದಾನೆ ಬಂದ್ವೇರಿ ಆರ್ ಬದುಕುಜೇರು ನನಗೆ ದಾನೆ ಬಂದ್ವೇರಿ ಓ ದೇವರ ನನಗೆ ಕೊಡಲೆ ಪಡೆದು ಬಂದಿರತ್ತೆ ಪ್ರಾಣವರಿಯೋಡು ಬಂದಲೆ ಈತೆ ಚಿಂತನೆ ಮಲ್ಪುಗ ಏರಿ ಕುಟುಂಬದ ದೈವ ದೇವರಿಗೆ ಬೋಡಾಪು ನಂಚಿನ ಆ ಒಂಜಿನೆಡೆ ಪಾಲು ಪಡೆದು ನಮ್ಮದೈತನ ಸಂಪತ್ತಿನ ಮನಪೂರಕವಾದ ಈ ಕೊರ್ಪುನಿಟ್ ರಡ್ಡಿ ಬಿದೊಂಡು ಒಂಜಿಂಚ ಗೊತ್ತುಂಡಿ ಪರಿಪೂರ್ಣವಾಗಿ ನಂಚಿನ ದೈವನ್ನ ಮಿತ್ತು ಕುಟುಂಬದ ಮಿತ್ತು ಪ್ರೀತಿ ಇತ್ತದು ಕೊರ್ಪುನ ಒಂಜಿ ಗ್ರಾಮಗ ತನ್ನ ಗ್ರಾಮ ದೇವರಿಗ ಒಂಜಿ ಬಡವರ ಪ್ರೀತಿ ಇತ್ತದು ಕೊರ್ಪುನ ಪರಿಪೂರ್ಣವಾದ ಮನಸ್ಸಿನ ಪ್ರೀತಿ ಕೊರ್ಪುನವು ಒಂಜಿ ಕೊರೊಡೇದು ಕೊರಪು ನಾವು ನಿಮ್ಮೂರ್ತಿಜ್ಜಿ ಕೊರೊಡೇದು ಕೊರಪು ನಾವು ಇತ್ತದು ಇಜ್ಜಂದೆ ಅನ್ನೆ 5 ಲಕ್ಷ ಕೊರ್ನಾಗ ಇರಡ ಇಜ್ಜಿಂದ 5 ರೂಪಾಯಿ ಕೊರಿಯಾರ್ನ ಆರ್ನ 5 ಲಕ್ಷದ ಸಮಾನ ಆಡಿರ್ನ 5 ರೂಪಾಯಿ ಅರಡ ಬೋಡ್ತನಾತ ಉಂಡು ಅರೆಗೆ 5 ಲಕ್ಷ ಕೊರ್ರೆ ಹಾಕೊಂಡು 5 ಲಕ್ಷ ಕೊರ್ರೆ ಅದು ಕೊರೊಡೆ ಎಂದು ಬಂದದ್ದು 1 ಲಕ್ಷ ಕೊರಿಯಾರನ್ನ ಅಂಡ ಇಟ್ಟು ಪುಣ್ಯದಾಲ ತಿಕ್ಕಂದೆ ಬುಡಜೋಕ್ಲು ಪನಿಯರೇ ಅವು ಎನ್ನ ಕಂಡನಿ ಕುಟುಂಬದ 5 ಲಕ್ಷ ಕೊಡ್ತೇರಿ ಬೊಕ್ಕ ಇಂಕುಲ ಆತು ಕೊಡ್ತಾ ಇಂಕುಲ ಅಡಗಿ ಈತ ಕೊರಿಯ ಅವಳು ಈತ ಕೊರಿ ಓನು ತೃಪ್ತಿ ಉಂಡನ್ನ ಐಟು ದಾಯ ತೃಪ್ತಿ ತಿಕ್ಕುಜಿಂದಿ ಕೇಂಡ ಮನಪೂರ್ವಕವಾದ ಸಮರ್ಪಣಾ ಭಾವನೆ ಕೊರಪು ನಂಚಿನ ಸಂಪತ್ತಿ ಅವು ಪರಿಪೂರ್ಣ ಐಟು ಪುಣ್ಯ ಮಾತ್ರ ಪ್ರಾಪ್ತಿ ಆಪುನಿ ಕೊರಡೇದು ಕೊರಪು ಪುಣ್ಯ ಪ್ರಾಪ್ತಿ ಆವಂದು ನನಂಜು ಗೊತ್ತು ಪಡು ಇತ್ತಿನ ಸಂಪತ್ತಿನ ಮನಪೂರಕವಾದ ಸಮಾಜಗೂ ದೇವರಿಗೆ ದೈವಳಿಗೆ ಸಮರ್ಪಣೆ ಮಲ್ಪೇರ ಅಕ್ಲೆಗೆ ಖಂಡಿತ ಕಮ್ಮಿ ಆಪುಜಿ ಆಯ್ತು ಸುರೇಶ್ ಕೆಬಿ ಬಗ್ಗೆ ಎಂಗಲು ಪೂರ ಆಯ್ತು ಒಂಜಿ ಅನುಭವ ಪಡೆಯೊಂದ ಅಯ್ಯ ನಾನು ಈಗ ಪಂಡರತ್ತೆ ಕಡೆ ಏರೆ ಪಂಡಿರಿ ಸುರೇಶನ್ನ ಇಡೆ ಬತ್ತ ನಡೆದ ಮುಖ್ಯ ಪರಿಪೂರ್ಣವಾಗಿ ನಂಚಿನ ಬದಲಾವಣೆ ಆಂಡಿ ತಾನೆ ಸುರೇಶನ್ನೇ
ಇದಿಜೇರಿ ಶಿವಕೃಪಲ ಪುಟ್ಟದು ಬಂದಾಗ ಸಂಪತ್ತಿನ ಪದೊಂದು ಬೈಜೇರಿ ಈ ವೇದಿಕೆ ಹಿಡಿತನಕಲು ಏರ್ಲ ಅಪ್ಪನ ಬಂದಿಡಿದು ಬಂದಾಗ ಬೊಕ್ಕ ಬುಲೆ ಒಂದು ಬಂದಾಗ ನಮ್ಮ ದಾದಾಡಲ ಪೋರ್ತನಾದ ಪದೊಂದು ಬೈದಾನ ಅಪ್ಪನ ಬಂದಿಡಿದು ಬಂದಾಗ ಮುಷ್ಟಿ ಪತ್ತದು ಪದೊಂದು ಬರ್ಪನೆ ಭೂಮಿದ ಋಣ ಪೆದ್ದಿನ ಅಪ್ಪನ ಋಣ ಪುಟ್ಟದ ಕಾರಣ ಅಮ್ಮನ ಋಣ ದೈವ ದೇವನ ಋಣನು ಗಟ್ಟಿ ಪದೊಂದು ಬರ್ಪನೆ ಬಂದಾಗ ಇರುಣುಕುಳಿನ ಮಾಂತ ಪದೊಂದು ಬರ್ಪನೆ ಏರ್ಲ ಪದೊಂದು ಬರ್ಪುಜೇರಿ ದಾಯ ಗೊತ್ತುಂಡೆ ಸುರೇಶ್ ಕೇಪಿಲ ಪದೊಂದು ಬೈಜೇರಿ ಶಿವಕೃಪಲ ಪದೊಂದು ಬೈಜೇರಿ ನಡದೊಂದು ಬೋಪನಂಚಿನ ಧರ್ಮ ಮತ್ತೊಂದು ಬೋಪನಂಚಿನ ದೇವರ ಕೊರ್ನಂಚಿನ ಎಡ್ಡೆ ಜ್ಞಾನ ಮತ್ತೊಂದು ಬೋಪನಂಚಿನ ಧರ್ಮದ ಸಾಧಿ ಮನುಷ್ಯನ ಬೆರ್ತೊಂದು ಬರ್ಪುಡು ಸುರೇಶ್ ಕೇಪಿಗಳ ಆತನೇ ಅವೇ ಓಲು ಮಾತ ಪೋದೇರ ಈ ಪರಿಸರಡು ಏತು ದೇವಸ್ಥಾನ ಆತನ ಏತು ಭೂತಸ್ಥಾನ ಆತನ ಅವಳು ಮಾಂದಾರನ ಸಿಮೆಂಟ್ ಉಂಟು ಅವಳು ಮಾಂದಾರನ ಪೈಸೆ ಉಂಟು ಅಂಚನೆ ಹಸ್ರನೇರು ಪಂಡಿರಿ ಶಿವಕೃಪೆಯನ್ನು ಮಣಿಜಿ ಭಜನಾ ಮಂದಿರಕ್ಕೆ ಪೋದಿತ್ತ ಅವಳು ಮಲ್ಲ ಸಮಾಧಾನ ಅಂಡ್ ಬಂದುಳೆ ನಮದಾಲ ನೆನಪು ಜನ ಬನ್ನಗ ಯಾನೊಳಗೆ ಭಜನಾ ಮಂದಿರ ಕಟ್ಟಾವೆ ಯಾನ ಮೂಲ ಎನ್ನ ಕುಟುಂಬದ ವೈದ್ಯನ ನಮದಾಲ ಕನ ಕಟ್ಟದಾನ ನೆನತೊಂದು ಬೈದಾನ ನಮ್ಮಡ ಇಪ್ಪುನಂಚಿನ ಧರ್ಮ ಮೂಲು ಬಂಬೇರೆ ಬಿದಿರು ಗೊಂಬೆಯ ಕಟ್ಟಿ ರಾಯನ ಒಳಗೊಬ್ಬ ಮಾನವನಿದ್ದು ಬಿದಿರು ಗೊಂಬೆಯನ್ನು ಕುಣಿಸಿದಂತೆ ಮಾನವನ ಅಂತರ್ಯದಲ್ಲಿ ಭಗವಂತನ ಚೈತನ್ಯ ಶಕ್ತಿ ಇದ್ದು ಭಗವಂತ ನಮ್ಮನ್ನು ಕುಣಿಸುತ್ತಾ ಇದ್ದಾನೆ ಇನಿ ನಿಖಿಲು ಹೊರೆಕಾನಿಕೆ ಕೊನನ್ನ ಗದಾಲ ಇತ್ತಂಡ ಗೊಂಬೆ ಮಿನಿ ಅಂತ ಚಂಡವಾಕ್ಯ ಗೊಂಬೆ ಪುರ ಮಲ್ತಿದ್ದಾರೆ ಆಗತ್ತೆ ತುಳೆ ಈ ಹೊರೆಕಾನಿಕೆ ಮಾತ ಬನ್ನಗ ಈ ಕಲ್ಲಡ್ ಕದಕಲುಂಟು ತುಳೆ ಶಿಲ್ಪಕಲಾ ಗೊಂಬೆ ಬಂಡದು ಬಿದಿರು ಗೊಂಬೆಯ ದಟ್ಟಿ ರಾಯನ ಒಳಗೊಬ್ಬ ಮಾನವನಿದ್ದು ಬಿದಿರು ಗೊಂಬೆಯನ್ನು ಕುಣಿಸಿದಂತೆ ಮಾನವನ ಅಂತರ್ಯದಲ್ಲಿ ಭಗವಂತನಿದ್ದು ಭಗವಂತ ನಮ್ಮನ್ನು ಕುಣಿಸುತ್ತಾ ಇದ್ದಾನೆ ಬಿದಿರು ಗೊಂಬೆ ಹಾಕೊಂಡು ಅವ್ನಿಗೆ ಬೆದುರುದ ಕಟ್ಟಿ ರಾಯನ ಬೆದುರುಡು ಮಲ್ಪುನಿ ಆಯ್ತ ಉಲಾಯ್ಡೋರಿ ಪೊಗ್ಗೋಡು ಅವ್ ನಲಿಪೋಡ್ಡ ಈಗ ನಾವು ನಲಿಪು ನಲಿತ ದೀನಗ ತಟಸ್ಥ ನಮ್ಮಲ ಈತೆ ನೆತ್ತ ಉಲಾಯ್ಡು ಉಳ್ಳಡತ್ತೆ ಆರೆ ಐನ ಬಂತರ್ರಿ ಐನ ಬಂತರೆ ಎಂಗಿನ ಗೊತ್ತುಂಡೆ ದೇಹೋ ದೇವಾಲಯ ದೇಹೋ ದೇವಾಲಯ ದೇಹೋ ದೇವಾಲಯ ಜಿರಿವೋ ದೇವ ಸದಾಶಿವ ಈತ ಗೊತ್ತಿತ್ತಂಡ ಯಾವ ನಮ್ಮ ಅಪ್ಪನ ಜೋಕ್ಲೆಗೆ ಬೊಕದಾಲ ಬೊಡ್ಚಿ ಗಾಯ ಗೊತ್ತುಂಡೆ ಇತ್ತದ ಜೋಕ್ಲೆಗೆ ಇತ್ತದ ಮಸ್ತ್ ನಿಖಲತ್ ಇತ್ತದ ಜೋಕಲ ಎಂಕಲ್ನ ಪಪ್ಪಮ್ಮ ಎಂಚೆ ಎಂಕಲಿನ ಸಾಂಕ್ ಬೇರೆ ಎಂಕಲ್ನ ಪಪ್ಪಮ್ಮ 1.5 ಲಕ್ಷ ಫೀಸ್ ಎಂಚ ಶಾಲೆಗೆ ಕಟ್ಟಬೇರೆ ಎಂಕಲ್ನ ಪಪ್ಪಮ್ಮ ಏತ್ ಬಂಗ ಬರ್ಪೇರಿ ಒಂಜಿ ಪೊರ್ತೊಂಜಿ ಅಪ್ಪ ಉಂಡಿಜಿಂದಲ್ಲ ಬಾಲಡ ಬಂದ್ಪುನಮ್ಮ ಯಾನು ಬಂಜರ ಉಂಟ ಮಗ ಇವನು ಅಪ್ಪ ಉಂಟುನೇ ಇಜ್ಜಿ ಅಪ್ಪೆ ಬಂದಿಗೆ ತಿಂತಿಜಿ ಅಂಚನ ಕುಟುಂಬಲ ಇತ್ತೆ ಉಂಡು ಆಂಡ ಇತ್ತದ ಜನರೇಷನ್ಗೆ ಉಂಡತ್ತೆ ಮಾತಿರ್ಲತ್ತು ಅವು ಗೊತ್ತು ಜನ ಈತೆ ಗೊತ್ತು ಪುಡು ಬಿದಿರು ಗೊಂಬೆಯ ತಟ್ಟಿರಾಯನೊಳಗೊಬ್ಬ ಮಾನವನಿದ್ದು ಬಿದಿರು ಗೊಂಬೆಯನ್ನು ಕುಣಿಸಿದಂತೆ ಈ ನಮ್ಮ ಅಂತರದಲ್ಲಿ ಭಗವಂತ ಉಳ್ಳೇರಿ ಈತ ಗೊತ್ತಿದ್ದಂಡ ನಮ್ಮ ಜೋಕುಲು ಪಪ್ಪಮ್ಮನ ತೂಪನ ಜೋಕುಲಾದು ಕುಟುಂಬದ ದೈವ ದೇವರನ್ನ ಬಿಟ್ಟು ಪ್ರೀತಿತ್ತನ ಜೋಕುಲಾದು ಸಮಾಜೋಡಿ ಎಡ್ಡ ವಿಚಾರ ಗೊತ್ತಿತ್ತನ ಜೋಕುಲಾದು ಎಡ್ಡ ಗುಣತ ಜೋಕುಲಾದು ಬುಳೆಪೇರಿ ಅಂಚಿನ ಈ ದೇವಸ್ಥಾನ ಅಂದ ಬಂಡ ಇತ್ತ ಈತ ಮಾತ ಕಟ್ಟದಾರು ಕುಟುಂಬದ ಇಲ್ಲಿ ಕಟ್ಟದಾರು ಸಾನ ಕಟ್ಟದಾರು ಆಯ್ತ ಅರ್ಥ ಹಿಂಗ ಈ ಗೋಡೆ ಉಂಡತ್ತೆ ಈ ಶರೀರ ಎಲ್ಲ ಐದು ಪ್ರತಿಷ್ಠೆ ಮಲ್ಪಿರತ್ತೆ ಅವು ನಮ್ಮ ಉಲಾಯ್ಡುಪ್ಪನಂಚಿನ ಆತ್ಮ ಐನ ಬಿಂಬ ಬಂಡರೆ ಕಡೆ ಬಿಂಬ ಬಗ ಪ್ರತಿಬಿಂಬ ಆ ಬಿಂಬೋಡು ಇಪ್ಪುನಂಚಿನ ಶಕ್ತಿ ನಮ್ಮ ಉಲಾಯ್ಡುಪ್ಪನಂಚಿನ ಆತ್ಮ ಪರಮಾತ್ಮ ಆತ್ಮಗಳ ಪರಮಾತ್ಮಗಳ ಸಂಪರ್ಕ ಕೊರ್ಪನೆ ಎಲ್ಲಂಜಿ ಪದುನಾಜಿ ಕಲದಿಂದ ಅವನ ಇಂದು ಕೇಂದ್ರ ತಾನು ತನ್ನ ಪ್ರಾಣ ಪ್ರತಿಷ್ಠೆ ಅಂತ ಬಂದ್ಬೇರೆ ಪ್ರಾಣ ಪ್ರತಿಷ್ಠೆ ಆಯ್ತಾ ಅರ್ಥ ಎಂಜನ ಬಂಡ ಒಂಜಿ ವರ್ಷೋಡು ಒಂಜಿ ಪ್ರತಿಷ್ಠೆ ಅಂಡ್ ಅವು ಆಪನ ಪ್ರಾಣ ಪ್ರತಿಷ್ಠೆ ಅಂತ ಬಂದ್ಬೇರೆ ಆ ಪ್ರಾಣ ಪ್ರತಿಷ್ಠೆ ಮಲ್ಪನಂಚಿನ ಇಂಚಿನ ಅಂದ್ ಕೇಂಡ ನಮ್ಮ ಉಲಾಡಿತನ ಆತ್ಮದ ಆ ಭಗವಂತನ ಚೈತನ್ಯ ಶಕ್ತಿನ ಐಕ್ ಇಡೀ ನಮ್ಮ ಈ ಭೂಮಂಡಲದ ಮಾತ ತತ್ವವನ್ನು ಕೊರದು 14 ಕಲದಿಂಜ ಅನಗ 5 ದೈವಶಕ್ತಿ ಉಂಡಾಪುಡು ಮುಗ ಮೂರ್ತಿ ಇದಕ್ಕೆ ಮಾತ ದೈವಶಕ್ತಿ ಉಂಡಾಪುಡು ಐಕೆ ಪ್ರಾಣ ಪ್ರತಿಷ್ಠೆ ಅಂತ ಬಂದ್ಬೇರೆ 5 ಬೊಕ್ಕ ನಮ್ಮ ಕೇಂದ್ರಿನ ಮಾತ ದೈವ ದೇವೇರಿ ಕೊರ್ಪೇರಿ ನನಂಜಿ ಅನ್ನ ಪನೇರ ಪೋಪನ ದಾದ ಅಂದ್ ಕೇಂಡ ಎಕಡೆ ಸಿದ್ಧಮರ್ದನ ಬೈದನ ಕಥೆ ನಾನು ಅರ್ಥೋಡು ಅಂತಾರೆ ಅಂಚಾಕಲು ಕೇರಳಕ್ಕೆ ಹೋದು ಬನ್ನಗ ಕಾಲ ಕರಿ ಉಂಡು ಮೂಲು ಅಕಲು ಈ 4 ಜನ ಸಿದ್ಧ ಪುರುಷರು ಬತ್ತನೆಟ್ಟು ಬುಕ್ಕ ಬಡವೇರಾದಿತ್ತನಂಚಿನ ತಂಕರು ಬೈದೇರಿ ಅಗರ್ಭ ಶ್ರೀಮಂತೆ ರಾಪೇರಕಲೆ ಊರ್ದಕಲು ಮಾತ ಬಂದ್ಬೇರೆ ನಿನ್ನ ಮಗಕ್ಕೆ ಮದ್ಮೆದೆ ಪ್ರಿಯ ದಾನೆ ಮದ್ಮೆದೆ ಪೂಜಾ ಅವಾಗ ಬಂದ್ಬೇರೆ 4 ಜನ ಬೈದೇರಿ ಅಕಲು ಕೇರಳದ ಮಲಯಾಳದ ಊರಿಗೆ ಪೋತೇರಿ ಪೋಯಿನಕಲು ಬರಂಗ ಯಾನ ಮದ್ಮೆದೆ ಪೂಜಿಂದು ಬನ್ನಗ ಸಮುದಾಯದ ಊರ್ದಕಲ ಒತ್ತಡದ ಮದ್ಮೆದೆ ಪೇರಿ ಅಕಲು ತಿರುಗಿದು ಬನ್ನಗ ಮರ್ಮ ಲೆಗ್ಬೇಲ್ದಲ್ಪ ಅರಿಬಿ ತಂದುಪ್ಪಲು ಈ ಏರಿಂದಕ್ಕೆ ಎನ್ನಗ ಯಾನ ತಂಕರು ಬೈದಿನ ಮರ್ಮಲೆ ಸಿದ್ಧಬರ್ಧನ ಮೈದನ ಬುಡೆದೀನಿ ಪನ್ಬೇರಿ ಅಕಲ ಬೆರಿಪಾರ್ದು ಜತ್ತದು ಪೋಪೇರಿ ಬೆರಿಪಾರ್ದು ಜತ್ತದು ಪೋಯಿನ ಬೈದೇಡು ತಂಕರ ಬೈದೇರಿ ಬೆರಿಯೇ ಪೋಪಲೆ ಅಕಲ ಕೆಕ್ಕಿಳಿತನ ಜಪದ ಮಾಡನೆ ಕಡಿತದ ಕೊಡ್ಪೇರಿ 5 ಬೊಕ್ಕ ಅವೇ ಸಿದ್ಧಮರ್ದನ ಬೈದೆ ಉಳ್ಳಾಳದ
ವಿಶೇಷವಾಯಿನಂಚಿನ ಹೋಮ ಮಲ್ಪನ ಸಂದರ್ಭಡು ಅಲ್ಪ ವಿಘ್ನ ಬೆನ್ನಗ ಐದು ಬೊಕ್ಕ ಗಣಪತಿ ದೇವರೆಲ್ಲ ಆರಾಧನೆ ಮಲ್ತೇವೆ. ಐಟೊಂಜಿ ವಿಶೇಷವಾಯಿನ ಕತೆ ಉಂಡು ದಾದಾ ಅಂದು ಕೇಂಡ ತಂಕರು ಬೈದೆ ನಮಗೆ ಸಿದ್ಧಮರ್ದನ ಬೈದೆ. ಉಳ್ಳಾಲದ ರಾಣಿ ಹಬ್ಬಕ್ಕನ ಕಾಲಡು ಪೋರ್ಚುಗೀಸರ ಲಡೈಗೆ ಬನ್ನಗ ಅವಳು ಸೋತದು ಹೋತನಿ ರಡ್ಡು ವಿಚಾರ ಉಂಡು. ಒಂಜಿ ಬಲ ಮುಕೊಂಜಿ ಸಿದ್ಧಮರ್ದನ ಬೈದಡ ಪಂತೇರು ಉಳ್ಳಾಲದ ರಾಣಿ ಹಬ್ಬಕ್ಕ ಎಂಚ ಲಡೈಗೆ ಬತ್ತನಗ್ಲಿ ಸೋಪವನೆ ಎಂದು ಕೇನ್ನಗ ಸಿದ್ಧಮರ್ದನ ಬೈದಡ ಇಪ್ಪು ನಂಚಿನ ಈ ದಾದ ಮಂತ್ರವಾದ ಉಂಡ. ಆ ಮಂತ್ರವಾದೋಡು ಬರ್ಸ ಬರ್ಪಾರ ಆವಂದನ ಕಾರಡು ಸಿದ್ಧಮರ್ದನ ಬೈದಡ ಅಕಲು ಪಂಡದ ಉಳ್ಳಾಲದ ರಾಣಿ ಹಬ್ಬಕ್ಕ ಬರ್ಸ ಬರ್ಪವೇರು. ಬರ್ಸ ಅಂದ್ ಪಂಡ ಇಡೀ ಊರು ಮುರ್ಕು ನಂಚಿನ ಬರ್ಸ ಬರ್ಪುಡಿಗೆ ಆ ಸಂದರ್ಭಡು ಪೋರ್ಚುಗೀಸರು ಸೋತುದು ಪೂಪೇರಿಗೆ ಐಡ್ದು ಬೊಕ್ಕ ಆ ತನ್ನ ವಿದ್ಯೆಯನ್ನು ದುರುಪಯೋಗ ಮಲ್ಪನ ಸಂದರ್ಭಡು ಐಡ್ದು ಬೊಕ್ಕ ದುರುಪಯೋಗ ಮಲ್ಪರೆ ಕುಡರ ಒತ್ತಡ ಮಲ್ಪನಾಗ ಆ ಅಕ್ಲನ ರಾಜನ ಆನೆಗೆ ಅನುಮತಿ ಪಡೆದು ದುರುಪಯೋಗ ಮಲ್ತರಿಗೆ ಐಟು ಇನಿಗಿಲ ಉಂಡಿಗೆ ಸಿದ್ಧಮರ್ದನೆ ಬೈದೆ ಅವಳು ತಾರನಂಚಿನ ಆ ವಿಚಾರ ಅಂಚಾಣ ನಾಡ ಅತ್ತಾವರುಡು ತಿಮ್ಮ ಬೈದ್ಯನು ಪಂಪು ನಂಚಿನ ಆರಿತ್ತೇರಿ ಅವಲ್ಲ ವೈದ್ಯನಾಥನ ಆರಾಧನಾ ಒಂದು ಪುಡು ಐದು ಬೊಕ್ಕ ಕರ್ಮಿಸ್ಥಾನಗೂ ಪೋಂಡ ಕರ್ಮೀನ ಪಂಪು ನಂಚಿನ ಪೊಂಜೆ ಉಂಡು ಅವಲ್ಲ ವೈದ್ಯನಾಥನ ಆರಾಧನೆ ಆ ಒಂದುಂಡು ಬಂದುಳೆ ಮೂಳು ಓಲು ಮಾತ ಜೋಗಿ ಪುರುಷರನ ಇತಿಹಾಸ ಉಂಡ ನಾಥ ಪಂಥದ ಉಂಡ ಅವಳು ವೈದ್ಯನಾಥ ಬಾಯಲ್ಲಿ ಪುಂಡ ನಾಥ ಪಂಥದ ಹಿಡಿದು ದೀಕ್ಷೆ ಪಡೆದು ನಾಥ ಪಂಥದ ಒಟ್ಟಿಗೆನೆ ಬತ್ತು ನಂಚಿನ ದೇವರೇ ಅಕ್ಲ ಆರಾಧನೆ ಬಂತೊಂದಿತ್ತನೆ ಕಾಲಭೈರವೇಶ್ವರನೇ ಅವೇ ಕಾಲಭೈರವೇಶ್ವರ ತಿರುಪತಿ ದೇವರನ ಎಡಭಾಗೋಡು ಕಾಲಭೈರವ ಆದಪ್ಪು ನಂಚಿನ ದೇವರೇ ವೈದ್ಯನಾಥ ಎಂದು ಪಂಡ ನನ್ನ ಮೂಲು ಎನ್ನೊಂದು ಅನಿಸಿಕೆದಾದ ಅಂದು ಕೇಂಡ ಇನಿ ಸಿದ್ಧಮರ್ದನ ಬೈದನ ಇತಿಹಾಸ ಮಾತ ಪಂಡಿರೆ ಈ ಮಣ್ಣು ಸಾಧಾರಣದ ಮಣ್ಣಾದುಪ್ಪ ಅಂದ್ರೆ ಪರಮ ಪಾವನ ಮಣ್ಣಾದುಪ್ಪು ಈ ಮಣ್ಣುಡೇ ಅಂಚಿನೊಂದು ವಿಶೇಷತೆ ಮುಲ್ಪ ಉಪ್ಪರೆ ಸಾಧ್ಯತೆ ಉಂಡು ದಾಯಿನಿ ಕೇಂಡ ಈ ಪರಿಸರಡು ವೈದ್ಯನಾಥನ ಆತು ಪ್ರಭಾವ ಉಂಡು. ಈ ಜಾಗೆಡು ಸಿದ್ಧಮರ್ದನೆ ಕೊರನಂಚಿನ ಸಿರಿಗೋದಂಡ ವೈದ್ಯ ಕೊರನಂಚಿನ ಮರ್ದದಾದ ಫಲಿತೊಂದಿತ್ತಂಡ ಆ ಒಂಜಿ ವಿಚಾರ ದುಂಬುಗಳ ಮೂರು ನಡತದು ಬರುವುದು ಬಂದನೆಗೆ ಸಂಶಯನೇ ಇಜ್ಜಿ ಒಂಜಿ ಕುಟುಂಬದ ವ್ಯಕ್ತಿ ಇದಕ್ಕೆ ಏರಾಂಡಲ ಆಯ್ತ ದೈವ ದೇವರನ್ನ ಚಾಕಿರಿ ಮಲ್ಪನಂಚಿನ ವ್ಯಕ್ತಿ ಏರಾಂಡಲ ಇತ್ತಂಡ ಐನು ದೈವ ದೇವರನ ವೈದ್ಯನಾಥನ ಈ ಪರಿವಾರ ದೈವನ್ನ ನೆನೆತದ ಕೊರನಂಚಿನ ತೀರ್ಥದಾದ ಉಪ್ಪುವ ಆ ಪೂಜದ ನೀರುದಾದ ಉಪ್ಪುವ ಅವು ಈ ಮಣ್ಣು ಕಾಲೇಜಿ ಬಂದುಲ ನನಗೆ ನೆನಪುಪ್ಪಡೆ ದಾಯಿಂದ ಕೇಂಡ ಎಲ್ಲಿಯ ವಿಚಾರದ ಆಳ ಹತ್ತು ಒಂದು ಇನಿತ ಕಾಲಡು ಈತ ಮಾಟ ಮಲಪೋಡು ನಾಂಡ ಆ ದೈವ ದೇವರನ ಪಿರವುದ ಲೀಲ ಅಂಚ ಉಪ್ಪು ಬಂದುಳೆ ಅಂಚಾದ ಅಕ್ಕನಗಳೆ ನಿಖಲೆ ಗುಂಜನ್ನ ಎಲ್ಲಿಯ ಸೂಚನೆ ಬಂದುಳೆ ದಾಯಿಂದ ಕೇಂಡ ಇನಿ ನಮ್ಮ ಪೊಣ್ಣು ಜೋಕುಲ ಪರಿಸ್ಥಿತಿ ಬಹಳ ತೀರಾತಂಡು ಪೊಣ್ಣು ಜೋಕುಲು ಮಾತ್ರ ಎತ್ತು ಆನೆ ಜೋಕುಲು ದಾಯಿಂದ ಕೇಂಡ ನಮ್ಮ ಜೋಕುಲೇನೆ ಪೊಣ್ಣು ಜೋಕುಲೇನೆ ಕುಟುಂಬದಡೆ ಬಣ್ಣಗಲೆ ತೊಂದು ಬಲೆ ದೈವ ದೇವರನ ಇತಿಹಾಸ ತೆರಿಪಾಲೆ ನಾಗದೇವರಿಗೆ ಪೇರುಮೈ ಬರೆ ಬಣ್ಣಗಲೆ ತೊಂದು ಬಲೆ ದೈವ ದೇವರಿಗೆ ಬಲಸು ಮಲ್ಪ ತೆರಿಪಾಲೆ ದೈವ ದೇವರನ ಇತಿಹಾಸವನ್ನು ತೆರಿಪಾಲೆ ನಮಗ ನಮ್ಮ ಕುಟುಂಬ ಇದು ದೈವ ದೇವರು ಒಳ್ಳೇರು ನಮ್ಮ ಅಡೆಗೆ ಪೋಡು ನಮ್ಮ ಒಂತಿಗೆ ಕೊರ್ಪುನ ನಮ್ಮ ಕೊರ್ಪುನ ವಿಚಾರಣ ದೈವ ತೆರಿಪಾಲೆ ತಾಯಿ ಗೊತ್ತುಂಡೆ ಆನಿ 500 ತಲೆ ವರ್ಷ ತುಂಬ ಆರಾಧನೆ ಆತಿ ಇನ್ನು ಪನೊಂದುಳ್ಳ ನಮ್ಮ ಇನ್ನೇನು ಬೆಳಗ ಒಂದು ಬರಂದುಳ್ಳ ಆಡ ನನದ ಜನರೇಷನ್ ನೆಕ್ ತರಪಾಡು ನತ್ತು ದಾಯ ಬಂಡ ಬೇಜಾರು ಮಲ್ಪೊಡ್ಸಿ ಮೂಳು ಪೋರ್ತನ ಬೆಂದನ ಜವನೀರು ಉಪ್ಪೇರಿ ಇನಿತ ಕಾಲೇಜಿಗೆ ಪೋಪುನ ಜವನೀರು ಒವ್ವೇ ಒಂಜಿ ಜಾಗೆಡು ಕಾರದ ಶೂ ದೆತ್ತದು ಕೆಕ್ಕಲಿಗೆ ಪಾಡಿನ ಸ್ಥೈ ದೆತ್ತದು ಉರ್ಲುನು ದೆತ್ತದು ಬೇಲೆ ಮಲ್ಪೇರ ತಯಾರುಪ್ಪಜೇರಿ ಮಾತಾಡ್ಲತ್ತು ಅಂಚನೆ ಇನಿತ ಪೊನ್ನು ಜೋಕುಲಿಗೆ ಇನಿ ನಮ್ಮ ಜ್ಞಾನ ಬೊಕ್ಕ ನಮ್ಮ ಭಕ್ತಿನ ನಾಶ ಮಲ್ಪುನಂಚಿನ ಬೋಡ್ತನಾದ ಸಾಧನಗಳುಂಡು ದಾಯಲ್ಲಿ ಕೇಂಡ ನಮ್ಮಡ ಉಪ್ಪು ನಂಚಿನ ಇನಿತ ಮೊಬೈಲ್ ದಾದ ಉಂಡ ಇನಿತ ಟಿವಿದ ಸೀರಿಯಲ್ ದಾದ ಉಂಡ ಅಪ್ಪ ಅಮ್ಮನ ಪ್ರೀತಿನ ಕಮ್ಮಿ ಮಲ್ಪ ಒಂದು ಬರ್ತಂಡೆ ಕುಟುಂಬದ ಕಂಡ ನಮ್ಮ ಚಿಕ್ಕಮ್ಮ ದೊಡ್ಡಮ್ಮ ಅಕ್ಕನ ಕಂಡ ಅಣ್ಣನ ಕಂಡ ಪಾತ್ರ ನಂಚಿನ ವಿಚಾರಣ ಕಮ್ಮಿ ಮಲ್ಪ ಒಂದು ಬರ್ತಂಡೆ ದಾಯಲ್ಲಿ ಕೇಂಡ ಒಂಜಿ ಇಲ್ಲಲ್ಲ ಒಂಜಿ ಅಪ್ಪಗೆ 4 ಜೋಕುಲು ಇತ್ತಿಂದ 4 ಜಾಗೆಡು ಕೊಲ್ಲುದು ಇನಿ ಅಪ್ಪಡ ಜೋಕುಲು ಪಾತೆರಲೆಜ್ಜಿ ಜೋಕುಲ್ಡ ಅಪ್ಪೆ ಪಾತೆರಲೆಜ್ಜಿ ನೆಗ್ಗಿದ ಪಲಾಯ ಪಾತೆರಲೆಜ್ಜಿ ಪೂರ ಪಾತೆರನೆ ಮೊಬೈಲ್ ತಂದೆ ಮೊಬೈಲ್ ಪಾತೆರನೆ ಮೊಬೈಲ್ ವಿಚಾರ ತಂದೆ ಮಾತಾಡ್ಬಿಡ್ದು ಮದ್ನದ ಏಲಿಕೆಲ್ಲ ಮೊಬೈಲ್ ಶುರುವಾತನೆ ಮದ್ನೆಗೆ ಪನಿಯರ ಪೋಯರೆಜ್ಜಿ ಮದ್ನೆಗೆ ಲೆಪ್ಪನೆಲ್ಲ ಮೊಬೈಲ್ ಶುರುವಾತನೆ ಅಡೆಮುಟ್ಟ ಆತನ ಪರಿಸ್ಥಿತಿ ಅಂಚಾದ ಅಕ್ಕನಗಲೆ ಜಾಗೃತ ಮಂತೊಳ್ಳೆ ನಮ್ಮ ನಾಯನ ಧರ್ಮನ ಒರಿಪಾಲೆ ಪೊಣ್ಣು ಜೋಕ್ಲಿಗೆ ಮೇಯ್ನಿಲಿಕ್ಕೆ ಕುಂಟುಪಾಡಿನಂಚಿನ ವಿಚಾರಣ ಕಲ್ಪಾಲೆ ಅಂಚಾದ ಮೇಯ್ನಿಲಿಕ್ಕೆ ಕುಂಟುಪಾಡ್ಪಾಲೆ ಕೈಗೆ ಕಾಜಿ ದೀಪಾಲೆ ಮುಂಡಗ ಬೊಟ್ಟು ಪಾಡ್ಪಾಲೆ ತರೆಗೆ ಪೂ ದೀಪಾಲೆ ತಾಯಿ ಗೊತ್ತುಂಡೆ ಇಂದು ಮಾತ ನಾಶಾದ ಪೋಂಡ ಇಂದು ಓವುಲ ಇಜ್ಜಿಂಡ ಒಂಜಿ ಬಾಲೆಗೆ ಪೊಣ್ಣು ಬಾಲೆಗೆ ಭಕ್ತಿಯಿಂದ ಬರಂದೆ ದುಂಬುದಗಳಿಗೆ ಎಂಚ ದೈವ ದೇವರನ ಭಕ್ತಿ ಇತ್ತಂಡೆ ಎಂಚ ದೀರ್ಘ ಆಯುಷ್ಯ ಇತ್ತಂಡೆ 3 ವರ್ಷ 8 ವರ್ಷ ಬದುಕೊಂಡಿದ್ದೀರಿ ಎಂಚ ಅಂದ ಕೇಂಡ ಅಕ್ಕಿಲ್ನ ನಾಯನ ಪೂರ್ಣ ಆಚರಣೆ ಇತ್ತು ನಗಂಡ ಆಹಾರ ಎಡ್ಡ ಇತ್ತಂಡೆ ಇನಿ ಆಚರಣೆ ಎಡ್ಡ ಇದ್ದಿಂದ ವರ್ಚಸ್ಸು ಬರಂದು
ನಮ್ಮ ಅಂತ ಪುಳ್ಯಕಲ 4 ಗಂಟೆಗೆ ಲಕ್ಕಿಡು ಬೆನ್ನಿನಕಲೆ ದೈವ ದೇವರನ್ನ ಪೂಜೆ ಮಂತನಕಲೆ ಇನಿತ ನಿಖಲತ್ ಎಂಕಲ್ ಅಂಜಿ ಪಟ್ಟಣದ ಮಾತ ಪುಣ್ಯ ಜೋಕು ಲಕ್ಕುನೆ ಮಲ್ಲತ್ತ ಅಪ್ಪ ಬಂದ ಮಲ್ಲತ್ತ ಅಲ್ಲಿ ಜಪ್ಪಡಿ ಕೊಡೆ ಪರೀಕ್ಷೆಗೆ ಓದುದಾಲು ಜಪ್ಪಡು 8 ಗಂಟೆ ಮುಟ್ಟಲು ಜಪ್ಪಡು ಆ ಬಾಲೆಗೆ ವರ್ಚಸ್ಸುಪ್ಪಂದು ತೇಜಸ್ಸುಪ್ಪಂದು ಜ್ಞಾನ ಉಪ್ಪಂದು ಅಂಡ ನಮ್ಮ ಏಪ ನಮ್ಮ ಅಪ್ಪನಕಲೆ 7 ವರ್ಷ 8 ವರ್ಷ 9 ವರ್ಷ 100 ವರ್ಷ ಬದುಕೇರ ಇತ್ತೆ 10 ವರ್ಷ ಅನ್ನಗಡೆ ನಮ್ಮ ಕತೆ ಮುಗಿಯುಂಡ ಮಾಂತ ಕಾರಣದಾದ ಕೇಂಡ ನಮ್ಮಡುಪ್ಪನಂಚಿನ ಆಚಾರ ನಮ್ಮ ವಿಚಾರ ನಮ್ಮ ಆಹಾರ ಹಿಡಿದಾದ್ರೂ ನಮ್ಮ ಮಾಂತ ನಾಶ ಆದ ಪೋತನೆ ದೈವ ದೇವರನ್ನ ಗುರು ಹಿರಿಯಾಕಲ್ನ ಕುಟುಂಬದ ದೈವನ ಆಶೀರ್ವಾದ ಇತ್ತಂಡ ಬುಕ್ಕ ಮಾತ ದೈವನ ಅನುಗ್ರಹ ಬೋಡು ಮನೆ ದೇವರನ್ನ ಅನುಗ್ರಹ ಬೋಡು ಕುಟುಂಬದ ದೈವ ದೇವರನ್ನ ಅನುಗ್ರಹ ಬೋಡು ಕುಟುಂಬದ ದೈವ ದೇವರಿಗೆ ಕೊರಂದೆ ಕೆಲದಕ್ಕೆ ಒಂಜಿ ಅಭ್ಯಾಸ ಉಂಟು ಕುಟುಂಬದಡೆ ಕೊರ್ಪುಜೇರು ಗ್ರಾಮಡೋಲಾಂಗಲ ಪೋಪರ್ನ ಅಡೆ 1 ಲಕ್ಷ ಜಾಗಂಡವರು ಬೋರ್ಡು ಪುದರ್ ಪೂರುಂಡತ್ತಿ ಕುಟುಂಬದ ದೈವ ದೇವರನ್ನ ಅನುಗ್ರಹ ಇದ್ದಂಗ ನಾಗದೇವರನ್ನ ಕುಟುಂಬದ ಗುರು ಹಿರಿಯಾಕಲ್ನ ದೈವ ದೇವರನ್ನ ಅನುಗ್ರಹ ಇದ್ದಂಗ ವಾ ದೇವಸ್ಥಾನಕ್ಕೂ ಹೋದು ವಾ ಪೂಜೆ ಕೊರ್ದು ವಾ ಹೋಮ ಮಲ್ತದೆ ಹೋಮ ಮಲ್ತದಲ್ಲ ಸುಖ ಇಜ್ಜಿ ಸುಖ ದಿಕ್ಕೊಡ ಕುಟುಂಬದ ನಾಗದೇವರ ಸಂತೋಷ ಉಡುಪೋಡು ಕುಟುಂಬದ ದೈವ ದೇವರ ಸಂತೋಷ ಉಡುಪೋಡು ಕುಟುಂಬದ ಗುರು ಹಿರಿಯಾಕಲ್ನ ಅನುಗ್ರಹ ಬೋಡು ಅವು ತಿಕ್ಕಂಡ ಮಾತ್ರ ಪೋಯಿನವನು ಉದ್ಯೋಗ ಉಪ್ಪು ಪೋಯಿನವರ ಉತ್ಪತ್ತಿ ಉಪ್ಪು ಇಲ್ಲಲ್ಲಿ ಶಾಂತಿ ಉಪ್ಪು ನೆಮ್ಮದಿ ಉಪ್ಪು ಜೋಕಲಕ್ಕೆ ಸಂತತಿ ಸಂಪತ್ತಿ ಮದ್ನೆ ಪೂರ ಅವು ಕುಟುಂಬದ ದೈವ ದೇವರನ್ನ ಇದ್ದಿಂದ ಪೂರ ಕೆಲವತ್ತಿಗೆ ತೋಜಿ ಬಲಿಮೇಡ್ಲ ತೋಜಿ ನಟ ತಿರುಗವರು ಮುಖ ಕಡೆಗೆ ಪೈಸೆ ಮುಗಿದ ನನಗ ತೋಜಿನೆ ಮಾತ ಕುಟುಂಬದ ದೋಷ ಅಂಚಾದ ಕುಟುಂಬದ ದೈವ ದೇವರು ತುಂಬು ಬೊಕ್ಕ ಮಾತ ಗ್ರಾಮದ ದೇವರ ನಡೆ ಪೋಡು ಗ್ರಾಮ ದೈವ ನಡೆ ಪೋಡು ಅಂಚಿನ ಒಂಜಿ ಇತಿಹಾಸ ಮುಳ್ಳು ಬೆಳಗಿದ ಬರಡೆ ಮುಳ್ಳ ತೂನಗನೆ ಬಾರಿ ಸಂತೋಷ ಆಪುಡು ಸುರೇಶ್ ಅಣ್ಣನ ಮೂಳು ಆ ದೇವರ ನಿಖಲಿಗೆ ತರ್ಪಯರು ಆಯ್ತ ಒಟ್ಟಿಗೆ ನಿಖಲ ಮಾತ ನೇತೃತ್ವ ಕೊರಿಯರು ಏರು ಮಾತ ಮೂಳು ಬೆಗರಿ ಪಾಡ್ತಾರ ಏರು ಮಾತ ನಿದ್ರೆ ಬಿಡ್ತಾರ ಏರು ಮಾತ ಊರ್ದಕ್ಲಿಗೆ ಸಾಕಾರ ಕೊಡ್ತಾರ ಅಕ್ಲಿಗೆಲ್ಲ 14 ಕಲದಿಂಜಿನಗ ಆ ತಂತ್ರಿನ ಪೂರ್ಣ ಆಶೀರ್ವಾದೋಡು ವೈದ್ಯನಾಥೆ ಜೂಮಾವತಿ ನಾಗಬ್ರಹ್ಮೇರಿ ಬಿಳಿಚಾಮುಂಡಿ ಅನ್ನಪ್ಪ ಪಂಜುರ್ಲಿ ಗ್ರಾಮಗೂ ಗ್ರಾಮ ದೈವ ಆದ ಇಲ್ಲಿಗೆ ಇಲ್ಲದ ದೈವ ಆದ ರಾಜನ್ ದೈವ ಆದ ಮೆರಪು ನಂಚಿನ ಅನ್ನಪ್ಪ ಪಂಜುರ್ಲಿ ಜೂಮಾವತಿ ಬಂಟೆ ಮೈಸಂದಾಯ ಪರಿಪೂರ್ಣವಾಯಿ ನಂಚಿನ ಶಕ್ತಿನ ಕೊರಡೆ ಕುಟುಂಬದ ಶಾಶ್ವತವಾಯಿ ನಂಚಿನ ಶಕ್ತಿನ ಆರೋಗ್ಯನು ವಿದ್ಯೆನು ಬುದ್ಧಿನು ಸಿದ್ಧಿನು ಪ್ರಸಿದ್ಧಿನ ಕೊರದು ಮಾತರ ಲಕ್ಷಣ ಪೂರ್ವರ ಕಾಲಡು ಬೇತೆ ಬೇತೆ ದೈವ ದೇವರನೆ ಅಂಜನೆ ದೈವ ದೇವರನೆ ನಾಗ ದೇವರನೆ ಬೇತೆ ಬೇತೆ ಈ ಋಷಿ ಮುನಿಗಳು ಬೇತೆ ಬೇತೆ ರೀತಿ ಶಪಥ ಜಪ ಮಲ್ತದ ಯಾಗ ಮಲ್ತನಂಚಿನ ಪವಿತ್ರ ಕ್ಷೇತ್ರ ಐಕೆ ಪರಶುರಾಮ ಸೃಷ್ಟಿನ ಪಂಪೇರು ಬಹುಶಃ ನಮ್ಮ ಈ ಪರಶುರಾಮ ಸೃಷ್ಟಿಡೆ ಇನಿ ಒವ್ವೆ ರೀತಿದ ಇನಿ ಭೂಕಂಪವಾಡು ಈಜಿನ ಹೂವೇ ದುರಂತ ಅವರು ಈ ಬಿರು ಚಂಡಮಾರುತವಡು ಎಂಚೆಂಚಿನ ಬೇತೆ ಬೇತೆ ಊರಿಗೆ ಬತ್ತನಲ್ಲ ನಮ್ಮ ಈ ಪರಶುರಾಮ ಸೃಷ್ಟಿ ಬರ್ಪೂಜೆ ಪಂಪೇರೆ ಆ ಕಾರಣಕ್ಕೆ ಬಡದು ಇನಿ ಇಂಚಿಂತಿನ ದೇವರೇನೆ ನಮ್ಮ ನನಾತ್ ಜಾಸ್ತಿ ಆರಾಧನೆ ಮಾಡ್ತಾರ ಮಾತ್ರ ನನಾತ್ ಐಕ ಶಕ್ತಿ ಬರ್ಪುಣ್ ಯಾನ ಒಂಜಿ ಇತ್ತೆ ವೈದ್ಯನಾಥ ಬಗ್ಗೆ ಮಸ್ತ್ ಪಂಡೇರು ಯಾನ ಒಂಜಿ ಕತೆ ಓದಿನ ಪ್ರಕಾರ ಗಟ್ಟಡ್ ಜತೊಂಬತ್ತನ ವೈದ್ಯನಾಥ್ ಆ ದೇವರು ಬಂಟೋಳದ ಮೂಲಕ ತುಂಬ್ಯದ ಮೂಲಕ ಅಂಚನೆ ಪಾವೂರ ಆದ ದೇರ್ಲಗಟ್ಟೆ ಆದ ಕೊಂಡನ ಆದ ಉಳ್ಳಾಲ ಆದ ಓಮಂಜೂರು ಆದ ಪೋಯಿನಂಚಿನ ದೈವ ಅಲ್ಪಾರ್ದ ಬೊಕ್ಕ ತನ್ನ ಆ ಒಂಜಿ ರೂಪನ್ನು ಚೇಂಜ್ ಮಂತದ ಪೋತೇರು ಪಂಪಣ ಆ ಕತೆಡ್ ಓದಿದೆ ಇಂಚಿತ್ತಿನ ದೈವ ಇನಿ ಬಂಟೋಳ ಬತ್ತನಲ್ಲ ಇನಿ ಮಸ್ತ್ ಶ್ರೀಮಂತರು ಇತ್ತೇರು ಆಂಡಲ ಆ ದೈವ ಮಾತ ಇಲ್ಲಲ್ಲ ಬರ್ತದ್ರೆ ಅವು ವೈದ್ಯರ ಬಿಲ್ಲವ ಸಮಾಜದ ಬಡ ಕುಟುಂಬಕ್ಕೆ ಬರ್ತದೆ ಅಲ್ಪ ಆರಾಧನೆ ಮಾಡ್ಕೊಂಡು ಬರ್ತನ ಈ ಪ್ರತಿ ಒಂದು ಕತೆ ತೋಜಿ ಮಣ್ವ ಪಂಡ ಆ ವೈದ್ಯರು ಆ ಬಿಲ್ಲವ ಸಮಾಜ ಆತೊಂಜಿ ಆತ್ಮೀಯತೆ ಆತೊಂಜಿ ಶ್ರದ್ಧೆ ಆ ದೈವನು ಆರಾಧನೆ ಮಾಡ್ಕೊಂಡು ಬರ್ಪಣಕ್ಕೆ ಈ ಒಂಜಿ ಕುಟುಂಬದಲ್ಲ ಅನೇಕ ಸಾಕ್ಷಿಯಿಂದ ಪಣ್ಣೊಲಿ ಇನಿ ಇಂಚಿನ ಕುಟುಂಬಡು ದುಮ್ಮದ ಹಿರಿಯಾಕಲು ಒಂಜಿ ಇಲ್ಲಲು ಮಾತಲ್ಲ ವರ್ಷ ಸೇರೊಂದು ಬರ್ಪಣಂಚಿನ ಆ ಒಂಜಿ ದೈವ ಆರಾಧನೆ ಇತ್ತೇನೆ ಅಣಿ ಆ ದಿನತ್ತಣಿ ಮಾತ ನಮ್ಮ ಕುಟುಂಬದ ಬರ್ತದೆ ಸೇರೊಂದು ಅಪ್ಪಮ್ಮನ ಹಿರಿಯಕ್ಕನ ಕಾರ್ ಬತ್ತೊಂದು ಅವೊಂಜಿ ದೈವ ದೇವರನ ಅಂಬೆ ಅರ್ಪಣವಾದಿಪ್ಪು ಆಕಲೆ ಕುಕ್ಕು ದಬ್ಬ ಕಟ್ಟಣವಾಡು ಅವೊಂಜಿ ಆ ಇಲ್ಲ ಭಾರಿ ಸಂಭ್ರಮ ದುಮ್ಮದ ನಡುತ್ತೆ ಅವು ಕಾಲಕ್ರಮೇಣ ಹಂತವಾದ ಒಂತೆ ಕಮ್ಮಿ ಒಂದು ಬತ್ತನ ಟೈಮಡು ಇತ್ತೀಚಿನ ತುಂಬು ಈ ಆಲಬೂರ್ನಂಚಿನ ಆ ತುಂಬು ಈ ರೀತಿ ನಡತೊಂದಿತ್ತು ನಂದು ಈ ಜಾಗೆಗಳು ಆ ಜಾಗೆಯಲ್ಲಿ ಇನಿ ಅಷ್ಟಮಂಗಲ ಮೂಲಕ ತೂಗಿ ಬರ್ತದೆ ಇನಿ ಮಾತ ಕೂಡ ಆ ಕುಟುಂಬನು ಸೇರ್ಸಂಚಿನ ಆ ಕೆಲಸ ಇನಿ ಈ ದೈವದ ಉದರಡು ಈ ಕ್ಷೇತ್ರಡು ಬರೋದುಂಡು ಈ ನನಾತ್ ಆ ಕುಟುಂಬಗಳಿಗೆ ಮಾತ
ನಮ್ಮ ಹಿರಿಯರೇ ನಮ್ಮ ಕೂಡು ಕಟ್ಟದ ಕುಟುಂಬ ಇನ್ನು ಒಡೆ ಬತ್ತದ ಮುಟ್ಟುದನ್ನು ಪಂಡ ಕಂಡನೆ ಬುಡದಿ ಜೋಕುಲು ಪಂಡ ಇನ್ನು ನಮ್ಮ ಕುಟುಂಬ ಅಂಡು ನಮಗೆ ಒಂದು ಮಾತ್ರ ಕುಟುಂಬ ಉಂಡು ಅಂಚ ಅನಗ ಅಂಚಿನ ಕುಟುಂಬಗೂ ಇಂಚಿನ ಕಾರ್ಯಕ್ರಮ ನಮ್ಮ ಮಲ್ತರಂದ ಅಂಡ ಮಾತೆರ್ಲ ಕುಟುಂಬ ಪಂಡ ಇಂಚಿನ ಮೆಗ್ಗೆ ಪಲಯೆ ತಮ್ಮಲೆ 60 ಬಂದ ಆ ಕುಟುಂಬದ ಸಂಬಂಧದಾದ ಉಂಡು ಪಂಡದು ನಮ್ಮ ಜೋಕುಲಿಗೆ ತೆರೆ ಉಂಡು ಅವೇನು ನಮ್ಮ ತೆರಿಪಾವಡು ಅಂಡ ಇನ್ನು ನನ್ನ ಒಂಜಿ ಭಾರಿ ಒಂಜಿ ದುರದೃಷ್ಟಕರವಾದ ನಂಚಿನ ಒಂಜಿ ಸಂದರ್ಭ ಒಡೆ ಬತ್ತದ ಬಂಡ ಇನಿ ವಿದ್ಯಾಸಂಸ್ಥೆಲು ನಮ್ಮ ಆಸ್ಪತ್ರೆಲು ಇನಿ ಮಾತ ಕಾಸು ಮಲ್ಪನ ಒಂಜಿ ಕೇಂದ್ರಲ ಒಂದುಲ್ಲ ಅಂದು ಮಾತೆರ್ಲ ಪನೊಂದುಲ್ಲೆರು ಐತ ಒಟ್ಟಿಗೆ ಇನಿ ದಾರ ತೆರೆಯಂದಲಕ್ಕ ತರದೆರಪ್ಪಂಚಿನ ರಡ್ಡು ಇನಿ ಸಂಸ್ಥೆಲು ನಮ್ಮ ಸಮಾಜಡು ನಮ್ಮ ಇಡೀ ನಿರಕರಡು ನಮ್ಮ ತೂವೊಂದುಲ್ಲ ಒಂಜಿ ನಮ್ಮ ಅಪ್ಪೆಮ್ಮನೆ ನಮ್ಮ ಓಲು ಕುಣದು ಬಿಡುಪನ ಅಂಚಿನಂದಿನ ಒಂಜಿ ಅಭಯಾಶ್ರಮಲು ನಮ್ಮ ಹಿರಿಯರೇ ನಮ್ಮ ತೂವರ ತಿರಂದ ಇನಿತ ಜೋಕುಲು ಕೊಣದು ಬುಡುಪುನಂಚಿನ ವೃದ್ಧಾಶ್ರಮಲು ಇನಿ ಕುಟುಂಬಡು ನಮ್ಮ ಸಮಾಜಡು ಜಾಸ್ತಿ ಆವೊಂದಿಲ್ಲ ಇನ್ನು ಓಲ್ ತುಂಡಲ ಅವಳು ಅವೊಂಜಿ ಪ್ಯಾಕೇಜ್ ಥರ ಒಂಜಿ ಬರೊಂದುಂಡು ಐತ ಬಗ್ಗೆ ನಮ್ಮ ಜೋಕುಲೆಗೆ ಐನಾಥ ತೆರಿಪಾವಡು ಪಂಡ ಒಂಜಿ ಹಿರಿಯರೇ ಒಂಜಿ ಪಾತ್ರ ಪನ್ನಾಗ ಒಂಜಿ ಬಾರಿ ಸೋಕದ ಒಂಜಿ ಪಾತ್ರ ಪಂಡರು ನಮ್ಮ ಜೋಕುಲನ್ನು ಎಂಚ ಬೆಲೆ ಪಾವಡು ಪಂಡ ನಮ್ಮ ಜೋಕುಲನ್ನು ಎಂಚ ಬೆಲೆ ಪಾವಡು ಪಂಡ ಎಲ್ಲ ಯಾನ ಪ್ರಾಯ ಅನ್ನಗ ಎನ್ನ ಜೋಕುಲು ಏನಂಡ ಎಂಚ ತೂವೋಡು ಪನ್ಪನ ದೃಷ್ಟಿಡು ನಮ್ಮ ಬುಲಪಾಯರ ಬಲ್ಲಿ ಪಂತಿರು ದಯಪಂಡ ಆರು ಭಾರಿ ಸೋಕಡು ಪಂಡಿರು ದಯಪಂಡ ಎಲ್ಲ ನಮ್ಮ ಜೋಕುಲು ನಮ್ಮ ತೂವೋಡು ಪನ್ಪನ ಒಂದು ದೃಷ್ಟಿಡು ನಮ್ಮ ಬುಲಪಾಯ ಅಂಡ ಅಕಲ್ನ ಮಂಡಿಡು ಅವು ಮಾತ್ರ ಒಪ್ಪುಂಡು ಅಂಡ ಒಂಜಿ ಅಪ್ಪೆಮ್ಮನ ಕರ್ತವ್ಯ ಅದು ನಮ್ಮ ಅಕಲಿಗೆ ಎಂಚಿನ ವಿದ್ಯೆ ಬೋಡು ಅವೇನು ಕೊರಲೆ ವಿದ್ಯೆನ ಕೊರಲೆ ಅಕಲಿಗೆ ಬೋಡಾಯಿನ ಒಂಜಿ ವಿದ್ಯಾದಾನ ಮಲ್ಪಲೆ ಅಪಗ ಜೋಕುಲಿಗೆ ಐತ ಅರಿವಾದ ಅಕಲು ಎಲ್ಲಂಜಿ ನಮ್ಮನ ತೂಪೇರಿ ಪನ್ಪುನಂಚಿನ ಒಂಜಿ ವ್ಯವಸ್ಥೆ ನಮ್ಮ ಬರ್ಪುಂಡು ಪನ್ಪೇರು ರಡ್ನೇದಾದ ನನೊಂಜಿ ಸಂಸ್ಥೆಯಲ್ಲಿ ಇನಿ ತರದಿರಪುನೊಂದು ಪಂಡ ನಮ್ಮ ಎಲ್ಲೆಲ್ಲೇ ಜೋಕುಲು ಇಲ್ಲ ಯಾನ ಪಂಡಿಲಕ್ಕನ ಈತ ಕುಟುಂಬ ಬಜ್ಜಿ ಎಲ್ಲಿ ಆತಂಡು ಕಂಡನಿ ಬುಡದಿ ಬಾಲ ಜೋಕುಲು ಮುಗಿಂಡು ಇನಿ ನಮ್ಮ ಎಲ್ಲೆ ಬಾಲೆಲಗೆ ಪಾತ್ರ ಜನ ಇಜ್ಜಿ ಅಜ್ಜ ಅಜ್ಜಿ ಇಜ್ಜಿ ಇನಿ ನಿಕಲು ಸಿಟಿ ತಂಚಿನ ಒಂಜಿ ಜಾಗಕ್ಕೆ ಪೋಂಡ ಅವಳು ತೋಚೊಂದುಂಡು ಎನ್ನ ಜೋಕಲಿಗೆ ಪಾತ್ರ ಬರ್ಪುಜಿ ಪಣದ ಏತೋ ಇನಿ ಎಲ್ಲೆಲ್ಲ ಒಂಜಿ ಸಂಸ್ಥೆಯಲ್ಲಿ ಬರೋಂದಿಲ್ಲ ಜೋಕಲಿಗೆ ಪಾತ್ರದ ಕಲ್ಪ ಅವನಂಚಿನ ಜೋಕಲಿ ನಮ್ಮ ಅವಳು ಕೊಣದು ಬಿಡುಪ ದಾಯಿಗೆ ಎನ್ನ ಜೋಕುಲು ಪಾತ್ರ ರುಜ ಎನ್ನ ಜೋಕುಲು ಎನ್ನ ಬಾಲೆ ಪಾತ್ರ ರುಜಿ 4 ವರ್ಷ ಅಂಡ 5 ವರ್ಷ ಅಂಡು ಆಂಡ ಐತ ಪಿರವಿತ್ತಿನ ಚಿಂತನೆ ನಮ್ಮ ಮಲ್ಪುಜ ದಯಪಂಡ ನಮ್ಮ ಒಂಜಿ ಕೂಡು ಕಟ್ಟದ ಕುಟುಂಬ ಉಡುಪುನಾಗ ಒಂಜಿ ಬಾಲಡ ಪಾತ್ರರೆ ಅವಳು ಅಜ್ಜಿ ಉಲ್ಲೆ ತಮ್ಮಲೆ ಉಲ್ಲೆ ಮಾತ ಉಲ್ಲೆರು ಆಂಡ ಇನಿ ಏರು ಉಲ್ಲೆರು ಇನಿ ಕಣ್ಣನಿ ಕಾಂಡ ಬೇಲೆಗೆ ಪೋಪುಂಡು ಪೊಂಜೋಲ್ಲ ಬೇಲೆ ಪೋಪೆರೆ ಅಂಚಂಡ ಬಾಲೆ ಪಾತ್ರ ಅಂಡ 2 ಪಾತ್ರಗಳು ಅಂಚಿನ ಒಂದೊಂದು ನಮ್ಮ ಸಮಾಜಗೂ ಇನ್ನು ಈ ರಡ್ಡು ಪಿಡುಗುಲು ಭಾಳ ಮಾರಕವಾದುಂಡು ಒಂದು ನಮ್ಮ ಪ್ರತಿಯೊಂದು ಸಮಾಜ ಪ್ರತಿಯೊಂದು ಕುಟುಂಬ ನೆತ್ತ ಬಗ್ಗೆ ಭಾರಿ ಒಂಜಿ ಚಿಂತನೆ ಮಲ್ಪಡು ಬಂದು ಎನ್ನ ಅಭಿಪ್ರಾಯವನ್ನು ಪನೊಂದು ಇಂಚಿನ ಒಂಜಿ ಭಾರಿ ಸಂದರ್ಭ ಒಂಜಿ ಎಡ್ಡೆ ಲೇಸಿಡು ಏನನ್ನು ಲೆತ್ತಿದು ಒಂಜಿ ರೆಡ್ಡು ಪಾತ್ರನ ಅವಕಾಶ ಕೊರಿಯರು ಇಂಚಿನ ಸಂದರ್ಭಡು ಎಂಕಲ್ನ ಕೊಂಡಾನದಂಚಿನ ಕ್ಷೇತ್ರ ನಮ್ಮ ಊರಿಗೆ ಇಡೀ ಪುದರ ಪೋಯಿನಂಚಿನ ಕ್ಷೇತ್ರ ಅಂಚಿನ ಕ್ಷೇತ್ರಡು ಒಂಜಿ ಅಧ್ಯಕ್ಷ ಅದು ದೈವಲ್ನ ಒಂಜಿ ಬೇಲೆ ಮಲ್ಪನಂಚಿನ ಅವಕಾಶ ಇಂಕ ತೆಗೆದುಂಡು ಅಂಡ ಅವು ಏರ್ಲ ಒಂಜಿ ದನ ಮಲ್ಪನ ಬೇಲೆ ಎತ್ತು ಅವು ಒಂಜಿ ಕಾಲಿಯನ್ನ ಜವಾಬ್ದಾರಿ ಮಾತ್ರ ಅವು ಇಡೀ ಊರಿಗೆ ಇದ್ದ ಜವಾಬ್ದಾರಿ ಉಂಡು ಅಂಚಾದ್ರ ನನ್ನ ದುಂಬುಗಳ ಅಲ್ಪ ನಡಪುನಂಚಿನ ಮಾತಾ ಕಾರ್ಯಕ್ರಮಡು ಮಾತಾ ಲೇಸಿಡ್ಲ ನಿಖಲ್ನಂಚಿನ ಎಡ್ಡೆ ಕುಟುಂಬಲು ಐಕ್ಯ ಪಾಲು ಪಡೆದು ದೈವಲ್ನ ಆಶೀರ್ವಾದ ಪಡೆದು ನಿಖಲ್ ಮಾತಾ ಎಂಕಲಿಗೆ ಸಹಾಯ ಮಲ್ಪಡು ಪಂದು ನಿಖಲ್ ಮಲ್ತಿನಂಚಿನ ಈ ಒಂಜಿ ಬೇಲೆ ಎಡ್ಡೆ ಬೇಲೆಗೆ ನಿಖಲ್ನ ಕುಟುಂಬದ ದೈವಲು ಮಾತಾ ನಿಖಲಿಗೆ ಸಹಕಾರ ಮಲ್ತದೆ ಇಡೀ ಕುಟುಂಬಕ್ಕೆ ಈ ಒಂದು ಪ್ರದೇಶ ವೈದ್ಯನಾಥ ನಗರದ ನಿವಾಸಿಗಳು ನಾಗರಿಕರು ಆಮೇಲೆ ಕೊಂಡಾಣ ನಡಾರ್ ಫ್ರೆಂಡ್ಸ್ ಸರ್ಕಲ್ ದಾಖಲು ಇಡೀ ಈ ಬ್ರಹ್ಮ ಕಲಸಕ್ಕೆ ಒಂಜಿ ಎಡ್ಡೆ ಚೈತನ್ಯ ಕೊಡ್ತಾರೆ ಪೂರ್ಣ ಸಹಕಾರ ಕೊಡ್ತಾರೆ ನಿಖಲು ಪೂರ ಇನಿ ಆಶ್ವಾಚನೋಡು ಕಟೀಲ್ ದಾಸರಣ್ಣರು ಬಂದಿರಿ ಕುಟುಂಬದಕ್ಕೆ ಎಡ್ಡೆ ಸಂದೇಶ ಕೊರಿಯರಿ 5 ಮಿತ್ತೆ ಎಡ್ಡೆ ನನಗೆ ಮಾನವ ಜನ್ಮ ದುರ್ಲಭಗೆ ಮಾನವ ಜನ್ಮ ಬತ್ತಿನದಕ್ಕೆ ನಮ್ಮ ಇನ್ನು ಎಂಚ ಸದುಪಯೋಗಗಳು ಮನ್ಪಡು ವಿಚಾರಡು ಎಡ್ಡೆ ವಿಚಾರವನ್ನು ಕೃಷ್ಣಣ್ಣರು ಕೊಡ್ತಾರೆ അതിന് ಪೂರ ಮನವರಿಕೆ ಮಂತನ ಜೀವನಗಳು ಆಲವಡಿಸಿದ ನಮ್ಮ ಧನ್ಯರಾಪ ಮತ್ತು ಈ ಪೊತ್ತು ಬಗ್ಗೆ ಕೇಂದ್ರದ ಬನ್ನಾಗ ನಿಖಲ ಪನ್ಪನಾಗ ಎಂಗಳ ಪೂರ್ವಜರದ್ದು ಬೈದಿನ ಅಂಚಿನ ಈ ಮಹಾ ಸಾನ್ನಿಧ್ಯಡು ಇನ್ನು ಇಂಕ ಧನ್ಯವಾದ ಸಮರ್ಪಣೆ ಕೊಂಚ ಕಾರಣ ಹಿನ್ನೆಲೆ ಉಪ್ಪು ಮಲ್ಪನ ದೃಷ್ಟಿಡು ಇನಿ ಈ ಒಂಜಿ ಮಹಾ ಸಾನ್ನಿಧ್ಯಗೂ ತರ ತಗ್ಗ ಒಂದು ಈ ಒಂದು ಕಾರ್ಯಕ್ರಮವನ್ನು ವ್ಯವಸ್ಥೆವಂತನಂಚಿನ ಕರ್ಕೇರ ಕುಟುಂಬದಕ್ಕೆ ಹೆಚ್ಚ ಒಂದು ಕೊರ್ಪುಜಿ ಪ್ರದೇಶ ವಾಸನೆಗಳೇ ಕೊರ್ಪೆ ಹಂಚಿದು ವೈದ್ಯನಾಥ ನಗರದಕ್ಲಾದಪುರು ಇಂಚಿದ್ದು ನಡಾರ್ದಕ್ಲಾದಪುರು ಇಂಕ್ಲ ದುಂಬೆ ಸಂಬಂಧ
ಮುಖ್ಯವಾದ ಇನ್ನ ನಿಖಲ ಕುಟುಂಬದ ವೈದ್ಯನಾಥ ನಗರಡು ಸುರೇಶ್ ಯಾನು ಬರ್ಪಣಿ ತುಂಬಿ ಮೂಲಭೂತ ಭಾರಿ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆಡೋದು ಸುರೇಶ್ ಶೆಟ್ರು ಅಕಲ ಇಡೀ ವೈದ್ಯನಾಥ ಕ್ಷೇತ್ರದ ಸರ್ವ ಸದಸ್ಯರು ಮಂತ್ರಿ ಸೆಕೆಂಡ್ ಮೀಟಿಂಗ್ KP ಸುರೇಶ್ ಬರ್ತಾರೆ ಐದು ನಮ್ಮ ಪುರುಷೋತ್ತಮರು ಬರ್ತಾರೆ ಅವು ಬೋರ್ಡ್ ಎಂದು ಪುರುಷೋತ್ತಮ ಸುರುವೇ ಬಂಡೇರು ಧಾರ್ಮಿಕ ಸಭೆ ಬೋರ್ಡು ಹೊರೆಕಾಣಿಕೆ ಬೋರ್ಡು ಸಾಂಸ್ಕೃತಿಕ ಬೋರ್ಡು ಒಂದು ಏನು ಜವಾಬ್ದಾರಿ ತನ್ನಕಲು ಬಂದಾಗ ನಮ್ಮ ಪುರುಷೋತ್ತಮರು ಬಂಡೇರು ಒಂಜಿ KP ಸುರೇಶ್ ಬಂಡ್ರಿ KP ಸುರೇಶ್ ಬಂಡಿ ಸತ್ ಎಂಕ್ಲ ಧೈರ್ಯ ನನ್ನಂದಾಲ ಪೋಡಿ ಗೆಜ್ಜಿ ಅಂತ ಇದಕ್ಕೆ ಮಾತು ಒಪ್ಪಿಂಡು ಇನಿ ತುಣಗ ಇನಿ ಹೊರೆಕಾಣಿಕದ ವೈಭವದ ಆ ಶೋಭಾಯಾತ್ರೆ ತುಣಗ ನಮ್ಮ ಸಾರ್ಥಕರ ಆಯಾ ಅಂದು ಕುಟುಂಬದ ಮಾತ್ರ ನಮ್ಮ ಸಮೇತ ಆ ದೇರಳಕಟ್ಟ ಅಯ್ಯಪ್ಪ ಸ್ವಾಮಿನ ಆ ಕ್ಷೇತ್ರದ ಪಿದರ್ನಂಚಿನ ಅಂದು ಕೇವಲ ಒಂದು 10 ದಿನ ನಂಚಿನ ವ್ಯವಸ್ಥೆ ಓ ಈ ಹೊರೆಕಾಣಿಕೆ ದುಂಬೆ ಒಂದು ತಿಂಗಳದ ಮಾತ್ರ ನೆತಾತ ಜಾಸ್ತಿ ನಂಗೆ ಮಲ್ದೋಳಿ ಎಡ್ಡೆ ವ್ಯವಸ್ಥಿತ ರೀತಿಲಿ ನೀವು ಈ ರೀತಿ ಆಪಣ ನಮ್ಮ ಎಲ್ಲಿದೆ ಅಂದು ನಮ್ಮ ಮಲ್ತಿನ ಹತ್ತು ಕೋದಂಡ ಸಿರಿ ಬೈದರೆ ತಂಕರ ಬೈದರ ಅದಪ್ಪು ರಾಜನ್ ದೈವಲ ಅದಪ್ಪು ಈ ಮಣ್ಣದ ಆ ಚೈತನ್ಯ ಅದಪ್ಪು ಇತನೇ ಕೃಷ್ಣಣ್ಣ ಬಂಡೇರಿ ಕಟೀಲ್ ಹಸಣ್ಣರು ಬಂಡೇರಿ ಈ ಮೂರು ನಂಗೆ ನನ್ನ ವೈದ್ಯಕೀಯ ಆಸ್ಪತ್ರೆ ಏತೆ ಉಪ್ಪಾಡು ಧಾರಾಳ ಸಂಕಷ್ಟ ಬರ್ತನೆ ಈ ಪ್ರದೇಶದ ಬತ್ತ ಈ ಸಾನ್ನಿಧ್ಯ ಅಡ್ಡಬಾರ್ದು ಅಲ್ಪದೇ ಒಂಜಿ ಮಣ್ಣು ಮುಂಡವ ಹಣಕ್ಕೆ ಬಂದ ನಮ್ಮ ಸರ್ವರೋಗಲ ನಿವಾರಣೆ ಪನಂಚಿನ ಒಂಜಿ ಬಾತ್ ಅದು ಚೈತನ್ಯ ಚಂಚಿನ ಮಣ್ಣು ಈತ ಬಂಡಂದು ಈತ ಈ ಒಂದು ಕಾರ್ಯಕ್ರಮದ ಸಮಾರಂಭದ ಅಧ್ಯಕ್ಷ ಬರ್ತನ ನಮ್ಮ ಗ್ರಾಮದ ಅಂಚನೆ ಕೊಂಡಾಣದ ಆ ಸತ್ಯನ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರ ರಾಜೇಶ್ ರೈಕ್ಲಿಗೆ ನಿಖಲ್ನ ಕುಟುಂಬದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಸಮರ್ಪಣೆ.
ಮಾಯಕದ ಮೆಂಚಿದ ಕ್ಯಾಲೆ ಕನ್ನಡನ ಕನ್ನಡಿಯಾಲೆ ಆ ಡಿಂಪಲ್ ಪಣ್ಣು ಸಿಂಪಲ್ ಅದು ಲುಕ್ ಕರಿಯಾಲೆ ಗಳಿಗೆರು ಬತ್ತಾರೆ ಸರಿಗೆರು ತುಯ್ಯಾಲೆ ದಾದನಾ ದಾನಿ பொண்ணு மனசுனு ಗೆಂದ್ಯಾಲೆ ಸ್ಮೈಲ್ನೇ ಕಂತಾಳೆ ಮಸ್ಕಿರಿ ಗಬ್ಬ್ಯಾಳೆ ಕಣ್ಣದ ನೋಟೋರು ಹಾಟಿಗೆ ಪಚ್ಚೆ ಬಿದೆ ಕರ್ಪೂರದ ಬೊಂಬೆ ಎನ್ನಾಲೆ ಆ ಎನ್ನ ಪೊಣ್ಣು ಮಾಯಕದ ಮೆಂಚಿದ ಕ್ಯಾಲೆ ಕ್ಷಣನೇ ಇರ್ಮೆನ ದಿನನೇ ಮಜಂದಿನ ಬಾರಿ ತಮ್ಮನ ಕನನ ನಿಜನ ಎನ್ನೇ ಸಾಧ್ಯನ ಉಡಲಿಡು ಸಾಲು ಸಾಲು ಗೌಜಿ ದಿಬ್ಬಣ ತೆಲಿಕೆನೆ ಸಿಂಗಾರ ಮನಸೆ ಬಂಗಾರ ತಿಂಗಾರ ಬಣ್ಣದಂಜಿ ಮೋಲೆನೆ ತುರುಯನ ಸರಸರ ಪೋಪಿನ ಸಡಗರದಾದನ ಪಿರ ಪಿರ ತೂಪುನ ನೋಟಗು ಸೋತು ಪೋಯನ ಕರ್ಪೂರದ ಬೊಂಬೆ ಎನ್ನಾಲೆ ಆ ಎನ್ನ ಪೊಣ್ಣು ಮಾಯಕನ ಮೆಂಚಿದ ಕ್ಯಾಲೆ ಕನ್ನಡನ ಕನ್ನಡಿಯಾಲೆ ಆ ಡಿಂಪಲ್ ಪೊಣ್ಣು ಸಿಂಪಲ್ ಆದ ಲುಕ್ ಕರಿಯಾಲೆ ಗಳಿಗೆರು ಮತ್ತಾರೆ ಸಲಿಗೆರು ತುಯ್ಯಾಳೆ ದಾದನಾ ದಾನೆ ಪೊಣ್ಣು ಮನಸ್ಸನ ಗೆಂದ್ಯಾಳೆ ಸ್ಮೈಲ್ನೇ ಕಂತಾಳೆ ಮಸ್ಕಿರಿ ಗಬ್ಬ್ಯಾಳೆ ಕಣ್ಣದ ನೋಟೋಡು ಹಾಟಿಗೆ ಪಚ್ಚೆ ಬಿದು ಕರ್ಪೂರದ रमे रामे मनोरमे सहस्रनाम तत्तुल्यं रामनाम वरानने Swami
ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ. ನನಗೆ ಏಕನಿದ್ರೆ ಈಗ ಬರುತ್ತಿದೆ, ಹೌದು ಈಗ ತುಂಬ ರಾತ್ರಿ ಆಗಿದೆ. ನನಗೆ ಏಕನಿದ್ರೆ ಈಗ ಬರುತ್ತಿದೆ, ಹೌದು ಈಗ ತುಂಬ ರಾತ್ರಿ ಆಗಿದೆ. ಸುತ್ತಲೆಲ್ಲ ಕತ್ತಲೆಯು ತುಂಬಿದೆ, ಸುತ್ತಲೆಲ್ಲ ಕತ್ತಲೆಯು ತುಂಬಿದೆ, ಲೋಕವೆಲ್ಲ ನಿದ್ರೆಯಲ್ಲೇ ಮುಳುಗಿದೆ. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ. ಲಲ್ಲಲಾಲ ಲಲ್ಲಲಾಲ ಲಾಲಲಾಲಲಾ, ಲಲ್ಲಲಾಲ ಲಲ್ಲಲಾಲ ಲಾಲಲಾಲಲಾ. रिद्धि सिद्धि वृद्धि होती हाँ तेरे ही आने से, और सुंदर ये सृष्टि होती हाँ तेरे ही आने से। मोरया मोरया तेरे धोने में जो दानव छुपा है मोरया, उससे ही जय हो तो दिग्विजय हो तेरी तरह मोरया। लाख कोई दे हुंकारे, लाख कोई धमकारे, हम तेरी राहों पे चलते, हम नहीं रुकने वाले। मेरा देवा देवो का देवता माता देवा देवो का देवता बैर रुकने न सके झुकने न देगा। शंभु सुताय लंबोदराय मोरया, जन की आस दुर्जन का नाश, तू कैसा विश्वास है राजा, कैसा विश्वास है राजा। तेरी हो पूजा फिर कोई दूजा, तू सबका विश्वास है राजा। तो सभी देवों के आगे ये सर झुका है मोरया, पर अपना है तू घर पे हमारे आया है मोरया। शंभु सुताय लंबोदराय मोरया। गणपति गज मुख मंगल गिड़ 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 धुन धुन तत्तर तैता, जय जगवंदन वक्र तुंड दानी दाता, विघ्न हरण शुभ करण नवीनता, विघ्न हरण शुभ करण नवीनता, विघ्न हरण शुभ करण नवीनता। धुम गिड़ धलांग धलांग धलांगिनता, धलांग धलांग धलांगिनता, धलांग धलांग धलांगिनता। मोरया रे मोरया, शंभु सुताय
राधे कृष्ण मुरलीधरा हे माधवा ಚಕ ಬಂದ ಚಂದಾನು ಚಂದ ಲಕ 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 ಅಂದ ಅಂದಾನು ಅಂದ ಕೂಡಿ ಕೊಂಡಾಡೋಣ ಹಾಡಿ ಕೊಂಡಾಡೋಣ ನಮ್ಮ ಈ ಬಾಲ ಗೋಪಾಲನ ಬೆಣ್ಣೆ ಕಳ್ಳ ಕದ್ದ ಮೆಲ್ಲ ನಮ್ಮ ಮನಸ್ಸೆಲ್ಲ ಬೆಣ್ಣೆ ಕಳ್ಳ ಕದ್ದ ಮೆಲ್ಲ ನಮ್ಮ ಮನಸ್ಸೆಲ್ಲ ಚಕ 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 ಬಂದ ಚಂದಾನು ಚಂದ ಲಕ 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 ಅಂದ ಅಂದಾನು ಅಂದ ಗೋವಿಂದನ ಕಂಡೇನ ಗೋವಿಂದನ ರಾಧಾ ರುಕ್ಮಿಣಿಯರ ಮನಗೆದ್ದರ ಮಣನ ಸಾವಿರ ವರುಷಕ್ಕೂ ನಗುತ್ತಿರೋ ತರುಣನ ಕಂಡೇ ಕಂಡೇ ಕಂಡೇನ ಕಂಡೇನ ಗೋವಿಂದನ ಕಂಡೇನ ಗೋವಿಂದನ ಗೋವಿಂದನ ಕಂಡಿ ಕಂಡಿ ಗೋವಿಂದನ ಕಂಡಿ ಕಂಡಿ ಗೋಪಾಲನ ಕಂಡಿ ಕಂಡಿ ಗೋವಿಂದನ ಕಂಡಿ ಕಂಡಿ ಗೋಪಾಲನ ಮನಸ್ಸುಗಳ ಅರುಣಿಸುವವನ ಆಸೆಗಳ ಕೆರಳಿಸುವವನ ಹಿನ್ನೆಯಾಗಲಿ ಬೆನ್ನೆಯಾಗಲಿ ಎಲ್ಲ ಕದ್ದು ನೋಡುವವನ ಕಂಡಿ ಕಂಡಿ ಗೋವಿಂದನ ಕಂಡಿ ಕಂಡಿ ಗೋಪಾಲನ ಕೊರಳ ಹಿಡಿವ ಕೈಯಲ್ಲೇ ಕೊರಳ ಬಳಸಬಲ್ಲ ಮೊರೆಗೆ ಕೇಳಿಯಾದವರ ನೆರಳ ಕಾಯಬಲ್ಲ ಗೋವುಗಳ ಹಿಂಡಲ್ಲೇ ಆಟವಾಡಿ ಬೆಳೆದವ ಗೋವರ್ಧನ ಗಿರಿ ಎತ್ತಿ ತೋರಿದ ಪವಾಡವ ಬೃಂದಾವನದ ನಂದನದಲ್ಲಿ ಬೃಂದಾವನದ ನಂದನದಲ್ಲಿ ಘಳಿರು ಘಳಿರು ನಾದ ಬೃಂದಾವನದ ನಂದನದಲ್ಲಿ ಘಳಿರು ಘಳಿರು ನಾದ ಎತ್ತ ಎಂದು ಹುಡುಕಲಯ್ಯ ಮಾಧವನ ಪಾದ ಕಂಡಿ ಕಂಡಿ ಗೋವಿಂದನ ಕಂಡಿ ಕಂಡಿ ಗೋಪಾಲನ ಮೈಸೂರು, ಮಂಡ್ಯ ಹಾಗೂ ಚಾಮರಾಜನಗರ ಜಿಲ್ಲೆಗಳಲ್ಲಿ ಪ್ರಚಲಿತದಲ್ಲಿ ಇರುವಂತಹ ಕುಣಿತವೇ ಕಂಸಾಳೆ ಕುಣಿತ. ಕಂಸಾಳೆ ಎಂದರೆ ಕಂಚಿನ ತಾಳವನ್ನು ಉಪಯೋಗಿಸಿಕೊಂಡು ಮನೆ ಮಾದೇಶ್ವರನನ್ನು ಆರಾಧಿಸುತ್ತಾ ಮೂಲ ಕಸರತ್ತುಗಳನ್ನು ಒಳಗೊಂಡಂತ ಕುಣಿತವೇ ಕಂಸಾಳೆ ಕುಣಿತ. ಉಗೇ ಮಾದೇಶ್ವರಯ್ಯ ತಂದನ್ನ ತಾನನ್ನ ತಂದನ್ನ ತಾನನ್ನ ತಂದನನಾಥ ನಂದ ತಾನನ ತಂದೇನಾ ತಂದನನಾಥ ನಂದ ತಾನನ ತಂದನನಾಥ ನಂದ ತಾನನ ತಂದೇನಾ ತಂದನನಾಥ ನಂದ ತಾನನ ಉಗೇ ಮಾದೇಶ್ವರಯ್ಯ. ಹಾರು ಮಲೆ ಏನು ಮಲೆ ಗುಂಡು ಮಲೆ ಗುಲಗುಂಡು ಮಲೆ 77 ಮನೆಗಳಿಂದ ಇಳಿದು ನಡೆದು ನಾಟ್ಯವಾಡುವಂತಹ ನಮ್ಮ ಅಪ್ಪಾಜಿ ಮಲೆ ಮಾದೇವನ ಪಾದಕ್ಕೆ ಒಂದು ಬಾರಿ ಉಗೇ ಎನ್ನಿರಯ್ಯ.
ಮುಂಗೊಂಡದ ಮಾದೇವನವರು ಮುಂಗೊಂಡದ ಮದೇಶಗೆ ಸಲ್ಲುತ್ತದೆಯ ಅಯದರ ಮದೇಶಗೆ ಸಲ್ಲುತ್ತದೆಯ ಬೇಡುವೆ ಮಾದೇವನ ಆ ಕೋಗಿಲೆ ಎದ್ದು ಗೊಂಬೆಯ ಕೂಗುತ್ತವೆ ಮಾದೇಶ್ವರನ ರಾಗವಾಗಿ ಮದನ ನೋಡಿ
ಕೇಳ ಚೆಲುವೆ ನಿನ್ನ ಪಾದದಲ್ಲಿ ಧೂಳಾಗಿ ನೀ ನಡೆವಾಗ ಕಚಗುಳಿನ ಇಡುವೆ ಗಮನೆಯೇ ನಿನ್ನ ಹಂಸದ ನಡಿಗೆಗೆ ನಡಿಗೆಗೆ ಸೋತೆ ಸೆಳೆಯುವ ಮಧುರ ಮಾತಿನ ಸೊಗಡಿಗೆ ಬೆಡಗಿಗೆ ಕೇಶರಾಶಿಯು ಇರುಳು ಆದರೆ ಮೊಗದಲ್ಲಿ ಬೆಳಕಿದೆ ನಿನ್ನ ಮಾತಿನ ಪ್ರವಾಹದಲ್ಲಿ ಸುಳ್ಳಿನ ಪ್ರಭಾವ ಚೆಲ್ಲಿ ಹೋಗಲಿಕ್ಕೆ ನೀ ಸುಡಿವಾಗ ನವಬಲವಾಗುವುದೇ ಚೆಲುವೆ ಪಟಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಟಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕಡಲದ ಕರೆ ಬರಿಟು ಮಡಲದ ದೊಂಪ ಕಡಿಟು ಮದಿಮೇದ ಆಯ್ತ ಸಿಂಗಾರೋ ಪಾಡಲೇ ಸೆಸೆನಿಕುಲು ಪಟಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಮಲ್ಲಿಗೆ
ತಿಲಿಕೆ ಸಂಪಿಗೆ ಐಸಿರು ಬ್ಯಾಂಡವಾದ ಕೊಂಬು ಕಲಸ ಪೂರ ಭಾರಿ ಜೋರಿಯೇ ಜನಜಾತ್ರೆ ಒಮ್ಮೆ ಸೇರಿದಾಂಡು ಜಾರು ನಿಲಿಕೆಯೇ ಕಣ್ಣರಕ್ಕೆ ತಕ್ಕ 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 ಪಂಡು ನಾಡು ನುಂಡು ಮದಿ ಮಾಯೋಡು ಇಂದು ತಾರೆ ನಿನ್ನ ಗುರಿಕಾರೆ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗುಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗುಲಿ ಬಣ್ಣದ ಪನ್ನೀರ್ ತಲಿಪುಲೆ ದಾರೆದ ಪೊತ್ತುಗು ಬೆಡಿ ಮರ್ದು ಪುಡಪುಲೆ ಪುರದೊಂಪೊಡಿತ್ತಿ ಪೊದ್ವೆರೆಗೆ ಕಲಸ ಮುಟ್ಟಾಲೆ ನನ್ನ ಘಳಿಗೆ ಆಂಡು ಆಂಡು ಪೊಣ್ಣು ಮಾಲೆ ಪದಪುಲೆ ಮನ್ನೆ ಪಣ್ಣಿ ಕುಳ್ಳಿ ಬೊಚ್ಚಿ ಪಂಡಿ ಬಾಳೆ ಮೆಂಕಂದು ನಾಚಿಗೆಡು ದಾಣೆ ಮೊನೆ ಪಾಡುವೆ ಸೇಸೆನೆ ಕುಲು ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗುಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗುಲಿ ಬಿಲಕಟ್ಟೆರೆ ಆವಂದಿನ ಬಿಲಕಟ್ಟೆರೆ ಆವಂದಿನ ಕಾಳಮೇಳನು ಪೂರ್ದಿನ ಸಾರಕಾಲನ ಅಳಿಯಂದಿನ ದೇವದೀಚಿನ ಯಕ್ಷಗಾನ కలకలటు మేలాయిన కలకలటు మేలాయిన బిలకట్టెరే ఆవందిన బిలకట్టెరే ఆవందిన ಮೈಮನದಿಂಚ ಸಂತಸ ಕನಪಿ ಇರ್ಮೆನ ಕೊರ್ದು ಬೆಸರನ ಕಣಪಿ ಮೈಮನದಿಂಚ ಸಂತಸ ಕನಪಿ ಇರ್ಮೆನ ಕೊರ್ದು ಬೆಸರನ ಕಣಪಿ ಗೇನದಿಂಚಿನ ಯಕ್ಷಗಾನ ಗೇನದಿಂಚಿನ
ಬಿಲೆ ಕಟ್ಟೆರೆ ಆ ಒಂದಿನ ಬಿಲೆ ಕಟ್ಟೆರೆ ಆ ಒಂದಿನ ಕಾಡಮೇಳನು ಪೂರ್ದಿನ ಸಾರ ಕಾಲನ ಅಳಿಯ ಒಂದಿನ ದೇವದೀಚಿನ ಯಕ್ಷಗಾನ ಕಲಕಲ ಕಳ್ಳಟು ಮೇಲಾಯಿನ ಕಲಕಲ ಕಳ್ಳಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆ ಒಂದಿನ ಬಿಲೆ ಕಟ್ಟೆರೆ ಆ ಒಂದಿನ ನೂರು ಸಾರಿ ಹೇಳಿದರು ನಾ ಆಸೆ ತೀರಲ್ಲ ಜನ್ಮ ಪೂರ್ತಿ ಹಾಡಿದರು ನಾ ಪದವೇ ಮುಗಿಯಲ್ಲ ಅಮ್ಮ ಅಮ್ಮ ಐ ಲವ್ ಯು ಅಮ್ಮ ಅಮ್ಮ ಐ ಲವ್ ಯು ನೂರು ಸಾರಿ ಹೇಳಿದರು ನಾ ಆಸೆ ತೀರಲ್ಲ ಜನ್ಮ ಪೂರ್ತಿ
ಚಲುವೆ ಕೇಳೆ ಚೆಲುವೆ ನೀನು ಮಿನುಗೋತಾರೆ ಜುಡು ಜುಡು ಹರಿಯ ಬರದ ಜಲಧಾರೆ ನನ್ನ ಕಡೆಗಡದಲ್ಲೂ ನೀನೆ ನೀನೆ ತುಂಬಿರುವೆ ಮನಸಾರೆ ಬಾಳು ದಾರಿ ನೀ ಬರುವಾಗ ಸ್ವರ್ಗವೇ ನಾಚುತ್ತಿದೆ ಕೇಳೆ ಚೆಲುವೆ ಹಂಸಗಮನೆಯೇ ನಿನ್ನ ಹಂಸದ ನಡಿಗೆಗೆ ನಡಿಗೆಗೆ ಸೋತು ಸೆಳೆಯುವ ಮಧುರ ಮಾತಿನ ಸೊಗಡಿಗೆ ಬೆಡಗಿಗೆ ನೀನು ನಿಂತರೆ ನಿಲ್ಲದೆ ಅಲ್ಲಿ ಕೆಂಪನೆ ಕಣ್ಣವದಲ್ಲಿ ನೋಟದಲ್ಲಿ ಕೊಲುವಾಗ ತಲ್ಲಣವಾಗುತ್ತಿದೆ ಕೇಳೆ ಚೆಲುವೆ ಆಣುಕಲೆ ಯಕ್ಷಗಾನ ಸರಸದಲ್ಲಿ ಸಾರಸನೆ ಆಡಿದರು ನೀರಾಟ ಆಡಿದರು ಸರಸದಲ್ಲಿ ಸಾರಸನೆ ಪ್ರಿಯರು ಸರಸದಲ್ಲಿ ಸಾರಸನೆ ಪ್ರಿಯರು ಹಲವಂಗದಿ ನೀರೊಳು ಮುಳುಗೇಳುತ್ತಾ ಹಲವಂಗದಿ ನೀರೊಳು ಮುಳುಗೇಳುತ್ತಾ ನೀರೊಳು ಮುಳುಗಿ ನೀರೊಳು ಮುಳುಗಿ ಏಳುತ್ತಾರ ಹಲವಂಗದಿ ನೀರೊಳು ಮುಳುಗೇಳುತ್ತಾ ಜಲಕರ್ಣೆಯರೆಂದೊಲು ತರುಣಿಯರು ನೀರನ್ನವಾಡಿದರು ಸರಸದಲ್ಲಿ ಸಾರಸನೆ ಪ್ರಿಯರು ಸರಸದಲ್ಲಿ ಸಾರಸನೆ ಪ್ರಿಯರು ತಾನಿ ತಂದಾನ ತಾನಿ ತಂದಾನ ತಾನಿ ತಂದಾನ ಸೊಬಗಿನ ಮಹಿಂದಾರ
హలో హలో శివ కెమెరా నుంచి ఇక్కడ అనుకోగే కెమెరా అందా యాంగల్ 30 డిగ్రీ ఆమె 50 డిగ్రీ మే కెమెరా పక్కనే నమే సస్సా బ్రైట్నెస్ కొరు అల్లం తో కెమెరా నుంచి బ్రైట్నెస్ కొరు టీవీ నందన కప్పు దా జానా శాంతే బతలే ఇందు ఏం అతమే నువ్వు దీపావళికి నందు రాకెట్ ఈ నమ్నే కుత్తది పండగ నిక్లేకుండా పండవన్ పరాయ పర్దు అతేని నుల్ల ఉల్టా దీత ఇంచ ಅಲ್ಲ ಶಿವ ರೆಡಿ ಅಮ್ಮ ರೆಡಿ ಆಯ್ತಾ ರೆಡಿ ಆಯ್ತಾ ಕ್ಯಾಮೆರಾ ಹಲೋ ಹಲೋ ಸೌಂಡ್ಸ್ ರೆಡಿ ಆಯ್ತಾ ಓಕೆ ಕ್ಯಾಮೆರಾ ಸೌಂಡ್ಸ್ ಆಕ್ಷನ್ ಪ್ರಿಯಾ ಕಟ್ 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 ಪ್ರಿಯ ದಕ್ಷಕರೇ ತುಮಾರ ಸಾವ್ ಇಂಚಿನ ದಕ್ಷಕರೇ ಪ್ರಿಯ ತೂಪಣ ಕುಲೆ ನಿಕ್ಲೆ ದಾದ ಪನ್ನುಲ್ಲೇ ಬಂಡ ನಮೈ ಸಮಾಜಡು ನಮೈತೆ ನಮೈ ಟಿವಿದ ಮುಖಾಂತರ ಮಲಮಲ್ಲ ಪ್ರತಿಭೆಲೆಂಪುರ ನಮ್ಮ ಇಂಚಿನ ಸಂದರ್ಶನ ಮಂಕು ಅಂಚ ಇನಿ ನಮೊಂಜಿ ಐದು ಮಲ್ಲ ಬಾರಿ ಮಲ್ಲ ಪುದರ್ ಬೋತಿನಾರು ಪಂಡ ಒಂಜಾರು ಆಯುರ್ವೇದಿಕ್ ತಜ್ಞ ಅಲ್ಲ ಬೊಕ್ಕ ಆರೊಂಚೂರು ಪಂಡ ಆರೊಂಚೂರು ಪರ್ಪುನ ಅಭ್ಯಾಸ ಉಂಡು ಪಂಡ ಪರ್ಪುನ ಅಭ್ಯಾಸ ಬಂಡ ಒಂಜಿ ಏರಿಗಳು ಒಂಜಿ ಕಲೆ ಇತ್ತಿಲೆ ಒಂಜಿ ಇಂಚಿನ ದುರಭ್ಯಾಸ ಉಪ್ಪುಂಡಿಕ್ಕೆ ಅಡ ಉಪ್ಪೆರ ಬಲ್ಲಿ ಮಾತ್ರ ಅಣ್ಣ ಮೇರ್ದಾದ ಎಲ್ಲಿ ಅಡ್ದಿಂಚಿ ಕಲ್ತೊಂದು ವೈದ್ಯ ನಂಚಿನ ಉಪ್ಪುಣವು ಅಂಚ ಇತ್ತೆ ನಿಕ್ಲನೆ ದುರುಡು ಬಾರಿ ಮಲ್ಲೊಂಜಿ ಆಯುರ್ವೇದಿಕ್ ತಜ್ಞೆ ನಮ್ಮ ಉದರಿಂಜಿನ ಮಾರೆ ಇಂದು ಆರು ಬಾರಿ ಮಲ್ಲ ತಜ್ಞೆ ಇತ್ತ ನಮ್ಮ ಈ ಟಿವಿದ ದುರುಡು ಬರೆಯರುಳ್ಳರು ಕಂದಡಿ ಕಾಂತಪ್ಪಣ್ಣಿ ಅದಕ್ಕೆ ಜೋರಾಯಿನ ಚಪ್ಪಲಿನ ಮೂಲಕ ನಿಕ್ಲಾರಿನ ಸ್ವಾಗತ అదే కాంతపన్న భారీ చార్జ్ అది బట్ల కొల్లారు భారీ చార్జ్ అది బట్ల కొల్లారు ಅವು ಬಂದಾಗ ಪದ್ಮಣ್ಣನ ತೃಪ್ತಿಗೆ ಎಲೆಕ್ಟ್ರಿಕಲ್ ಚಾರ್ಜ್ ಇದು ಬರ್ತೀನಿ ಅಣ್ಣ ಅರ್ಣ ಅವು ಬ್ಯಾಟ್ರಿದ ಅಂಗಡಿ ಅಣ್ಣ ಓ ಬ್ಯಾಟ್ರಿದ ಅಂಗಡಿ ಅರ್ಣ ఎట్లాడు కరెంట్ ఉండత్త ಅಂತ అదే దాదే యాని ఏత్ మల్ల దెత్తు పాడిన యాని ఏత్ మల్ల వ్యవస్థని కొట్టునవే ఏనంతు బెడి బతన్ ఉంటోంది ಓ ಕಾಂತಪ್ಪಣ್ಣ ನಾವು ಭೇಟಿ ಹತ್ತೀವಿ ಕೆಮರೆ ಸಾವು ಅದೇ ಈ ರೀತಿ ಎಂಗ್ಲನ ಒಂಜಿ ನೇಕ ಸಂದರ್ಶನ ಬೈದಾರೆ ಇಲ್ಲೊಂಜಿ ಇಲ್ಲನ ಒಂದು ಆಸನನ ಸ್ವೀಕಾರ ಮಾಡ್ಕೊಡು ಯಾನ ಆಸನ ಇಡಬಹುದು ಕುಲ್ಲುಜಿ ఒక ఆసన బండ ಆಸನ ಬಂಡ ಇದು ಕುಲ್ಲ ಕುರ್ಸು ಆಸನ ఆసన ఆసనలవు రేఖనలవు కుల్లున్నాడు ಏನ ನಿಂಜ ಮಂಗನ್ ಬರಲ್ಲ ದಾದಾ ಅನಿತ್ತೆ ಕುಳ್ಳೇರೆ ಸೀಟಿಜ್ಜಿ ಇಲ್ಲ ಕರ್ಮ ಇರ್ಕು ಮುಂಚಿರ್ಗಾದಿಲೆ ಎಂಗಾದಿ ಪುಣ್ಯ ಕರ್ಮ ಆನಾಂಡು ಕಿರೆ ಕೊಂಚ ಮರ್ಯಾದೆ ಉಂಡು ಇರು ಕುಲ್ಲುಲೆ ಕುಲ್ಲಿಯೆ ಒಂದು ಕಾಂತಪ್ಪಣ್ಣ ಇರಡ ಒಂಜಿ ಬಾರಿ ಒಂಜಿ ಎಡ್ಡೆ ಒಂಜಿ ಪ್ರಶ್ನೆ ನಾನು ಕೇಳೋಡುന്നിಲ್ಲ ಅಂದ್ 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 ದಾದಾ ಅನ್ಪುನಿ ಚಿಕ್ಕವನಾಗಲಿ ಸರಿ ಇದ್ದಿಲ್ಲ ಕೈಟೆ ಏರ್ಪುಂಡಲ್ಲ ಸರಿ ಉಂಡ ಟೆಲಿಫೋನ್ లాగేదే ఎంగ్లే నాచిగట్టాది ఆవాడు కాంతప్పన్న ఈరు భారీ మల్లొంజి వైద్యేంద్ర ಹೆಂಗ್ ಗೊತ್ತುಂಡು ಆಂಡ ಈರಿ ಪರ್ಪುನ ಚಟೋಕೆಂಚ ಬೂರಿಯಾರೆ ಅವು ಕ್ರಿಸ್ತ ಪೂರ ಒಂಜಿ ಎಲ್ಪ ವರ್ಷದ ದುಂಬು ಇರಗಿತ್ತೆ ವರ್ಷ 30 ವರ್ಷ ಎಲ್ಪ ವರ್ಷ ಅಂದ್ ಬಂದಾರೆ ಅವು ಪನ್ಪುಣಿಗೆ ದಾಲ ಕಾಸು ಕೊಡ್ರಂಡ 30 ವರ್ಷದ ದುಂಬು ಎನ್ನ ಇಂದು ಜೋರು ಚೆಮ್ಮೆತ್ತು ಅಂದು ದಮ್ಮು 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 ಕಟ್ಟರೆ ಒಂಜಿ ಡ್ರಮ್ಮು ಕೊರಿಯದು ಡ್ರಮ್ಮು ಅವು ಡ್ರಮ್ಮು ಎಂಜಿನವು ಅವು ರಮ್ಮು ಡ್ರಮ್ಮು ಕೊರಿಯದು ಎಂಗ ಅಪ್ಪೆ ಎನ್ನ ಬೂಚಿ ಡ್ರಮ್ಮು ಕೊರಿಯದು ಡ್ರಮ್ಮು ಬೂಚಿಡಿ ಕೊರ್ದು ಕೊರ್ದು ಒಂದೇ ಸಮಯವಕ್ಕ ಲೋಟೆಡು ಕೊರಿಯದು ಯಾವುದಿಂದು ಲೋಟೆಡು ಕೊರಿಯದು ಅಂತ ಲೋಟೆಡು ಕೊರ್ದು ಲೋಟೆ 4-6 ಉಂಟೈನಿ ಲಾಸ್ಟ್ ಯಾನು ಡ್ರಮ್ಮು ಬರ್ತಾನೆ ಯಾನು ಶುರು ಅಂತೀನಿ ಭಾರಿ ಸೋಕ ಬಂಡಾರಿ ಅವಂದು ಅವು ಪೂರ ಸೈಯಾಡು ಇದು ಇರ್ನ ಮಿತ್ತ ಒಂದು ಕಂಪ್ಲೇಂಟ್ ಉಂಡತ್ತೆ ಓ ಪೊಲೀಸ್ ಕಂಪ್ಲೇಂಟಾ ಈ ರೀತಿ ಇಲ್ಲಡ ಬಣ್ಣಾಗ ಭಾರಿ ಹೊರ್ತಾಪುಣಿಗೆ ಹೌದಾನೆ ಹೌದಾದಂಪ ಮಾರ ಇಲ್ಲಡ ಬರಿಯರೆ ಬೇಗನೆ ಬಿದ್ದಾರುವೆ ಇಲ್ಲದ ಲೇಟ್ ಆಗ್ಬಿಡು
ಬೇಜಾರಾಪುನಿಲ್ಲ ಹೋರೆ ಅತ್ತೆ ಏರೆಗ್ಲ ಒಂಜಿ ಇಲ್ಲಡೆ ಬೇಗ ಪೋಪುನಿ ಮಣ್ಣ ಒಂಜಿ ಖುಷಿ ಆಪುನಿ ಹೌದಾ ಏರೆಗೆ ಬೇಜಾರಾಪುನಿ ಇಂದ ಇರ ಗಂಟ್ಲೆ ಅಸ್ವತ್ತ ಹಿಂಗು ಇಲ್ಲ ಹೋರೆ ಬೇಜಾರಾಪುನಿಯ ದಾದ ಗೊತ್ತುಂಡ ಇಲ್ಲಡು ಪೋನಾಗ ಈ ಪೊಂಜವನಾಕಲು ಬಯ್ಯ ಆಟದ ಗಂಟನಾಗ ಬೆಂದ್ರಿಗೆ ಸೂಜಿ ಪುನ ಬದಲು ಇಲ್ಲಡು ಪುಲ ಒಂದು ದಾರ ಇದು ಯಾರ ಹೆಚ್ಚಿನ ವಾವ ನಮೂನೆ ಧಾರಾವಾಹಿ ಪುರ ತೂಪುಣ್ಯ ಈ ದಾರ ಸುವರ್ಣಾಡಿ ಒರಂಬರಿಕು ಅಮೃತ ಉರ್ಚಿನಿ ಅಣ್ಣ ಅವು ಅಮೃತ ವರ್ಷಿನಿ ಅಣ್ಣವು ಓ ಅಮೃತ ವರ್ಷಿನಿ ಓಲಾಡು ಮಲ್ದಲತ್ತ ಅವಡ ಇದು ಪುಟ್ಟುಗೌರಿಯ ಮದುವೆ ಅಣ್ಣ ಇದನ್ನ ಕಾರೋಲುಂಡು ಕಾರೆ ಮೂಲುಂಡು ಅಣ್ಣ ಅವು ಪೊಟ್ಟು ಗೌರಿ ಅತ್ತವು ಪುಟ್ಟ ಗೌರಿಯ ಮದುವೆ ಎಂಟಿ ಪುಟ್ಟ 5 ವರ್ಷ ನನ್ನಲ್ಲ ಪೆದ್ದೆನೆ ತೋಜ್ಜಿಯಲ್ಲಿ ಅವನು ತೂಪುನಕುಲ್ಲ ಕಮ್ಮಿ ಇರ್ಬೇಕು ಓಡಿ ಬೆದ್ದುನಿಯ ಈ ದಾದಲ್ಪ ನನ್ನ ಪೆದ್ದೋಡು ಅನ್ನ ಜೇಸಿ ಬಿಡಕೊ ನೋಡೋ ಹಾಸ್ಪಿಟಲ್ ಆತೇನ ಬಲ್ಲೆ ಬನ್ನೆ ಕೂಡ ಇಂಜಿನ ಎನ್ನ ಇಲ್ಲಡು ಪದ್ರಾಡು ದಿನ ಗಂಜಿ ಊಟ ಅವನಸ್ ಹೌದಾನೆ ಅವು ಪುಟ್ಟಗೌರಿದ ಬಾಲೆ ಸೈತಿನಿಗೆ ಬಗ ಇನ್ನ ಬಡಿದಿನ ವಾಟ್ಸಪ್ ಬಿಡುವರ ಮೆಸೇಜ್ ಎತ್ತ ಹೋಯ್ತು ವಾಟ್ಸಪ್ ಬಿಡು ಪೂರ ಮೆಸೇಜ್ ವಾಸನ್ ಬಿಡೋಡು ವಾಸನ್ ನತ್ಯ ವಾಟ್ಸಪ್ ಬಿಡು ವಾಟ್ಸಪ್ ಬಿಡು ಮೆಸೇಜ್ ಎಂಜಿನ ಮೆಸೇಜ್ ಎಂಜಿನ ಅಂದು ಪುಟ್ಟಗೌರಿ ತಿಗಳಿಬೇನೆ ಇದೆ ಧನ ಸಹಾಯ ಮಾಡುವವರು ಅವರ ಅಕೌಂಟಿಗೆ ಹಣ ಅದೇ ಪುಟ್ಟಗೌರಿಗೆ ಅತ್ತೆ ಎನ್ನ ಬಡಿದಿನ ಅಕೌಂಟು ಭಕ್ತನ ಧರ್ಮ ಕಾಸು ಬರಾಡು ಅಯ್ಯೋ ದೇವರ ಇಂಚಿನಲ್ಲ ಅನ್ಪಾರು ಅತ್ತೆ ಇತ್ತೇನೆ ಒಂಜಿ ವಿಷಯಕ್ಕೆ ನೀರ್ನೆ ತಂದು ಇತ್ತಂಜಿ ಗೌರ್ಮೆಂಟ್ಗೆ ಈ ಗೌರ್ಮೆಂಟ್ಗೆ ಇರ್ನದಲ್ಲ ಬೇಡಿಕೆದಲ್ಲ ಉಂಡಾ ಎನ್ನ ಗೌರ್ಮೆಂಟ್ಗೆ ಗೌರ್ಮೆಂಟ್ಗೆ ಎನ್ನ ಕಂಡಪಟ್ಟೆ ಬೇಡಿಕೆ ಕಂಡಪಟ್ಟೆ ಬೇಡಿಕೆ ಎಡ್ಡೆ ಒಂದು ನಾಳೆ ಎನ್ನ ಬೇಡಿಕೊಂಡು ಪಲ್ಲೆ ಪಲ್ಲೆ ಎಡ್ಡೆ ಚೆರಡು ಪಲ್ಲೆಪ್ಪ ಹಿಡ್ದಾಲೆ ಮಧ್ಯಾಹ್ನದ ಮಧ್ಯದ ಸುಂಡು ಮಧ್ಯಾಹ್ನದ ಬಿಸಿ ಊಟ ಮಧ್ಯಾಹ್ನದ ಬಿಸಿ ಊಟ ಕರೆಕ್ಟ್ ಅವಳ ಐತೆ ಲೆಕ್ಕ ರೂತಿರು ಕೆಲವರು ಅಂಚನೆ ಎಂಕಲಿಗೆಲ್ಲ ಮದ್ಯಪಾನದ ಮಧ್ಯಾಹ್ನದ ಚಾವಡು ಚಾ ನೀವು ಮದ್ಯಪಾನದ ಮಧ್ಯ ಡ್ರಿಂಕ್ಸ್ ಚಾವಡು ಏರ್ಪಾರಿ ಬಗ್ಗ ಬಗವಂಜಿ ಓ ಬಸ್ಸಿಟ್ಟು ಗಂಡಸರಿಗೆ ಸಾರಿ ಎದುರಿನ 3 ಸೀಟು ಹೆಂಗಸರಿಗೆ ಮೀಸಾಲು ಅದರ ಹಿಂದೆ 4 ಸೀಟು ಗಂಡಸರಿಗೆ ಮೂಸಾಲು ಮೂಸಲತ್ತಿ ಅವಳ ಮೀಸಲು ಓಲಾಡು ಅಂಚೆ ಕುಡುಕರಿಗೆ ಒಂದು ಸೀಟು ಬೋಡು ಕುಡುಕರಿಗೆಲ್ಲ ಮೂಸಾರೆ ಸೀಟು ಬೋಡು ಮನ್ಪುಗಾವ್ ಬಕ್ಕ ಐತ ಕೈ ಈತಲೆ ಒಂಜಿ ಬೇಸಿನ ಬೋಡು ಬೇಸಿನ ಹೌದಾ ಅವು ಪರ್ದು ಕಕ್ಕ್ಯಾರೆ ಹೊಡೆದು ಕಕ್ ಕೊಡ್ತಾರೆ ಮಸ್ತ್ ಇತ್ತು ಮಾಡ್ತೋಡು ಮಸ್ತ್ ಇತ್ತು ಮಾಡ್ತೋಡು ಈ ನಮ್ನೆ ಪರ್ದು ಆತನ ಮರಪನ್ನೆ ಕುಲ್ಲುವ ಬರ್ದು ಬರೋಡು ಪಕ್ಕದಲ್ಲ ವ್ಯವಸ್ಥೆ ಸೆಕ್ಯೂರಿಟಿ ಗಾರ್ಡ್ ಪುರ ಸೆಕ್ಯೂರಿಟಿ ಗಾರ್ಡ್ ಬನ್ನ ನೆನಪು ಸತ್ಯ ಅನ್ಬೆ ಇಂದ ಹಾಸ್ಪಿಟಲ್ ರೆಡ್ ವಾಚ್ಮ್ಯಾನ್ ಅಂದ ಬ್ಯಾಂಕ್ ರೆಡ್ ವಾಚ್ಮ್ಯಾನ್ ಅಂಚನೆ ಬಾರ್ ಇಲ್ಲ ರೆಡ್ ವಾಚ್ಮ್ಯಾನ್ ಹೌದಯ್ಯ ಬಾರ್ ರೆಡ್ ವಾಚ್ಮ್ಯಾನ್ ಹೌದಾ ಎಂಟ್ಲು ಪರ್ದು ಟೈಟಾನ ಮಾರ್ಗ ರೋಡ್ ಕ್ರಾಸ್ ಮಾಡ್ಬಿಡ್ಚ ಅದೇ ಜಾನೆ ಬಾರನೆ ಅಂಚಾದ ಇರ್ನದಲ್ಲ ಕ್ವಶನ್ ಉಂಡಾ ಇರ್ನದಲ್ಲ ಎನ್ನ ಪ್ರಶ್ನೆ ಅಣ್ಣ ಹಿಂಗ್ರಪ್ಪ ನಾಯಿ ಬೌ ಬೌ ಪನ್ಪುನು ದಾಯಿ ನಾಯಿ ಬೌ ಬೌ ಪನ್ಪುನಿ ದಾಯಿ ಪಂಡ ಅವೈತಂಜಿ ಜಾತಿ ಬೌ ಬೌ ಪನ್ಪುನಿ ಅಂಚಕ್ಕನ ಓ ಮಾರಿ ಬಕ ಅಂಚ ನಾಯಿ ನೀವು ಪನ್ಯಾರೆ ಅಬ್ಬು ಜೈಕ್ ನಾಯಿ ಬೌ ಬೌ ಕರೆ ಅದು ಕರೆಕ್ಟ್ ಕರೆಕ್ಟ್ ಪುಚ್ಚದಾಯಿ ನೀವು ಪನ್ಪುನು ಐಕ್ ಪುಚ್ಚೆಗೆ ಬಹು ಬಹು ಬಂದ್ರೆ ಅಪ್ಪ ಐಕ್ ಮ್ಯಾವ್ ಮ್ಯಾವ್ ಅನ್ಪುಲಿ ಅವತ್ ಪುಚ್ಚೆಗೆ ಕೊಕೊಕೋ ಬನ್ಯಾರೆ ಅಬ್ಬುಜಿ ಅಂಚ ಪುಚ್ಚ ಮಿಯಾವ್ ಅನ್ಪುಳು ಅವು ಸೈಯಾಡು ಕೋರಿದೆ ಕೊಕೊಕೋ ಬಂದ್ಬಿಡು ನೀನು ಗೊತ್ತಾನೆ ಕಾಟಪ್ಪನ ಸುರುಕು ಬಂತಲೇ ಐಕ್ ಮ್ಯಾವ್ ಮ್ಯಾವ್ಲ ಬಹು ಬಹುಲ ಬಂದ್ರೆ ಅಪ್ಪ ಐಕ್ ಕೊಕ್ಕೋ ಬಂದ್ಪುನಿ ಯಾವತ್ತು ಬಕ ಕೋರಿಗೆ ಭೋ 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 ಒಂದು ಬನ್ಯಾರ ಯಾನ ಪಂಡಿತ ಅವನು ಈ ರಟ್ಟಲೆ ಮಿಕ್ಸ್ ಬಂತು ಪಂಡಿಜನ ಶಾಂತ ಬಾತಿನ ಅವು ಪೂರ ಸೈಯಾಡೆ ಅವು ಸೈಯರಲ್ಲ ಜವು ಬದುಕೊಡು ಓವು ಇರ್ನ ನಾನು ಯಾನ್ ಲೆತ್ತಿನಕ್ಕೆ ಎನ್ನ ಮುಟ್ಟುಡಿ ಯಾನೆ ಹಾಕೋ ನೋಡು ಅವು ಶುರು ಇಲ್ಲ ಪುರ ತುಂಬ ಆಲೋಚನೆ ಅನ್ಪೋಡುವ ಸತ್ಯ
ಬಂಡರಿತ್ತೆ ಅವು ಪೂರ ಸೈಯಾಡು ಈರಂಜಿ ಆಯುರ್ವೇದಿಕ್ ತಜ್ಞೆ ಏರಿ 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 ಯಾನೆ ಈರಂಜಿ ಆಯುರ್ವೇದಿಕ್ ತಜ್ಞೆ ನೀಕ ತೂಣಗಂಚ ತೋಜುನತ್ತ ತೋಜುನತ್ತ ಹೌದು ಅಂಚ ಇರಡು ಒಂಜಿ ಕೆಲವು ಪಂಡ ಕೆಲವರಿಂದ ಕೇಂದ್ರ ಬಂತೇರು ಫೋನ್ ಮುಖಾಂತರ ಅಂಚದೆ ಆ ಪ್ರಶ್ನೆಯಲ್ಲಿ ಕೇನೊಂದಿಲ್ಲ ಏರು ಫೋನ್ ಕೇಂದ್ರ ಅಂತಿದ್ದೀರಿ ಅವು ಸುಮಾರು ಜನ ಉಳ್ಳೇರನ್ನ ಏರ್ನಾದ್ರು ಬುಧಾರ ಬನ್ಪುಣಿ ಆಯ್ತು ಉಪ್ಪು ಮಸ್ತ್ ಉಪ್ಪು ಯಾನಿ ತಂಜಿ ಬನ್ಪುಣಿ ಫಸ್ಟ್ ದ ಓನು ಫಸ್ಟ್ ದ ಅಣ್ಣ ಕ್ವಶನ್ ಕ್ವಶನ್ ಈ ಪಂಜಿ ಜ್ವರ ಎಂಚ ಬರ್ಪುನಿ ಬೊಕ್ಕ ಐತ ಲಕ್ಷಣದಾದ ಪಂಜಿ ಜ್ವರ ಎಂಚ ಬರ್ಪುನಿ ಬೊಕ್ಕ ಐತ ಲಕ್ಷಣದಾದ ಪಂಜಿ ಜ್ವರ ಎಂಚ ಬರ್ತಂದು ಪಂಜಿರೆಗೆ ನೆನ್ನೆ ಸಾವಡೆಗೆ ಅಂದ್ರೆ ಪಂಜಿರ ಪಂಜಿರೆಗೆ ನೋಡ ಎಣ್ಣೆ ಸಾವಿರಿಗೆ ಎಣ್ಣ ಅತ್ತೆ ಪಂಜಿ ಜ್ವರ ಎಂಚ ಬರ್ಪುನಿ ಐತ ಲಕ್ಷಣದಾದ ಓ ಪಂಜಿ ಅಯ್ಯೋ ದೇವರನ್ನ ಅಂಜತ್ಯ ಪಂಜಿ ಜ್ವರ ಎಂಚ ಬರ್ಪುಂಡ ಈ ಕೆಸರಿತ್ತಿನವಳು ಬುರ ಲಕ್ಷಣ ಐತೆ ಎಂಚಿನ ಲಕ್ಷಣ ಎಂಚಿನ ಅವೇ ಲಕ್ಷಣ ಈ ಪಂಜಿ ಓಲು ನಮ್ಮ ಕೆಸರು ಬುರ ಜಾಸ್ತಿ ಇತ್ತಿನವಳು ಅವಳು ಬುರ ಒಟ್ಟಿಗೆ ಇತ್ತಿನ ಪಂಜಿ ಬರ್ಪುಂಡು ಐಕೆ ಪಂಜಿ ಜ್ವರ ಅನ್ಬೀರು ಸರಿಯಾ ಕರ್ಮ ಇರ್ನ ಸೈಯಡ್ ಅಂಚಿ ತಿಗಾಲ್ದಾಟ ಒಂದು ಈ ಮಲೇರಿಯಾ ಬತ್ತನದಾದ ಅನ್ಬೋಡು ಓ ಮಲೇರಿಯಾ ಬತ್ತನದಾದ ಅನ್ಬೋಡು ತಿಂಗದ ಗುಳ್ಳೋಡು ಅವು ನಾಡೊಂದು ಬತ್ತ ತುಚ್ಚಿಜೆ ಓ ಮಲೇರಿಯಾ ಅನ್ಪುಣ ಮಲೇರಿಯಾ ಪಂಡ ಅವು ಒಂಜಿ ಎನಪೊಯ್ಯ ಒಂಜಿ ಉಮಿಲುಂಡು ಕೇಸೆಗಡೆ ಪೊಣ್ಣು ಬಂದು ಓ ಪೊಣ್ಣು ಸೊಲ್ಲೆಡ್ದು ಬರ್ಪುಣಿ ಅವನಿಗೆ ಎಂಚ ಉಮಿಲು ಪೊಣ್ಣೊಂದು ಗೊತ್ತಾಂಡು ಅವೆಂಚ ನಿಕ್ ಉಮಿಲು ಪೊಣ್ಣೊಂದು ಗೊತ್ತಾಂಡು ಅವನ ಇಂಚ ದೇರ್ತು ತೂತೆ ಎಂಚ ಮಾರ್ಲೇರ್ಲಕ್ಕ ಬಾತೇರ್ನಿ ಇರ್ ನಾಯಿ ಬನ್ನದಾನೆ ಬಲ್ತೀನಿ ಈ ಪೊಣ್ಣನ್ನು ದೇರ್ತು ಉಪ್ಪನ ಪೋಡಿಗಾಡು ಎತ್ತುಪ್ಪುಣಿ ಅವು ಪಡೆ ಓ ಉಪ್ಪಡೆ ಆ ವಿಷಯ ಪಡೆ ಉಪ್ಪದ ಉಪ್ಪಡೆ ಓ ಉಪ್ಪಡೆ ದೇವರ ಯಾನ್ ಶೂ ಬಾಡ್ನೆಟ ಮುಟ್ಟಬಾರ್ದು ಯಾನೆನ್ನ ತರಕ್ಕೆ ಹಾಕೊಂಡ್ವೆ ಬರ್ಚಿಯ ಒಂದು ಇತ್ತೆ ಚೀಪೆ ಬಟ್ಟೆ ಉಂಡು ನರ ಮನೆಗೆ ಎಂಚ ಗೊತ್ತಾ ಒಂದು ಬಾರಿ ಸುಲಭದನ್ನ ಒಂದು ಚೀಪೆ ಬಡಿಕೆ ಎಂಚ ಗೊತ್ತಾ ಗುಡ್ಡದ ಬರೀಕ್ ಹೋಗ್ಬುನು ಒಂಜಿ ಸೂಸು ಮೈಪುನು ಮೈತು ಒಂಜಿ ಐನಿ ಚೂರು ದೂರ ಬತ್ತದು ಉಂಟು ದೂಪುನು ಮೈತಿನ ಜಾಗನೇ ತೂ ಒಂದು ಪೋಡು ಅಡೆಗೆ ಓಲ ಪಿಜಿನ ಬತ್ತಂಡ ಅವು ಚೀಪೆ ಬಡಿಕೆ ಓಲ ಪಿಜಿನ ಬತ್ತಿಗಿನ್ನ ಈ ಬೋದು ನಕ್ಕತೂಲ ಚೀಪೆ ಬಡಿಕೆ ಒಂದು ಎಂಡೆಗೆ ಸಾವು ಬಕ್ಕೊಂಜಿ ಬಕ್ಕೊಂಜಿ ಓದಿನಾಗ ಅರ್ಥ ಭುಜ ಒಂದು ಅಕ್ಕಳು ಬರತೀನತ್ತೆ ಹೆಂಗ್ ಕರ್ತಾ ಅವಡತ್ತೆ ಅಕ್ಕಳು ಯಾರು ಅಕ್ಕಳು ಫೋನ್ ಬಂತದಿನ ಅಕ್ಕಳು ಈ ಪಡಿಕೆಡ್ ಕಲ್ಲ ಉಲ್ಲ ಫೋನ್ ಬಂತಿನಕ್ಲೆ ಇಂಚ ಬರೇ ಫುಲ್ ಅಕ್ಕಳು ಪಣ್ಣೆಲೆ ಎಂಕೊಳು ಬರತಿ ದೂರ ಬುಡ್ಪಾದ ಬಂಡ್ರೆ ಆ ಪೂಜು ಈ ಪಡಿಕೆಡ್ ಕಲ್ಲ ಉಲ್ಲಕ ದಾದ ಅನ್ಕೊಡು ಪಡಿಕೆಡ್ ಕಲ್ಲ ಉಲ್ಲಕ ದಾದ ಅನ್ಕೊಡು ಕಲ್ಲ ಜಾಗದ ಬಂದು ಬೈಪೋಡು ಪಡಿಕೆಡ್ ಕಲ್ಲ ಬುಜಿ ಕಿಡ್ನಿ ಸ್ಟೋನು ಓ ಸ್ಟೋನು ಸ್ಟೋನು ಎಂಕಿಜ್ಜನ್ನ ಅವು ಪಣ್ಣೆ ಆ ಸ್ಟೋನ್ ಅವು ಎಂಜಿ ಹೋತುಂಡ ಪಡಿಕೆಡ್ ಕಲ್ಲ ಒಂದು ತೋರು ದಯಪಂಡ ಅವು ನಮ್ಮ ಮೈನ್ ಜಾಗ್ರತೆ ಅನ್ಕು ದಯಪಂಡ ಅವು ಮಲ್ಲ ಖರ್ಚು ತುಲ ಪಡಿಕೆಡ್ ಕಲ್ಲಾದು ಅವು ಕಲ್ಲು ಮಲ್ಲಾದು ಲಾಸ್ಟ್ ಐಟಿ ಕೆತ್ತರೆ ಬುರ ಮಾಡ್ತಾರೆ ಸುಳ್ಳು ಅಲ್ಪ ಐಕೆ ನಮ್ಮ ಕಲ್ಲನ್ನು ಮಲ್ಲಾಡು ಬೇರೆ ಬಿಡ್ರಲ್ಲಿ ದಯಪಂಡ ಅವು ಡಾಕ್ಟ್ರ್ ಬುರ ಖರ್ಚು ದಯಪಂಡ ಲಾಸ್ಟ್ ಡಾಕ್ಟ್ರ್ ಗೋಣಿ ಬತ್ನಾರು ಪುಣು ಆ ಕಲ್ಲನ್ನು ಜಿಂಜೇರಿ ಅರ್ಧ ಗಂಟೆ ಕಲ್ಲು ಇಲ್ಲ ಪುಣು ಹಾಸ್ಟೆಲ್ ಆಪುನು ಗೋಡಾಂಗಣಕ್ಕೆ ಇಲ್ಲ ಕಟ್ಟೋಳಿ ಕಲ್ಲತ್ತ ದೇವ್ರ ದೈಟನ್ನ ಗೋರಿಂದ ಬಂದಿದ್ದೀರು ಐಕಲ ಆಪುಂಡು ಕಲ್ಲು ಧರ್ಮೇರ್ನ ಧರ್ಮ ಬಕ್ಕೊಂಜಿ ಎಡ್ಡೆ ವಿಷಯ ಎಂದು ಓ ಮಾತೆ ಎಡ್ಡೆ ವಿಷಯ ಎಂದು ಈ ತೆಮ್ಮ ಭಕ್ತನ ದಾದ ಮಾಡ್ಕೊಡು ತೆಮ್ಮ ಭಕ್ತನ ದಾದ ಮಾಡ್ಕೊಡು ಲಪ್ಪೋಡು ತೆಮ್ಮ ಹಚ್ಚುವಾಗ ಲಪ್ಪ ಅಂದೆ ಬಗ್ಗೆ ಇಂಜಿನ ಡ್ಯಾಶ್ ಮಾಡ್ಬೇರ ಮುಡ ಅಂದ್ರೆ ಅವ್ರು ಚೆಮ್ಮ ಅವನ ಅಣ್ಣ ಇಂಚಿನ ಕ್ಯಾಮರ ಅಂಚಿನ ಒಂಜಿ ಚೂರು ಉಂಡು ಅದೇ ಕುಳಿತಿನ ಕ್ಯಾಮರದೆ ಓ ಅಯ್ಯ ಕುಳಿತಿನ ಕ್ಯಾಮರದೆ ಮೂಲವ್ಯಾಧಿ ಶೂಟಿಂಗ್ ಆಪುಜ ಮಂಗ್ಯಾರ್ ಪುಡಿ ಹೀರೋ ಉಂಟುವರ ಎಲ್ಲ ಮಂಗ್ಯಾರ್ ಪುಡಿ ಶೂಟಿಂಗ್ ಆಪು ಅಬಕ್ಕ ಇನ್ನು ಲಾಸ್ಟ್ ದ ಕ್ವಶ್ಚನ್ ಓಲು ಓ ಓಲು ಎಂಜಿನ ಲಾಸ್ಟ್ ಲಾಸ್ಟ್ ದ ಕ್ವಶ್ಚನ್ ಬಾರಿ ಎಡ್ಡಂಗಿ ಇಂದು ಓ
ಪ್ರಶ್ನೆ ಈ ನಾಯಿ ಕೆಮ್ಮು ಎಂಚ ಬರ್ಪುನಿ ದಾದನ್ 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 ಉಂಟು ಎಂತ ಆಣೋರಿಗೆ ಈ ನಾಯಿ ಕೆಮ್ಮು ಎಂಚ ಬರ್ಪುನಿ ನಾಯಿ ಕೆಮ್ಮು ಬರ್ಪುಣು ನಾಯಿಗೆ ನೆನ್ನೆ ಸಾವಿರಿಗೆ ನಾಯಿ ಕೆಮ್ಮು ಬರ್ಪುಣಿ ಎಂಚ ಪುಚ್ಚ ಕೆಮ್ಮು ಬರ್ಪುಣಿ ಎಂಚ ಡೆಂಗ್ಯೂ ಜ್ವರ ಬರ್ಪುಣಿ ಎಂಚಿನ ಎಂಡಗೆ ಸಾವಿರ ಮಕ್ಕಳೇ ಲೆಪ್ಪದಾಯ ಕುಲ್ಲದು ವೀಡದೆ ತೊಂದಲೆ ಎಂಚಿದ್ದೆ ತೊಂದಲೆ ರಾಜೇರಿ ಗೊತ್ತು ಏನು ಮಂಗೆ ಅನ್ಪುಣ ಅರ್ಪ ಮಸಮನೆ ಕೆಮ್ಮು ಜ್ವರ ನಾಯಿ ಜ್ವರ ದೊಡ್ಡ ಜ್ವರ ಓಲಾಲು ಜ್ವರ ಬರಂದ ಕನ್ಪೇನ್ ನಾ ನೀರು ಬಿದಾಡ್ಲಿ ಓ ಆ ನೀರು ಹೋದ್ ಬಿದಾಡ್ಲಿ ಅಂದು ಬಿದಾಡಲಿಲ್ಲ ಕೂಡ ಬಿದಾಡ್ಲಿ ಅಂತ ರೈಟ್ ಓಪನೆ ಯಾನಿನ ಪತ್ತೆ ಪತ್ತೆ ಇರಡತ್ತನ್ನ ಇರಡತ್ ಇರಡತ್ ಇಲ್ಲ ಪತ್ತಿನ ಎಂಚಿನ ಇರಡತ್ ಅಪ್ಪ ಅಂಟ್ಲೆ ಇರಡತ್ ಎರಡ ಇರಡತ್ ಲೆಕ್ಕ ಪಂಪುಣ ಅಂಜಿ ಜ್ವರ ಐಕ್ಯ ಪಂಪುನಿ ವೀಕ್ಷಕರೇ ಏರೇನು ಓಲೋಲು ಸಂದರ್ಶನ ಮನ್ಪೋಡ ಉಲವುಲೇ ಸಂದರ್ಶನ ಮನ್ಪೋಡು ಏರೇನು ವಾವಾ ವೇದಿಕೆ ಕುಲ್ಲಾವಡ ಅವೇ ವೇದಿಕೆ ಕುಲ್ಲಾವಡು ನಮ್ಮ ತಟದಿ ಬೇತೇರಿನ ಕುಲ್ಲ ಎಂದಂಡ ತುಲೆ ಎಂಕುಂಡು ಬೋಡ ಯಾವ ಈ ಕ್ಯಾಮರಾ ಆಫ್ ಮನ್ಪು ಈದಾದ ತೂಪು ನೀ ಲೈಟ್ ಆಫ್ ಮನ್ಪು